ಕುಟುಂಬ ಎಲ್ಲಿ ಮಲ್ಲ ಆನು ಪೊನ್ನು ಒಪ್ಪತಪ್ಪಾದ ರಾಜಬಾಲ ಮಗ್ಗು ಚಿತ್ರ ದೈವ ದೇವರಿಗೆ ತರತಕ್ಕ ಪುಣ್ಯತ್ತಿನ ಮನ್ನು ಧರ್ಮತ್ತಿನ ಜಾಗ ಯಾವ ಶತಮಾನ ಕಾರುಡ ತರದ ಜನರೇ ಉದ್ದರ ಮನುಷ್ಯ ಕಾವರ್ತಕ್ಕಂಥ ಕಾರ್ಯಭಾರ ನಿಗಲನೆಚ್ಚ ಪ್ರಕಾರ ಕೊಟ್ಟು ಕೊಟ್ಟು ಮಲ್ಪಾದಲ್ಲ ಸಕಲ ಜೀರ್ಣವಸ್ಥೆ ಪೂಜಿತ ಕಾಲ ಕುಲ ಎಲ್ಲಿ ಮಲ್ಲ ಆನು ಪೊನ್ನು ಒಪ್ಪತಪ್ಪಾದ ಜೀರ್ಣೋದ್ಧಾರ ಮಲ್ಪಾದ ವೇ ಪ್ರಕಾರವಾದ ಗೋಗೋಡ ಪಿಚ್ಚಿದ ಕಾರ್ಯಭಾರ ಮಲ್ಪಾದಲ್ಲ ಗಿದ್ದದ ನಿರ್ಧಾರ ಬಿ ಪಾರ್ಟಿನ ಆಸೆ ಹಾಕೊಂಡು ಕೊಡ್ತೇನೆ ಭಾಷೆ ಭಾಷೆಗಳ ಭಾಷೆಗಳ ಪ್ರಕಾರವಾದ ಉಂಜಾರುಲ್ಲ ದೇವರು ಮಾಲಿಂಗಿ ಶ್ರೀ ಮಹಾಗಣಪತಿ ಅಂಚನೆ ಪ್ರಕಾರವಾದ ಸಂಸಾರ ದೇವರು ಮೆಚ್ಚಿನಕ್ಕ ಕುಲ ಕುಟುಂಬದ ಭಕ್ತಿಗಾಪಿನಕ್ಕ ಮಂತು ಕೊರುಡು ಬಂಧು ಕುಟುಂಬದ ಪ್ರಾರ್ಥನೆ. ಹೌದು ಹೋಗಬಾರದು ಸಮಸನ ಮಾಡಿಸನ ಒಂಜರಾಜ ಮಾಗನ ಸಾರಾಲ ಜಾಗ ಜಾಗ ಸರ್ವದಲ್ಲ ಧರ್ಮದೈವ ರಾಜನ್ ದೇವ ಸಾರಜಮಾನ ಸಾರಜಮಾನ ಜಾಗರಿಗೆ ನಡೆದ. ಕೊಲಿ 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 ಕೊಲಿ. ಫಿಂಗರ್ ಮಿತ್ತು ಮಾಡೋಣ. ಜುಮಾದಿನ ಆಯ್ತು. ಜುಮಾದಿನ ಸಾಂಜೆ. ಬಲನ ಮನೆಯಿಂದಿಲ್ಲ. ಮುಂದಿನ ಮಾವಿನ ಸಾರ ಜಾಗ ಜಾಗ ಸಾರ ಉಂಟಲ್ಲ ಅದೇ. ಸ್ವಾಮಿ ದೇವ ಜುಮಾದಿ ಗಂಟ ಬ್ರಹ್ಮತ್ವ ಜಾಗೆ ಜಾಗೆ ಗುತ್ತು ಬಡಸ್ತನ ಕುಲ ಕುಟುಂಬ ನಡಿಲದ ಕುಲ ಕುಟುಂಬ ಎಲ್ಲಿ ಮಲ್ಲೆ ಆನು ಒಪ್ಪತಪ್ಪ ಅದು ರಾಜಬಾರ ಬೊಂಪು ಚಿತ್ರ ಕೈಮುಗಿ ಕೈಮುಗಿಯೊಂದು ದೇವರ ಮಾಲಿಂಗೇಶ್ವರ ಮಾಗಣಪತಿನ ಪಾದನ ಬತ್ತೊಂದು ಪಡನೆತ್ತಿಡಾದ ತರತಕ ಒಂದು ಗಣತ ಬಾಬುನ ಧರ್ಮ ಬತ್ತೊಂದು ಗ್ರಾಮ ಕರಗಟ್ಟಿಡು ಕುಲ ಕುಟುಂಬ ನಮ್ಮೊಂದು ಮತ್ತಿನ ಚಿತ್ರ ದೈವ ದೇವರಿಗೆ ರಾಜ್ಯ ಕೂಡಿನ ಕಲಟು ದೈವ ಜುಮಾದಿ ಜುಮಾದಿ ಬಂಟಾಗಿ ತರೆತಕ್ಕ ಸ್ವಾಮಿ ಜುಮಾದೆ ಮಿತ್ಮೇಲ್ ಬಂಡಾರು ಆಳುದ್ದತರೆ ಗೆಲುದ್ದಬೆ ಭೂಮಿದ್ದನಾರಾಯಣ ನೀಡುಂದು ಓಂ ಬಂತಿನ ಆಕಾರದ ಸೊತ್ತಾದ ಜನರಿಗೆ ಬತ್ತಿದೆ ತ್ರಿಮೂರ್ತಿಗಾಳರ ಪಾರಲ ದಿನ ಕೊಡ್ತರು ಕೊರ್ನೆವರಡು ತರಡಿದ ಒಂದು ಜಗತ್ತು ಕಣ್ಣಾಂಚಿತ್ತಿನ ಪರಶುರಾಮ ಸೃಷ್ಟಿಗೆ ಜತ್ತಿನ ಒಂಜಿ ಮಾಯ. ಹಲವಾರು ಗರಡಿ ಕೆಲವಾರು ಕೋರಡಿ ಕೆಲವಾರು ಪಿಚ್ಚೋಗು ಪೊಗ್ಗೊಂದು ಬೆಂಜಂದ ಬರವಳು ಬಾಯಿ ಬರಂದ ಬಂಟಳು ಜೊತೆ ದೀಪ ಒಂದು ಮಾಯ ಮಾಯ ಒಪ್ಪ ತಪ್ಪ ಒಂದು ಶಂಕಾರ ಒಂದು ಬಡಕಾರ ಮತ್ತು ಹಲವಾರು ಗರಡಿ ಕೆಲವಾರು ಕೋರಡಿ ಕೆಲವಾರು ಪಿಂಚೋಗು ಪೊಗ್ಗೊಂದು ಮಡವೆಲ್ದ ಮಡಿಬಿಟ್ಟದ ಮಂದನ ಪ್ರಕಾರವಾದ ದುಂಬುದಿ ಒಂದು ಯಾವ ಶತಮಾನದ ಕಾರು ಬತ್ತದು ಕೊಲಗುಟ್ಟದ ತನ್ಮಧ್ಯವ ತರದರ ಊರ್ದರ ಮುಂದುಸ್ತ ಆವರ್ತಕ್ಕತ್ತಿನ ಕಾರ್ಯಭಾಗರು ನಿಕಲ್ಲಿಚ್ಚ ಪ್ರಕಾರ ಪರ್ತದ ಬೇರಿನ ಪರುಳು ಮಲ್ಪ ಅದರಲ್ಲ ವರ್ಷ ಬಂದ್ರೆ ಕಾಲಾಜದ ಒಮ್ಮ ಕಾಲಾಜದ ನೇಮ ಕಾಲಾಜದ ಉತ್ಸವ ಅತ್ತಂದಂಗದ ದಾದನ ಪ್ರಕಾರ ಅಜೀರ್ಣ ಜೀರ್ಣೋದ್ಧರು ಮಲ್ಪಾದ ಪರಿವಾರ ದೇವಿಲಗೆ ಗಿಣ್ಣದ ಬೇರು ನರ್ತನದ ಸೇವೆ ಕೊರಟ ಪಾಪ ಪರಿಹಾರ ಅప్పుడు ಕುಟುಂಬಕ್ಕೆ ಸುಖ ತಿಕ್ಕೊಂಡು ಸಲಾಭಿವೃದ್ಧಿ ಅప్పుడు ಬಂತು ಯೋಚನೆ ಯೋಚನೆ ಮಲ್ಪ ಇಡೀ ನಡಿಯಲ್ಲದ ಕುಲ ಕುಟುಂಬ ಎಲ್ಲಿ ಮಲ್ಲ ಆನು ಕೊನ್ನು ಊರು ಪರವೂರು ಒಪ್ಪ ತಪ್ಪಾದ ಜತ್ತು ಬಿದಾಡಿಯದು. ಪರವಾರು ಪರವೂರದ ಬಾಲೆಲ್ಲ ಬಿಡ ಮೂಜದಕ್ಕನ ಔಷಧಿ ದೇವ ಕರ್ಪ ಇರುವಾರು ಜಲಕ ಸಿಂಗಾರ ಮಲ್ಪಾದ ರಾಜದ ಕಲಕಲ ಎಪ್ಪರು ಬರ್ತುಂದು ಜೋಡಿನ ಚಿತ್ರ ಜೋಡಿನ ಅನೇಕ ತರದ ಹೆಚ್ಚು ಕಡಿಮೆ ಹೇರು ಮೇರೆ ಪರವು ವಿಷಗಳಿತ್ತಂಡ ವಿಷ್ಣುಹನವಾಯನ ಗರುಡಬಾಯಿ ಕೊರತ ಆಲನಾಥದ ಎದ್ದಿನ ತಂದು ಗ್ರಾಮ ಮನಸ್ಥನ ಗುತ್ತು ಮನಸ್ಥನ ಊರು ಪರವೂರು ನಡಿಲದ ಕುಲ ಕುಟುಂಬ ಎಲ್ಲಿ ಮಲ್ಲ ಅನುಕೊಂಡು ಒಪ್ಪದಪ್ಪ ಮಲ್ತಿನ ಪ್ರಾರ್ಥನೆನು ಉಲ್ಲಂಘನೆ ಮಲ್ಪಂದ ಎಂಕಲ್ಲ ಕತ್ತಿನವಾದ ವೆಚ್ಚಿನ ಮುಕ್ಕಾಲ ಮುಜಿಗಳಿಗೆ ಪತಿಮಾನಿ ಪದ್ಮಾದಿಗಳೇ ಪರಿಪೂರ್ಣ ಬರುಡು ಒಂದು ಪ್ರಾರ್ಥನೆ ಮಲ್ತ. ರಜಕಾರದ ಜಂಕಾರದ ದೇವನ್ ಆ ಕಾಲುಡು ಬರ್ತಂಚಿತ್ತನ ದಾನವಾಸವರ್ಧ ರಾಜಗುಡಿ ಮೂರ್ತ ನಮ್ಮಂಚಿತರ ಭಕ್ತರ ರಾಸೆಂಚಿತ್ತನ ಬರುತ್ತ ಪರ್ವತಡಬಲ್ಲಾದ ಬೇಡ್ಕೊರ್ದು ಮಾರುತರ ಮನವಚ್ಚಾದ ನಾಗ ಬ್ರಹ್ಮನ ಸಾರತನ್ಗೆ ತಂದು ಎಡೆ ನಡಿಲದ ಸಂಸಾರುಣಿಯಾನ ತತ್ತ ಬಲ ವಸಂದು ಮೋಜಂ ಕಾಲ್ಗಿರಡು ಮಾನವ ಚಡಿಯಾನ ಜೋಗ ಬತ್ತದು ನಮ್ಮಂಚಿತರ ಭಕ್ತರ ಬಲವೆ ಬಲ ಬಾಸೆನ್ ಕೊರ್ಪ ಬಂದ್ಬೇನ ಆ ಕಾಲುಡು ಕೊರ್ತಿನ ಬಾಸ ಆ ಕಾಲದ ಭಕ್ತರ ತಿರುಚತ್ತರಂದರಿಂದಾತನಟು ಕಾಲ್ಗಿರ ದೇವತೆಗಳು ರಾಜಗುಡಿದರಿಗೆ ಅಪೇಕ್ಷೆ ಮಲ್ತರ ಮರಣಿಗಳ ಅಪೇಕ್ಷೆಯನ್ನು ಉಲ್ಲಂಘನ ಪಾದ ಎಡೇ ನಡಿಲ್ಲದ ಸಂಸಾರನು ತತ್ತ ಬಲತರ ವಸಂದು ಗೋದೋರಿ ಲಗ್ನದ ವರ್ತುಡು ಜೋಗ ವೈದ್ಯನ ದೈವಲಿಂಗು ಅವಂಡ ಯುವತಿನ ಚಿತ್ತರಂದ್ರ ಕೆಲವು ಕಲಮಟ್ಟ ಈ ರಾಜುಡಿ ಸಾನ್ನಿಧ್ಯುಡು ಸರ್ವ ನಡಬಿಡ್ತ ಸರ್ವ ಜ್ಞಾನ ಬಿಡ್ತಿನ ದೈವಲಿಂಗ ತಗೊಂಡ್ರಲ್ಲ ಅವನ ಇಂಥ ದುಡಿ ಧರ್ಮ ತಿರುಮಡ ಜನಗದ ಛಲ್ಮ ಮಾನವ ಜೋಗ ಜನ ದೈವನ ಕೊಡಂಚಿನ ರಾಜ್ಯದ ತನ ಮತ್ತು ಏರ್ನ ಬಾಳೆಂಗಲು ತಾನಕೆನ್ನುವ ಎಂಚಾಯ ಮೂರ್ತರೆ ವಂಚಾರಂದ ಮಣ್ಣರು ಕಾಲ್ಗೆರೆ ದೇವತರ ಜೋಗ ಬತ್ತಂಚಿತನ ಇಲ್ಲ ಆ ಸಾನ್ನಿಧ್ಯದ ಬರಬಾಗರೆ ಜಬಡಂಚಿತನ ಮೂರ್ತ ರಾಜ್ಯ ಕೊಡಿ ಸಮಯ ಎಂಚಾಯ ಮೂರ್ತಗು ಪೂರಾಪುರ ಎಟ್ಟೆ ವಿಷಾಮೂರ್ತ ಜಯ ಬಜಯ ದಶ ದೋಷದ ಪಾಲುದಾಲ ಜರಿದು ನುರಿದು ನಮ್ಮ ಬಾಲ್ಗೆ ಬಾಧ್ಯತೆ ಹೋಯ್ತರಾ. ಪ್ರಾರ್ಥನೆ ಉಲ್ಲಂಘನೆ ಮಲ್ಪಂದೆ ಮರಣದಾಂತಿನ ಮಾಯ ರಾಜದ ಕಲಕ ಬೈದಾರು. ಪೂರ್ವ ಪೂರ್ವ ಎಡ್ಡೆ ಬಡಿಕೆ ವಿಷಾಮೃತ ಕೆನ್ನು ಚಿತ್ರ ಕಟ್ಲೆ ಮದಿಪುನ ಪದ್ಧತಿ ಕಂಗಾಲಾದ ಗಂಗೆರದ ಗೋಪುಡು ಬಂದಿನ ಬೋಡ್ಗೆಜ್ಜಿ ದಾದಾಣರು ಎಡ್ಡೆ ಕೆಲಸ ನಗ ವ್ಯತ್ಯಾಸ ಬರ್ಪಿನ ತಂದ ಗ್ರಾಮ ದೈವ ದೇವಿಯನ್ನು ದುಮುದಿವನ್ನೇ ಅವಳನ್ನು ಅಲ್ತಿದ್ದು ಎದ್ದೇನು ಗೊತ್ತೊಂದು ಆದಿತ್ತಿನ ಕಟ್ಲೆಗೆ ಲೋಪ ಬರಜನ ಉರುಳು ಮಲ್ಪ. ಸತ್ಯದ ಮಟ್ಟಡು ಧರ್ಮದ್ರಂಜೆ ಪ್ರಾರ್ಥನೆ ಈರ್ನ ಸಾವಿರ ಮಾತ್ರಲ ಒಂಜಿ ಒಂಜಿ ಮಾತ್ರಲಂಜಿ ಬತ್ತರವಾಗ್ದರನೆ ಆಯುರ್ವೇದ ನಮ್ಮ ಬಾಲ್ ನಮ್ಮ ರಾಜಡ ಬಾರಮಲ್ಲ ದೇವರಿಯರು ಬನ್ನಗ ಪರ್ವತಡು ಉಲ್ಲಾದಮಲ್ಲ ಗ್ರಾಮಡ ಮಾಗನಮದೇ ಮಾರುತರದೇರಮಲ್ಲ ನಾಗ ಬ್ರಹ್ಮರಮಲ್ಲ ಮಡಮೆಲ್ದ ರಾಜುಡ ನಡಿಬಡ ಸಾನರುಂಜರು ಪೊಡಿಯಾನೆ ಮಲ್ಲ ಅವನ ಯುವತಿನ ಚತುರಂದ್ರ ಇದ ಮುಟ್ಟಗ ನಮ್ಮ ಬಾಲ್ಗೆ ರಾಜುಡೆ ಸಾನಿದ್ದುಡು ಸರ್ವದೇವ ದೇವರಲ ದಯದೇತರು ಮಿತ ನಮ್ಮ ಬಾಲ ಕನಕಾರ ದಿವಂದ ಕುಲ್ಲೆ ರಥ ಅವನ ಈ ಮೂರ್ತರ ಸಮಯದ ಮೇಲೆ ಕಲಿಗೆ ಕರಿ ಪೂಜಾರ್ ಏತಮಲ್ಲ ದೋಷದ ಬಾಲ್ ಬರ್ಬೇನ ಅದ್ದನ್ನಲ್ಲ ಪರ್ವತಡ ಉಳ್ಳಾದನ ಪಾದಗಂಗಲ್ ಬಾರ್ಗತಿ ಮಲ್ಪಾವ ಅಮೂರ್ತಗಳು ಸಿದ್ಧಗ ಮಲ್ಪಾವ ಅಮೂರ್ತಗಳ ಬರ್ತಕತ್ತನ ಕಟ್ಲ ಕಾಲಗಿರಿ ದೇವತರ ಜೋಗ ಸಂಚಿತನ ದೈವ ಏರ್ನಾಮ ದೇವತೆ ಇಟ್ಟಿಡು ರಾಜ್ಯದ ಬಗ್ಗೆ ಮೆಚ್ಚಿದು ನಡಿಲ್ಲದ ಮಣ್ಣಡು ಸಂಸಾರನು ದತ್ತಬಲತರ ವಸಂದು ಮಾನವ ಚರ್ಜೋಗ ವೇದನ ರಾಜ್ಯಂ ದೈವರು ಆವರ್ತಕತನ ಕಟ್ಟಣ ಬರತನ ಬರಗಡ ತೀರ್ಮಾನ ಬಂದರ್ಪ ಪೂರತ್ರ ಬರಗಡ ತೀರ್ಮಾನ ಬಂದರ್ಪ ಅವನ್ನ ಇತ್ತ ನಂಗೆ ನೂಲು ಪಾಠ ಸರ್ಕ್ಯಾತ್ತ ಅರಮನ ಅರಸ್ತಾನ ಎಡಮಾಮಡ ಮಲ ಸಮತನತ್ತನ್ನ ನೂಲಬಾಲ ಗುಡಿ ಮಾಡ ಸರಬರ ಎತ್ಕೊಂಡು ಆಡುಂದ ಬಂಡ್ರಲ್ಲ ಪರವರುಡಿಯಾರ್ಲ ಉಂಡ ನಂಗೆ ಲೆಪ್ಪುದ ಬಾರ್ಗರು ಶೇಖರ್ ಸೆಟ್ಮಲ ನನ್ನ ಒತ್ತುಗೇರುಂಡು ಬಲ್ಲರೆಲ್ಲ ಕರ್ತಲ ಅರಣ ತಿರುತುಂಬಲೆ ಬಲೆ ಬಲ್ಲರೆಲ್ಲ ಕರ್ತಲ ಪರವರ ಪರಮಗರ ನಂಗೆ ಸರ್ಕೇನ ನನ್ನ ಬರ ರಾಸಿ ಅತ್ತ ಅವನ ಏನ್ ಮಾಡ್ತಾರ ಪರವರ ಪರಮಗರ ಜಾತಿ ಸಾಕಿದ ಬಾರ್ಗರು ನಾಲ್ಕು ಎರಡು ಮಗತ್ತ ಬದ್ದಾಗಿ ಉತ್ತಮ ಸಹನ ಪರವರ ಪರಮಾಗಿರಡು ಒಗ್ಗೆತ್ತರ ಮನಗಲೇರಲ ಕೈತರ ತತ್ತಣ್ಣ ಪರವರ ಪರಮಾಗಿರಡು ಸರ್ವರ ಮಂಡ ಅವರಂದ ಪರವರ ಗಾಯಲಕತ್ತ ಕರ್ತುಲ ಗ್ರಾಮಡು ನಂಗೆ ಒತ್ತ ಜಾಗದ ಮೂರ್ತದುಂಡ ರಾಸಿ ಅತ್ತ ನಡೆಯಲ್ಲದಾರೆ ಲೆಪ್ಪಡ ಒಟ್ಟು ಆವಡ ಕರ್ತುಲ ದೇವಂದೋರ್ದಾರ ನಡೆಯಲ್ಲದಾರ ಮಿದ್ದಲದಾರ ಹೊಸಲದಾರ ತೀರ್ಥಲದಾರ ಮುಡಾಲದಾರ ಗ್ರಾಮಡು ಜಾಗ ಜಾಗ ಸರ್ಕೇನ ಅವಳ ಒಂಜಿ ಮಗನ ಸಾರಾಲ್ದು ಜಾಗ ಜಾಗಡ ಸರ್ಕರತ್ತು ಕೊಂಡಾಡುಂಡ ಬೇರೆ ಮೇಲೆ ಸೇರತ್ತು ಕೊಂಡಾಡುಂಡ ಪಂಚಾಯತ್ ಕೊಂಡಾಡುಂಡ ನಾಯಿಗೆ ಮೂಲ ಸಂತರತ್ತು ಕೊಂಡಾಡುಂಡ ಪರ್ಸ್ನೋಡು ಉಳ್ಳೇರ ಇರಲ್ಲ ಶೇಖರ ಮರಗಲ್ ಉಲ್ಲೇನಾ ಭದ್ರ ಮರಗಲ್ ಸರ್ಕೇತ ಪಟ್ನಾಡು ಉಳ್ಳೇರಲ್ಲ. ಪೂಜಾರಿ ವಿಷಪೂಜಾರಿ ಸಾರಾವೀರು ನಾಡಾವರ್ಗ ನಡ್ಡೆಲ ಪೂಜಾರಿ ನಿನಗೆ ಸರ್ವೇರನ್ನೆಲ್ಲ ಎತ್ಕೊಂಡು ಆಡುಂಡ ಅವಣ್ಣ ನಂಬಿಕೆ ಕಡ್ತಲ ಕಡ್ತಲ ಪುಟಿಯ ಬಾರಿ ಒಂದು ಪುದಾರ್ ಮಾಡತ್ತ ಕಾರಣದಂತ ವಾಕಾರ ಎಡ್ತಲ್ಲ ಆ ಮುಂದಕ್ಕೆ ವಾಕಾರ ಎಡ್ತ ಮಲ್ಪಟ್ಟಲ್ಲ ಮೂರ್ತ ಮಲ್ಲ ತಮ್ಮಲ ಮಗನ ಅರ್ವತ ಧರ್ಮ ಧರ್ಮ ಇದು ಕರಡನ್ನ ಅಂಡಲ್ಲ ಬಲೆ ಬಂದ್ರ ಕುಲಗೋತ್ರ ಗರಡವನ ಶಾಸ್ತ್ರದ ನಿರ್ಧಾರ ಅವನ ನಡಿಲ್ಲದ ಮನ್ನಡು ಸಂಸಾರ ತತ್ವರ ತರಿಸುದು ಇಂತಾದನಡು ಕೊರಪಿನ ಸೇವೆ ಎಂಗಲಿಗೆ ಎಂಜಾವೊಂದು ಕಾಲತ್ತ ಬಂಡೆ ವರ್ಷದ ಮೆಚ್ಚ ಭಕ್ತಿದ ಸಂಸಾರ ರೈತರ ಕೊರಪಿನ ಸೇವನ ಬಂದಿನ ನಿರ್ಣಯದ ಕಟ್ಟು ಪರ್ವತಡು ಉಲ್ಲಾಸಿಗೆ ಬೇಡಿಕೊರ್ದು ಉಲ್ಲಾಯನ ಮನ ಮೆಚ್ಚಾದು ಕುಂಚ ಬುಡ್ದು ಎಡೆನ ಆರಾತದು ಮಾನ ಮೆಚ್ಚಡ ಜೋಗ ವೈದ್ಯನ ರಾಜ್ಯಂ ದೇವಲು ಈ ಮೂರ್ತರು ಏರ್ನ ಪಾಲಿಂಗರು ನ್ಯಾಯಗೇನದ ಬಂಡ್ರಲೆ. ಅನಾದಿಕಾಲುಡು ನಡಿಲದ ಮನಡು ಕಾದ್ಯ ಆಪಿಂಚಿತನ ಕಟ್ಲೇರಿ ಮಾತ ಪೊರ್ಲುಡ ಮಲ್ಪಾಮದಲ್ಲ ಅಜೀರ್ಣ ಪಂಚಡ ಪಂಚಿತನ ಒಂಜಿ ಕಾಲ ಪಾಠ್ಯ ಮಾತ ಕಟ್ಟಾದು ಅದೇ ಪ್ರಕಾರ ಗುರು ಹಿರಿಯರಿಗೆ ಬೋಡ ಪಂಚಿತನ ಪ್ರಕಾರವಾದ ಅಂಚು ಚಾವಡದ ಮಲ್ತಿದ್ದು. ತದನಂತರ ಗೆಂಡದ ಬೇರು ನರ್ತನದ ಸೇವೆ ಕೊರ್ನ ಭವಿಷ್ಯತ್ತಿನ ಇಡೀ ನಡಿದ ಕುಟುಂಬ ಎಲ್ಲಿ ಮಲ್ಲೆ ಆನು ಪನ್ನು ಊರು ಪರ ಊರುಗು ತರ್ಪಿನ ಸಾಧಾರಣ ತಾಪರಿತಂಡ ಸ್ವಾಮೀಜಿ ಮಾಡ್ಕೊಂಡ ಪರಿಹಾರ ಮಾಡ್ತು ಕೊರ್ದು ಕೊರ್ನೆ ಸೇವೆ ನಿಂತಿರು ಕೊರ್ನುಡ ಮಲ್ಪ ಆದ್ಕೊರುಡು. ಬಂಡ್ರಲ್ಲ ಸಂಸಾರ ಆಡ್ತಲ ಬಂಡ್ರಲ್ಲ ಕಡ್ತಲ ಸತ್ಯದ ಮಟ್ಟಡು ಧರ್ಮತ್ತಿರಂದೆ ಪ್ರಾರ್ಥನೆ ನಿಕಾಲ ಅದೇ ವಾರಾನಿ ಕಾಲದ ಮನ್ನ, ವಾರಾನಿ ಕಾಲದ ದೈವನ, ವಾರಾನಿ ಕಾಲದ ಕುಟುಂಬ. ಎರ್ನ ಕಾಲುಡು ವೈದ್ಯನ ಎರ್ನ ಬೇರೆ ವಸಿತನ ಆ ಕಾಲುಡು ಎನನೀರು ನಂಬುದು ಆರಾಧನೆ ಕರಿತೇ ಬಂಪಿನ ಲೆಕ್ಕಾಚಾರ ಮನ್ಪರ ಸಾಧ್ಯ ಬಂಡ್ರಲ್ಲ. ಆ ಕಾಲುಡು ಜಯ ಕಾಲ ಮುಟ್ಟೆ ಪಂಚವರ್ಣದ ಮನ್ನಡು ದೇವರಡ್ದ ಗೆಂಜನ್ನಾಡಲ ದೇವರದ ಮಲ್ಲ ಸತ್ಯ ಬಂಪಿನ ಖ್ಯಾತಿಡ ಮೆರೆಂದು ಬೈತನ ದೈವ ಅನ್ನಡಿಲ್ಲ ಲೋಪದೋಷకు ಪಾಡಂದ ಇಡೀ ಸಂಸಾರದ ಭಕ್ತಿ ಮೆಚ್ಚಿದ ಪರ್ವತಡ ಉಲ್ಲಾಸನಲ್ಲಿ ಎತ್ತದ ವಾತೆರೆದು ಮಾಗಣಪತಿ ಮಾರುದ್ರ ದೇವರಿಗೆ ಜೋಗದ ಬೇಡಿ ಕೊರತು ನಾಗಬ್ರಹ್ಮಣ ಸಾರಥನ ತಂದು ನಡಿಲ್ಲದ ಸಂಸಾರದ ಭಕ್ತಿಗೆ ಮೆಚ್ಚಿದ ಇಡೀ ಸಂಸಾರನು ತತ್ವಬಲತರ ಬಸಂದು ಹೊರಡೋಡ ಮಲ್ಪಾದ ಗೆತೊಲ್ಲಜ ಮಾದಿರಂತ ಬಂದು ಧರ್ಮದ ಪ್ರಾರ್ಥನೆ ಅದೇ ಅವನ ಸ್ವಾಮಿ ಬಂದಿನ ಧರ್ಮದ ಪ್ರಾರ್ಥನೆಗೆ ದೇವರಾದ ಬಲಿವ ದೈವಾದ ದೈವತ್ವ ಇಡೀ ಸಂಸಾರದ ಭಕ್ತಿಗೆ ಮೆಚ್ಚಮೆ ಬಂಡ್ರಲ್ಲ. ಇಡೀ ಸಂಸಾರಕ್ಕೆ ಜಪವಂಚಿತನ ಕಡಿಲ್ಲ ಮಿತ್ತವಂಚಿತನ ಬರಿಲ್ಲ ಧ್ವಜಾದ ಇನ್ನಿಡ್ದಲ್ಲ ಮುಟ್ಟಗ ಆವರ್ತ ಕತ್ತಿನ ವಾಮಣ್ಯ ಮತ ಕಟ್ಟ ಕಟ್ಟಗಂತಾರ ಬರಬಿಡಂದ ವಾಂತರದಲ ದೋಷಗು ಕುಟುಂಬನು ಬುರ್ರ ಬಿಡಂದ ಪೊರ್ಲುಡು ನಡಿಲ್ಲದ ಮನ್ನಡು ಸಂಸಾರದ ಭಕ್ತಿಗೆ ಮೆಚ್ಚಿದ ಜೋಗ ವೈದ್ಯನ ದೈವಲು ಧರ್ಮದೇವ ಜುಮಾಜಿ ಮಾಜಿ ಬಂಡೆ ಬರಡು ನಿರ್ಣಾತ ಸಂಸಾರ ಉದ್ಧಾರ ಮಂದಿ ಕಾಪಾಡು ಅವನಿದ್ದ ಸಮಯ ಕರಿಪದಿ ಯಾರನಿತ್ಯ ಬಿಡದ ಅಂಗನ ಜತದು ಯಾರಂಚಿತರ. ದಶಕರ ಪರಿಮಿನ ದೋಷತ್ತನ್ನ ಭಾರ್ಗತಿ ಮಲ್ಪಾದ ಪೂರ್ಣ ಅನುಗ್ರಹ ಪೂರ್ಣ ಕನಿಕಾರ. ಎಣ್ಣೆ ಎಣ್ಣೆ ಬಡಿಯಾರ. ಮಲ್ಲ ಆನು ಪೊನ್ನು ಒಪ್ಪತಪ್ಪಾದ ಜಪಿದ್ದಾರೆ. ಕೆಟ್ಟ ಕೆಲಸ ಗಣವಂತನ ಸಂಪ್ರದಾಯ ಗ್ರಾಮದ ದೈವದೇವರು ತೆಗೆದುಕೊಂಡ ಸರ್ವ ಕಾರ್ಯ ಭಾಗಲ ದೇವೇ ಬಲ್ಪಾದ ಕೊಡ್ತೇನೆ ಬಂದ ಗುರಿಯತವರಿಗೆ ನಂಬಿಕೆ. ಸೂರ್ಯಶೆಟ್ಟಿಗಳ ಕುಟುಂಬ ನಡಿಲ, ಸೌರಭ್ ಶೆಟ್ಟಿಗಳ ಕುಟುಂಬ ನಡಿಲದ ಮಂದುಳು. ಎಲ್ಲಿ ಮಲ್ಲ ಆನು ಪೊನ್ನು ಒಪ್ಪತಪ್ಪ ಒಂದು ರಾಜ್ಯಪಾಲ ಚಿತ್ತನ ಪರ್ವತಡು ಚಿತ್ತನ ಅರ್ಕವಲ್ಲಾದಿಗೆ ಕೈಮುಗಿಯೊಂದು ದೇವರ ಮಹಾಲಿಂಗೇಶ್ವರ ಮಹಾಗಣಪತಿನ ಪಾದಲು ಒಂದು ಕೊಡಲೆತ್ತಿನ ಗರತಕ ಒಂದು ಗರತ ಬಬ್ಬುನ ಧರ್ಮ ಗ್ರಾಮಕರ ಕಟ್ಟಡಿ ಗ್ರಾಮ ಮನಸ್ಪಂದ ಮುಂದೆ ಮತ್ತೆ ಚಿತ್ತನ ಕುಲ ಕುಟುಂಬ ಮುಂದೆ ಮತ್ತೆ ಚಿತ್ತನ ದೈವ ದೇವರಿಗೆ ಮೂಲಮೈ ಸಂದಾಯ ತರತಕ್ಕ ಸ್ವಾಮಿ. ಮೂಲಮೈ ಸಂದಾಯ ಮಿತ್ತಮೇ ಮಂಗಳ ತತ್ವದ ಕರ್ಮ ಭೂಮಿ ಧರ್ಮ ರಕ್ಷಣೆ ಕೊಡಾದ ತ್ರಿಮೂರ್ತಿಗಳ ಮನಸ್ಸಿನ ವೆಚ್ಚಾದ ಜಗತ್ತಿನ ದತ್ತಿನ ಮಾಯ ಹಲವಾರು ಕಡೆ ಕೆಲವಾರು ಕೋಟಿ ಕೆಲವಾರು ಪುಂಚದ ಬೊಗ್ಗೊಂದು ಉನ್ನತ್ತಿನ ಮಂದು ಧರ್ಮತ್ತಿನ ಜಾಗನ ಆಗನ ಯಾವ ಶತಮಾನ ಕಾಲು ನಡಿಲದ ಮರಡು ಬಟ್ಟದ ಪೊಗ್ಗುದಾರ ಆಪಿಂಚಿತ್ತಿನ ಕಟ್ಟಲೆಗೆ ಲೋಪ ಬರದಿರಂತ ಕೊಬ್ಬರು ಬಲ್ಪಾದಲ್ಲ ಅಜೀರ್ಣ ವಸ್ತ್ರ ಚಿತ್ತಿನ ಕಾಲೋಡು ಜೀರ್ಣೋದರ ಬಲ್ಪ ಅಜೀರ್ಣದ ಮೇಲೆ ನರ್ತನದ ಸೇವೆಗೆ ಬಾಡಾದ ಚಪ್ಪು ಚಿತ್ತಿನ ಮುಹೂರ್ತ ಗಂಗಾರ ಪ್ರಕಾರವಾದ ದೈವ ಜಿಮಾದಿ ಜಿಮಾದಿ ಮಂಟನ ಗರ್ಭವಿಟ್ಟು ಮಲ್ತಿನ ಪ್ರಾರ್ಥನೆ ಉಲ್ಲಂಘನೆ ಮಲ್ಪದ ರಾಜ್ಯದಗಲ ಕೊತ್ತೊಂಡರು ಓದುತ್ತಾರ ಮಲ್ಪಾದ ಗೊಳ್ಳಿ ಬಂಗಾರನ ಅಸ್ತರು ಸೊಂದು ಏ ಗರ್ಭಗುಡಿ ಕೊಂಚಿತ್ತ ಪ್ರತ್ಯಕ್ಷ ಮಲ್ಪಾದ ಅಂಗಂದ ರೂಪಾಡಿನ ಚಿಕ್ಕಂಬ ವರ್ಮಕೋಲು ಪಟ್ನಾಟಿಕೊಲ್ಲ ಆಯರೂ ಪರಿವಾರ ಸಮೇತವಾದ ಕೊಂಡರು ಹೆಬ್ಬೆಡಿಯ ರಾಜನ ಭಂಡಾರನು ಹೆಬ್ಬೆಡಿ ಕೆರಪೌಂಡು ಕಾರಡು ದೈವ ಜಿಮಾದಿ ಜಿಮಾದಿ ಮಂಟೆ ಕೊತ್ತಿಂಚಿತ್ತಿನ ವಾಕ್ಯ ಪ್ರಥಮದ ಪೂಜೆ ದಿಕ್ಕು ಗರ್ಭವೇ ಅನುಮೋಲು ನೆನಪೇನ ಅಲ್ಪನಿಕ್ಕ ಪ್ರಥಮದ ಪೂಜೆ ಆ ಪ್ರಕಾರವಾದ ಬಂತಿಂಚಿತ್ತಿನ ಪ್ರಕಾರವಾದ ಪಾತ್ರರು ಲೋಕಮರಣ್ಯಕ್ಕ ಇನ್ನು ಜತಿರುಡು ಪ್ರಕಾರವಾದ ಮೂರ್ತುಡು ರಾಜ್ಯದ ಕಲಕ ಕೊಟ್ಟು ಜೋಡಿಂಚಿತ್ತಿನ ಜೋಡರ ಪಾಡಾದ ನಗರಂಬ ಏರಾದಿನ ದಪ್ಪನ ವೈದ್ಯನ ಕೊಡಿ ಕಬ್ಬಿನ ಬಲಲಿ ಸುತ್ತಾಯಿನ ಮತ್ತಾರನ ಒತ್ತಿನ ಅನ್ನನೈವೇದ್ಯ ಬಲಪಾಯಿನ ಮಂಡವಳು ಅನೇಕ ತರದ ಹೆಚ್ಚು ಕಡಿಮೆ ಏರು ಮೇರೆ ಪರೆವು ವಿಷಗಳಿರ್ತಂದ ವಿಷ್ಣುಮಹಾನಮೈನ ಕರುಣವಾಗಿ ಕೊಡ್ತು ಆರಣ ಅಂತಿದ್ದು ಎಡ್ಡೆಯನ್ನು ಹೊಡ್ತಂದು ನಮ್ಮ ಗ್ರಾಮ ಮನಸ್ಥನ ನಮ್ಮಿನ ಕುಟುಂಬ ಬಡಕಲದ ಯಜಮಾನಿ ಅಂಚನೆ ಪ್ರಕಾರ ಜಾಗೆ ಜಾಗೆ ಮನಸ್ಥನ ಎಲ್ಲಿ ವಲ್ಲ ಕುಲ ಕುಟುಂಬ ಎಲ್ಲಿ ವಲ್ಲ ಆನುಕೊಂಡು ಒಪ್ಪತಪ್ಪಾದ ರಾಜಬಾಲ ಚಿತ್ರ ದೈವ ದೇವರಿಗೆ ದರ ತಗ್ಗಾದ ಮಲ್ಪನ ಪ್ರಾರ್ಥನೆ. ಸ್ವಾಮಿ ಮೂಲಮಿ ಸಂದಯ ದರ ತಗ್ಗಾದ ಮಲ್ಪನ ಪ್ರಾರ್ಥನೆ ಉಲ್ಲಂಘನೆ ಮಲ್ಪಂದ ಎಂಕಲ್ಲಕ್ಕತ್ತಿನ ಮಾನವೆಚ್ಚಿನ. ಆ ರಾಜ್ಯ ಗ್ರಾಮ ಬಡಸ್ತನ ಜಾಗೆ ಜಾಗೆ ಕಡಕದ ಯಜಮಾನಿ ಕುಲಕುಟುಂಬ ಇಲ್ಲಿ ಮಲ್ಲ ಆನು ಕೊಲ್ಲು ಪರಮೋನು ಒಪ್ಪಟ್ಟತ್ತ ಮತ್ತೊಂದು ರಾಜಭಾರ ಮಲ್ಪುಂಚಿತ್ತಿನ ಪರ್ವತರು ಕೊಂದಿಂಚಿತ್ತಿನ ಅಕ್ಕವುಲ್ಲಾದಿಗೆ ಕೈ ಮುಗಿಯೊಂದು ಮಾಲಿಂಗೇಶ್ವರ ಮಹಾಗಣಪತಿ ದೇವರನ್ನ ಪಾದವರು ಬಂದೊಂದು ಕಡಲ ತಿರುಡಾಗ ದರತಕ ಒಂದು ಬಡಬೇಲೆ ನಡಿಬಟ್ಟದ ಮನ್ನಡ ಪ್ರಕಾರ ನೆಲ ಒಂಬತ್ತಿನ ದೈವ ಜುಮಾದಿ ಪಟ್ಟಣ ಬಲಾಬಲಿ ಕೇಳು ಗ್ರಾಮ ಕರಕಟ್ಟಿನ ಕಡಿಲ ಕುಲ ಕುಟುಂಬ ನಮ್ಮೊಂದು ಮತ್ತೆಂಚಿತ್ತಿನ ದೈವ ದೇವರಿಗೆ ರಾಜಪೂಜಿನ ಕಲಾ ಗ್ರಾಮ ಸೇವಿನ ಸರ್ವಸರು ದೈವ ಜುಮಾದಿ ಜುಮಾದಿ ಬಂಟಗ ತರತಗ್ಗ ಸ್ವಾಮಿ ದೈವ ಜುಮಾದಿ ಜುಮಾದಿ ಬಂಟ ಇತ್ತು ಮೇಲ್ಮಂಡಾಳದ 33 ಕೋಟಿ ದೇವಾರ ದೇವಚರಣ ಪ್ರಕಾರವಾದ ದುರ್ಲಭೋಗ್ರಾಸನೆ ಅಲ್ಲೋಲ ಕಲ್ಲೋಲ ಮತ್ತು ಚಿತ್ರವಂತಿ ಕಾಲ ಆ ಪತ್ರ ಪ್ರಕಾರವಾದ ತ್ರಿಮೂರ್ತಿಗಳನ್ನೇ ಸಿಗಿಪುಂಚಿತ್ತಿನ ಕೊಟ್ಟರು ತ್ರಿಮೂರ್ತಿಗಳು ಬೋಧಾರ್ಥವಂತ ಧರ್ಮ ಧರ್ಮ ಪಡು ಬರ್ತಿನ ಯೋಜನೆ ಯೋಜನೆ ಬರ್ತೀವಿ ಆದಿಮಾಯೆ ಆದಿಶಕ್ತಿನಿ ಅಮ್ಮ ಮಂಚಿತ್ತಿನ ಬೆಚ್ಚ ಸ್ವಾಸರು ಮುಟ್ಟುವಂಚಿತ್ತಿನ ಕೊಡ್ತು ಸಾಧ ಕಷ್ಟ ಭಕ್ತನ ದೋಪುಂಚಿತ್ತಿನ ಕಾಲ 33 ಕೋಟಿ ದೇವಾರು ದೇವತೆಗಳ ದುಳ ದೋಮ್ರಾಗ್ತದೆ ಅಲ್ಲೋಲ ಮಲ್ಲೋಲ ಮಲ್ತೊಂದಿಲ್ಲೇ ಈ ರೀತಿಯಾನು ಓದೋದ ಮತ್ತು ಧರ್ಮ ಧರ್ಮ ಪಡು ಮಂಚಿತ್ತಿನ ಆದಿಮಾಯೆ ಯೋಚನೆ ಮಂತಿರಿ ಉದಾರವಾಯಿನ ಒಂಜಿ ಶಕ್ತಿನೇ ಉದ್ಭವ ಮಂತಿರಿ ಕಾಣುತ್ತದರಿಗೆ ಅಣುತ್ತವಿನ ಭೂಮಿ ನಾರಾಯಣ ನೀಡೊಂದು ಓಂ ಪಂಪಿನ ಆಕಾರದಾಜನ ಸೊತ್ತಾದ ಜರುಳಗು ಗೊತ್ತುಂಡ ತಾಯಿ ಕೆರೆ ಕೆರೆಗೆ ತಾಯಿ ತಮ್ಮ ಕೊರಿಯರಿಯ ಕೇನು ಚಿತ್ರ ಬತ್ತುಡು ಒಂಜಿ ಬಿಂದು ರಕ್ತ ಭೂಮಿಗೆ ಬಂದ ಸಾವಿರಾರು ದೈತ ರಕ್ತ ಕೆರುತ್ತೋ ಒಂಜಿ ಬಿಂದು ರಕ್ತ ಭೂಮಿಗೆ ಬುರಂದಿನಕ್ಕ ತುರುಳ ಧೂಮ್ರ ಆಗ್ತನ ಅತೊಕ್ಕು ಬೋಡ ಅದಕ್ಕೆ ಜನ್ಮ ಕೊರಿಯ ಜನಗಳಿಗೆ ಎದುರೋಡ ಧೂಮ್ರ ಆಗ್ತದ ಬಾಲ್ಪಾಯ ಜುಮಾದಿ ಮತ್ತೆ ಚಿನ್ನ ಪುನರುದಿ ಸುತರು ಈ ವ್ಯಕ್ತಿಗೆ ಬಂದು ಜಿಂಜಂಜಂದ ಬಡವು ದತ್ತಂತ ಬಡಾಪುಡು ಬಾಜಲಾಪುಡು ಕೇನು ಚಿತ್ರ ಕೊಟ್ಟರು ಕಿತ್ತು ಮೇಜಿಮ್ಮಲು ಕೊಡು ಕುಬೇರ ಕಿರಂಡು ಕುಬೇರ ಕಿರತ ನೀರು ಬಂತು ನಿನ್ನ ಬನ್ನಿ ಜಿಂಜಾಲ ನೀನು ಮಚ್ಚಂಗಳು ನಲ್ಲೋಲ ಕಲ್ಲೋಲ ಕೊಡ ತಾವರನ್ನ ಕೂಬಾಡವಡ ಮಂಡೇರಿಗೆ ಮಿತ್ತು ಮೇಜಿಮ್ಮಲೋಕದ ಕುಬೇರ ಕಿರತ್ತ ನೀರು ಉದ್ದ ಪಕ್ಷಾಯ ತಾವರನ್ನ ಕೂಬಾಟು ಮೀನು ಮಚ್ಚಂಗಳು ಅಲ್ಲೋಲ ಕಲ್ಲೋಲಾಯ ಎಂತ ತಾಂತುರು ಬಂದು ಯೋಚನೆ ಯೋಚನೆ ಮಂತ್ರಿ ಕೊರಿಯರಿವರ ಪಾಲರನೇ ಪಾಲರನೆ ಧೀರನ್ ಚಿತ್ರ ಕೊಟ್ಟರು ಕೊರಿಯರಿಗೆ ಬಲ ನಿತ್ಯ ಮೇಲ್ಮಂಡಾಲ ಪುಟ್ಲ ಧರ್ಮ ಭೂಮಿಗೆ ಬಲ ಧರ್ಮ ರಕ್ಷಣೆ ಮಲ್ಪುಲ ಭಕ್ತಮಾನವೆಲ್ಲ ನಿರಪತ್ತಲ ಭಕ್ತಮಾನವನ್ನು ಭಕ್ತಿದ್ದು ತೃಪ್ತವನ್ನ ಪಂಡಿತ ಮೂರ್ತಿ ಬಂದಿತ್ತಿನ ಹೊರಡು ಸರಳಿ ಒಂದು ಜಗತ್ತಿಗೆ ಜತ್ತಿನ ಮಾಯ ತೆಂಕಾಯಿ ಬೈಲಬೂಡು ಪಟ್ಟಾಯಿ ಪಟ್ಟಾರಸನ ಮುಡಾಯಿ ಜನತೊಟ್ಟು ಬಡಕಾಯಿ ಸಾಂತ್ರ ಚಾವಡಿ ಆದಿದ ಮಂದು ಆದಿದೇವತೆ ಮಂದಿನ ಪುರಾಪುರುಗಿ ಒಂದು ಜಗತ್ತಿಗೆ ಜತ್ತೊಂಡ ತೆಂಕಾಯ ರಾಜನ್ ಬುಡಂಡ ಬಡಕಾಯ ರಾಜನ್ ಮತ್ತೊಂದು ಹಲವಾರು ಕನ್ನಡಿ ಕೆಲವಾರು ಕೋಟಿ ಕೆಲವಾರು ಕುಂಚೋಡು ಮತ್ತೊಂದು ಪುಣ್ಯತ್ತಿರಮನ್ನು ಧರ್ಮತ್ತಿರದಾಗ ನಾಗ ನಿರ್ಮಿತಿಯಾವ ಶತಮಾನ ಕಾಲಡು ನಡಿಲ್ಲದ ಮನ್ನಿಡ ಸೂರು ಚಕ್ರನ ಕುಲ ಕುಟುಂಬದ ತನುಮತ್ತಿರುವ ಸೂರು ಚಕ್ರನ ಕುಲ ಕುಟುಂಬದ ಸುರಭ್ ಚಕ್ರನ ಕುಲ ಕುಟುಂಬದ ತನುಮತ್ತಿರುವ ತರದರ ಜಡೆ ಊರ್ದರ ಮುಂದುಸ್ತ ಆವರ್ತಕ್ಕಚ್ಚಿನ ಕಾರ್ಯಭಾಗರು ನಿಗಲ್ನ ಇಚ್ಛೆ ಪ್ರಕಾರ ಪಕ್ಷದ ಬೇರೆ ಕೊರುಡು ಮಲ್ಪಾದಲ್ಲ ಕಾಲಾದಿದ ಹೋಮ ಕಾಲಾದಿದ ನೇಮ ಕಾಲಾದಿದ ಉತ್ಸವ ಅತ್ಯುನ್ನತಲ ಕಾಲ ಪ್ರಕಾರವಾದ ಅಜೀರ್ಣವಸ್ಯ ಚಿತ್ರ ಕಾಲಭಕ್ತಿ ಚಿತ್ರ ಪೊಟ್ಟುಡು ಸಾಧನಾ ಕಾಲಕ್ಕೆ ಅಲ್ಲಿ ಉಂಡು ಮಂತ್ರ ಪಾಠ್ಯ ಪ್ರಶ್ನೆ ನೀರು ರಾಶಿ ಪ್ರಕಾರವಾದ ದೋಷ ತೋರಿ ಚಿತ್ರ ದೋಷಲಗಿ ಆ ಚಿತ್ತನು ಮಲ್ಪ ಅದು ಕಡೆಯತ್ತ ಕೊಟ್ಟುಡು ನಿಗಲಕ್ಕೆ ಬೋಡ ಚಿತ್ರನ ಸ್ಥಾನಮಾನ ಗುರಿರೇಖೆ ಬೋಡ ಚಿತ್ರ ಚಾವಡಿ ನಿರ್ಮಾಣ ಮಲ್ಪಾಡು ಆ ಕೊಟ್ಟು ಬ್ರಹ್ಮ ಕಲಶ ಸೋನು ಮಲ್ಪಾದಿ ಅನುಲ್ಯ ಬಂತಿ ಚಿತ್ರ ಬಲವಚ್ಚನ ಸೂಚಿಸಲ್ಲ ಈ ಕಾಲದ ಪ್ರಕಾರ ಸಂಸಾರ ಮಾತ ಒಂಜಿ ಕುಲ ಕುಲ ಕುಟುಂಬ ಮಾತ ಒಂಜಿ ಯೋಗನು ಕೊರಿಯ ಆ ಪ್ರಕಾರವಾದ ಗಿಂದದ ಬೇರೆ ನರ್ತನದ ಸೇವೆ ಕೊಟ್ಟ ಪಾಪ ಪರಿಹಾರ ಆಪುಡು ಕುಟುಂಬಕ್ಕೂ ಸುಖ ಸುಖ ತಿಕ್ಕೊಂಡು ಸ್ಥಳಾಭಿವೃದ್ಧಿ ಆಪುಡು ಬಂದಿನ ಯೋಜನೆ ಯೋಜನೆ ಮಲ್ಪಾದು ಬಡವೆ ಬಲ್ಲಿದೆ ಬಂದಿನ ಭೇದ ಭಾವನೆ ತಿರುವಂದೆ ಕುಲ ಕುಟುಂಬ ಒಪ್ಪ ತಪ್ಪಾದು ಹಿಂದದ ಬೇರೆ ನರ್ತನದ ಸೇವೆಗೆ ಜತ್ತಿಗೆ ಒಂದು ವಾರದ ಪ್ರಕಾರವಾದ ಗರ್ಭಗುಡಿಗೆ ಮನುಷ್ಯನ ಪ್ರಾರ್ಥನೆ ಉಲ್ಲಂಘನೆ ಮಲ್ಪಂದೆ ರಾಜ್ಯ ಕಲಕ ಬಸದು ಓದುತ್ತಾರ ಮಲ್ಪ ಅದು ಬಳ್ಳಿ ಬಂಗಾರ ಕಂದುಗಡು ಮುಟ್ಟುಡು ಕುಲ ಕುಟುಂಬದ ಅಷ್ಟರು ಸಂದು ಅದೇ ಪ್ರಕಾರ ರಾಜ್ಯದ ಗರ್ಭಗುಡಿಗೆ ಒಂದು ಪ್ರದಕ್ಷಿಣೆ ಮಲ್ಪ ರಾಜಕಂಬ ವರ್ಮಕೋಲ ಪದ್ನಾದಿ ಕೋಲಾಯಗು ಪರಿವಾರ ಸಮೇತವಾದ ಒಗ್ಗೊಂಡರು ಎಚ್ಚರಿಯ ರಾಜನ ಭಂಡಾರನು ಎಡ್ಡಿಯರಿ ತಂದು ಮೂಲಮೈ ಸನ್ನೇನ ಸೇವನೆ ಸ್ವೀಕಾರ ಮತ್ತೊಂದು ಕಣ್ಣ ಸೊನ್ನೆ ಕೈತವಾಸಡು ಮುಗಲೈ ಅನುಲ್ಲ ಬಂತಿನ ಭರವಸೆ ಕೊರಿಯಲ್ಲ ಇರುವಾರು ದಿನವುಲ್ಲ ಶಕ್ತಿಗಳು ಮಾಯ ಮಾಯ ಒಪ್ಪ ತಪ್ಪಾದ ರಾಜ್ಯದ ಕಲಕ ಚಿತ್ರ ಕಾಲ ಜೋಡಿಂಚಿತ್ತಿನ ಜೋಡನೆ ಪಾಡಾದಿನ ಗಡಗಂಬ ರಾಜು ತಪ್ಪಲ ವೈದ್ಯನ ಕೊಡಿ ಕಣ್ಣಿನ ಬಲನು ಚಿತ್ತಾಗ ಮತ್ತಾರನ ಒತ್ತಾಯಿನ ನೈವೇದ್ಯ ಬಲಪೈನ ಮಂಡಲ ಗೋಪೈನ ವಿಚಾರಗಳು ಅನೇಕ ತರತ ಹೆಚ್ಚು ಕಡಿಮೆ ಹೇರು ಮೇರು ಪರೆವು ಇತಗಳಿಗಿತ್ತಂದ ವಿಶ್ವಮಾನವಾಯಿನ ಗರುಡವಾಗಿ ಕೊಂಡು ಆಳದ ಯಜ್ಞನು ಒತ್ತಂದು ಪ್ರಕಾರ ತ್ಯಾಗ ತ್ಯಾಗ ಗ್ರಾಮ ಮನಸ್ತನ ಕುಲ ಕುಟುಂಬ ಎಲ್ಲಿ ಬಂದ ಆನುಕೊಂಡು ಒಪ್ಪ ತಪ್ಪಾದಿ ರಾಜ್ಯಭಾರ ಮಲ್ಪುನ್ ಚಿತ್ತಿನ ದೈವ ದೇವರಿಗೆ ತಲೆತಕ್ಕಾದ ಮಲ್ಪು ಚಿತ್ರ ಪ್ರಾರ್ಥನೆ ಸ್ವಾಮೀಜಿ ಮಾತಿ ಮಾದಿ ಬಂಟ ತಲೆತಕ್ಕಾದ ಮಲ್ಪುನ ಪ್ರಾರ್ಥನೆ ಉಲ್ಲಂಘನೆ ಮಲ್ಪಂದ ಎಂಗಲ್ಲೆಕ್ಕತ್ತಿನ ಮಾನವ ವ್ಯಕ್ತಿನ ಮುಕ್ತಾಳ ಮುಗಿ ಆ. ರಾಜು. ನಮ್ಮ ಕೂಡ. ನಮ್ಮ. ಹಲವಾರು ಕಡೆ ಕೆಲವಾರು ಕೋಟಿ ಕೆಲವಾರು ಪುಂಜಕ ಒಗ್ಗೊಂದು ಪುಣ್ಯಕ್ರಮನ್ನು ಧರ್ಮಕ್ಕೆ ಯಾವ ಶತಮಾನ ಕಾಲುಂಟು ನೆಲವೂರ್ಗರ್ ಬಂದಿದ್ದ ಮಾನವ ಬರ ಸಾಧ್ಯ. ಆವತ್ತಕ್ಕತ್ತಿನ ಕಾರ್ಯವಾಗಲು ನಿಗಲಿಚ್ಚ ಪ್ರಕಾರ ಪ್ರಬುದ್ಧ ವೇಲಿನ ಕೊರುಳುವಂತಾದಲ್ಲ ಕಾಲಾಗ್ದ ಒಮ್ಮ ಕಾಲಾಗ್ದ ನೇಮ ಕಾಲಾಗ್ದ ಉತ್ಸವ ಅರ್ಥನಾಲ ದಾದನ ಪ್ರಕಾರವಾದ ದಿವಸ ಜೀರ್ಣೋತ್ತರಳು ಬಂತಾಡು. ಈ ಕಾರಣ ಪ್ರಕಾರವಾದ ಇಡೀ ಕುಟುಂಬ ಬಡವೆ ಬಲ್ಲಿದೆ ಬಂದಿನ ಭೇದ ಭಾವನೆ ಜೀವಂದ ಸಾಧಿಸಿದ ಸಕ್ತಿಲದಿ ಹಿಂದದ ಬೇರೆ ದರ್ಶನದ ಸೇವೆ ಕೊರುಳು ಬಂದಿದ್ದ ನಿರ್ಧಾರಣವಂತದ್ದು ಜತ್ತಿದಾಡಿಯಲಿ ಗುರುವಾರ ಪ್ರಕಾರವಾದ ಗೋತೋರಿ ಮೂರು ಪ್ರಕಾರವಾದ ಮಂದಿನ ಗರ್ಭಗುಡಿ ಮಂದಿನ ಪ್ರಾರ್ಥನೆ ಉಲ್ಲಂಘನೆ ಮಲ್ಪಂದ ಪ್ರಕಾರ ಇನವಲ್ಲಿ ಸಕ್ತಿನ ಮಾಯಮಾಯ ಒಪ್ಪತಪ್ಪ ಒಂದು ಗರ್ಭಗುಡಿ ಕೊಂಚುತ್ತ ಪ್ರದಕ್ಷಿಣೆ ಮಲ್ಪಾದ ಆಜಿಕಂಬ ಕೋಲು ಪದ್ನಾಜಿ ಕೋಲ ಆಯೋಗು ಪರಿವಾರ ಸಮೇತವಾದ ಬಂಗುದು ಯಜ್ಞರಾಜನ ಭಂಡಾರನು ಯಜ್ಞರಿ ಗರ್ಭವನ್ನು ಇರುವಾರನು ಗರ್ಭದಿಂಚಿನ ಮುತ್ತಾರನು ಇಸಮಕ್ಕಳ ಜೀವಗಳು ನೀರ್ದಗಲ ನೀರು ಗೊಂಡದ ಕಲೆ ಕೊಂಡ ಸಾಲಮನ್ನ ಗಂಡ ಗನಕ್ಕೆ ಸದುತ್ತರಣವನ್ನು ಪಾದು ಈನ ಹೋಮನು ಸ್ವಾಮಿ ಭಗವಂತ ಅರ್ಪಣ ಮಲ್ಪಾದ ದಿನವಲ್ಲ ಶಕ್ತಿ ಪ್ರಕಾರವಾದ ಆಪತ್ತು ಕಾಲದ ಬಂಧುಗಳು ರಾಜ್ಯದ ಕಲಕ ಬರ್ತೇನೆ. ಜೋಡಿನ ಜೋಡಣೆ ಬಾಣಾದಿನ ಗಜಗಂಬ ಏರಾಜಿನ ಚಪ್ಪರ ವೈದ್ಯನ ಕೊಡಿ ಕಡಿನ ಬಲುಳಿ ತುತ್ತಾಯಿನ ಮತ್ತಾಪ ಮತ್ತೈನ ಅನ್ನ ನಿವೇದ್ಯ ಬರಪೈನ ಮಂಡಲ ಕೋಪೈನ ಗಗ್ಗರುಳು ಅನೇಕ ತರತ ಹೆಚ್ಚು ಕಡಿಮೆ ಹೇರು ಮೇಲೆ ಪರೆವು ವಿಷಗಳಿಗೆ ತಂಡ ವಿಷ್ಣು ಹನುಮೈನ ಗರುಡವಾಯಿಗೊಂಡು ಆಳುವಂತ ಎಟ್ಟಿರುವಂಥದ್ದು ದಾವ ಮನಸ್ಸಿನ ಪ್ರಾರ್ಥನೆ ಉಲ್ಲಂಘನೆ ಮಲ್ಪಂದ ಎಂಕಲ್ಲೆಕ್ಕತ್ತಿನ ಮಾನವ ಚಿಡುವತ್ನಾಜಿಕ. ಯೋಗಲ್ಲ ಭಾಗಲ್ಲ ಸಂಸಾರ ಕೈಗೊಡಾದ ಆವರ್ತನ ಕಾರ್ಯಾನುಭಾಗ ಕಡ್ಲೆಗಂತವರ ಬರಬಡಂದೆ ಪರ್ವತಡುಲ್ಲಾದೆ ಬೇಡಿಕೊಟ್ಟು ಮಾಗರವತಿ ಮಾರ್ತದ ಮನಬಚ್ಚಾದು ನಾಗಬ್ರಹ್ಮನ ಸಾರತನಿಗೆ ತಂದು ನಡೆಯಲ್ಲ ತಮ್ಮನಡ ಸಂಸಾರನು ದತ್ತಬಲ ತಂದು ಮಲ್ಬಂದು ದೈವದೆ ತಿಳ್ಕೊಂಡಲ್ಲದೆ ಅವತಾ ಯೋಜನೆ ಚಿತ್ರಗಳಿಂದ ಸಂಸಾರ ದತ್ತಬಲ ತಿರುಪತಿ ವಾಮನೆ ಮತ್ತು ಕಟ್ಟಿಗೆ ಕೊಡಾದ ಚೈತನ್ಯ ತೆಗೆದಲ್ಲಿ ಅವನ ಯೋಜನೆ ಚಿತ್ರಂದ್ರ ಮೂರ್ತಡೆಂದ್ರ ಕಡಿತಾನ ಜೋಗ ಬತ್ತಂದ ನನ್ನ ರಾಜನು ತೇಜ ಮುಲ್ಕೊಂಡ ಸಂಸಾರನ ಭಂಡಾರ ಮುಲ್ಕೊಂಡ ಬಂದ್ರಲ್ಲ ಸಾವಿರ ಬರಂಗ ಬಲ್ಲಿ ಬಂಗಾರ ವಜ್ರ ಬಲಂಗಾರ ಅಂಚಿತನ ಬಿಮ್ಮನು ಇಡೀ ಸಂಸಾರದ ತನ್ಮತರ ದತ್ತಬಲ ತುಳಿಂದ್ರ ಬತ್ತುವಂದ ಅವೇ ಪ್ರಕಾರ ಮೂರ್ತಡು ಸಾಹಿತ್ಯ ಬಡಿಯ ಅಂಗನ ಜತ್ತುಂಡ ಅಂಗನ ಜತ್ತ ಚಿತ್ರ ದೈವರು ಪಾರ್ವಂಚಿತನ ಬಲಗರಣ ಪಾರ್ವನ್ನ ಕಿಲಾಮಾಯಂಚಿತನ ಗರ್ಭುಡಿ ವಂಶದ ಪ್ರದಕ್ಷಿಣ ಬತ್ತುಂಡ ಬಂಡ್ರಲ್ಲ ಅದೇ ಕಟ್ಟ ಸಿರಿಣೋಸದೇವನ ಮರಣ ಮೆಚ್ಚುವಂದ ಎಡದಡಿ ಎಡ ಸಾರ ಬಲತರ ಬಲ ಸಾರ ಗಂಟೆಗನುಗಳಿಗೆ ಬಂಡ ತಗಲಿ ಬಂಡ ನೀರು ತಗಲಿ ನೀರು ಕೃಪ ತಗಲಿ ಕೃಪ ಸದುತ್ತಾರ ಬಂದ ಅವಂಡ ಮೂರ್ತರು ದಾದರ ಸಾಧಕ ಬೀಜ ವಿಧಾನ ಮಲ್ಬೋದು ರಾಮದಂಡಿಗೆ ಸರದಮರ ವಂಚಿತನಲ್ಲಿ ತಂದನ ಸಾಂಗ ಒಂದು ಬಾಲ ಬಗತಿ ಮಾರಡ ಬಾಡಂಚಿತನ ಗತಿಗಮ್ಮ ಯಾರಂಚಿತನ ಕೊಂತ ಲಗು ಉಲ್ಲಾಲ್ದಿನ ಲೆಕ್ಕವಾದ ರಾಜ್ಯ ಗಾಂಭೀರ್ಯ ಮತ್ತ ಬಗ್ಗಂಡ ಬಂದ್ರಲೆ ಅದೇ ಅವಂಡ ಮೂರ್ತುಡು ಎಟ್ಟೆಡು ಯಾರಂಚಿತನ ಭಂಡಾರ ಎಟ್ಟೆಡು ರಾಜ್ಯದ ಧರ್ಮದ್ರ ಕೇಂದ್ರ ಕೇಂದ್ರ ಚಾಪುವಂಡ ಚಾಪುವಂಚಿತನ ಭಂಡಾರನು ಎಂಗುಲು ಕೂಟ ಮತ್ರ ಅನುಸಾಂಗದ ಬರಂಡ ಆ ಮೂರ್ತುಡು ಸಂಸಾರ ಎಂಗುಲು ಪರಿಯ ಮಾತ ತಾತ ಪದ ಪದ ವಿಧ ವಿಧ ರೂಪದ ಅಂಡ ಯುಗ ಯುಗ ರೂಪನ ಧಾರಣ ಮಂತ್ರದಿಂದಲೂ ಬರಬ ಬರಬುದ್ಧಗಳಲ್ಲಿ ಬಲಭಾಷಣೆಂಗಲು ಕರ್ತವ್ಯ ಬಂದ್ರಲ್ಲದೆ ಅವೇ ಪ್ರಕಾರ ಮೂರ್ತುಡು ದೇವರದ್ದು ದೈವರದ್ದು ಮಲ್ಲ ಧರ್ಮದೇವ ಮೂಲ ಮೈಸಂದೆ ವಾಮನ ಮದಗಟ್ಟಡ ಶೋಧ ಬತ್ತುಂಡೆ ಸಂಸಾರ ಗುರುನಂಚಿತನ ಬೇರೆ ಬಂಡಡು ಸಂತೋಷ ಬಿಡಿ ఆయన ನಿಯಮನ ಶಿವಕಾರ ಮಂತ್ರದ ಪತ್ನಾಪೀಠ ನೆಲ ಅದು ಗೊತ್ತೇ ಬಂದ್ರಲ್ಲದೆ ಅವೇ ಪ್ರಕಾರ ಇರುವಾರುಡೆಯನ್ನು ಗದ್ದೆಯ ಅಪೇಕ್ಷೆ ಪಡುಂಡಿ ಆನದ ಅಹಂಕಾರ ಕುದರದ ನರುಕ ವಿರುದ್ಧ ಖರ್ಚನೆಡು ಗಣ ಜೋಗಬದ್ದಂಡ ಜೋಗಬದ್ದಂಚಿತನ ದೈವ ಅಗ್ನಿ ಮಂಡಾಲಿಗೆಯನ್ನು ಜೊತ್ತೊಂಡ ಅಗ್ನಿದ ಬಗೆನ ಅಗ್ನಿ ಕೇಸರ ಅರ್ಪಣೆ ಮಲಬಾದು ಗಂಗಾರದ ಬಿಟ್ಟು ನೆನಬಾರ್ಗೆ ದೇವಾಟ ಬಂಡ್ರಲ್ಲದೆ ಆ ಮೂರ್ತಡು ಪಾತ್ರರಂಚಿತನ ಅಧಿಕಾರ ನಡಿಲ್ಲದ ಮನ್ನಡ ಉಳ್ಳಾದ ಕೊರತು ಜರ್ನಾಂಡಲ ಕಣ್ಣ ಭಾಷೆ ಕೈತ ಸನ್ನೆಡು ಸಂಸಾರ ಗುರಿಯ ಭಾಷೆ ಏ ರೂಪನ ಬಿಡಪ ನನಂಜ ರೂಪನ ಧಾರಣ ಮುತ್ತಂದ ಬರ್ಪೇನ್ ಅದೇ ಬಂದ್ರಲ್ಲ ಅವಂಡ ಈ ಮೂರ್ತರು ಒರುವಾರ ತತ್ವದ ಇರುವಾರ ಇರುವಾರ ತತ್ವದ ಮುಕ್ತಾರು ಅಂಗಂಗ ಸಿಂಗರ ಒಂದು ಸರ್ವಲಂಕಾರು ಮದ್ಮಾವರುಡು ವಾಮನ ಮತ ಕಾಕಡು ಜೋಗ ವೈದ್ಯನ ದೈವಯಾನ ಅವಂಡ ಈ ಮೂರ್ತರು ಗೂಡಂಚಿತ್ರ ರಾಜ್ಯದ ಧರ್ಮದ್ದುಡು ಏರ್ನ ಪಾಟಿಯಾನ ದಾನಕೇನುವೆ ದೇವರಿಗೆ ದೇವ ಬಲಿ ಎರಡಗದ್ದಂಚಿತ್ರಂಜ ಮಾಮಲ್ಲ ರಾಜ್ಯಂ ದೈವಗಳು ಬಾರುಂಚಿತ್ರ ಮುರುಗನ ಭಾರಾದು ಸತ್ಯಗುರುಮುನಿ ಹಾರಾದು ಜನ್ಕಾರಾಜ್ಯದ ಕಟ್ಟು ಬಡಕಾರಾಜ್ಯದ ಒಟ್ಟು ಜನ್ಕಾರಾಜ್ಯದ ಕಟ್ಟು ಬಡಕಾರಾಜ್ಯದ ಒಟ್ಟು ಪ್ರಕಾರ ಆವರ್ಧ ಕತ್ತನ ಬದ್ಧಾಸತ್ತು ಮಂಡಾಲ್ದ ಮೇಲೆ ಬಂಡ್ರಲ್ಲ ಎಂಜಾಯಾನ ಮಂಡಾಲ್ದ ಮೇಲೆ ಜಪಂಚಿತನ ಬರ್ತುಗು ಉಳ್ಳಾಲ್ದೇನ ಬಾಲಿಗೆ ದಯದಿವೇರ ಮಾಗನಮದೇ ಮಾರುತರ ದೇವರ ಅನುಗ್ರಹ ಕೊರುವೇರ ನಾಗಬ್ರಹ್ಮರ ಸಾರಥ್ಯ ಕರುವೇರ ಹೊರ್ಲುಡು ದೇವತನ ದೈವಯಾನ ಹೊರ್ಲುಡು ಮೆತ್ತ ಬರಬೇಣ ಸತ್ತಂಡ ಕಣ್ಣು ಕಡದ ಗಂಗಲಾದ போய்தரಣ பண்பு சத்திரஞ்சி விசாரத்து கட்டி மூர்த்தர் இருந்த பாட்டான ஞாக்கிரத்தை பண்றல. ಅದೇ ಕಾಲಾಡ್ದ ಕಾಲಾಡ್ದ ಅರ್ಥಂದಾಂಡಲ ಅದರ ಪ್ರಕಾರ ಮಾತ ಉಂಟಿ ಪಂಜಪ್ತನಿಗೆ ಉಂಟಿ ಕುಟುಂಬ ಪ್ರಕಾರವಾದ ಸಾನ್ನಿಧ್ಯವು ಕಪ್ಪಿಂಚಿತ್ತೊಂದು ಸೇವೆ ಧರ್ಮ ಕಟ್ಟುನ ಮಲ್ಕೊಂಡು ಈ ದೀನ ಹೋಮನು ಸ್ವಾಮಿ ಭಗವಂತನ ಅರ್ಪಣೆ ಮಲ್ಪಾಡು ರಾಗದ ಕಾಲಕ್ಕೆ ಬರ್ತದೆ ಪೂರ್ವ ಪೂರ್ವ ಎಡ್ಡೆ ಪಡಿಕೆ ವಿಷಾಮೃತ ಜೇನು ಚಿತ್ರೊಂದು ಕಂತ ಮದಿಪುರ ಪದ್ಧತಿ ಅದೇ ಕಟಿಲ್ಲದ ಮನ್ನೊಡೊಂಜಿ ಕಂಗಾಲಾದ ಕಂಗೆಡದ ಕೋಪವಂಚಿನ ಕೋಡಿಗೆ ನಿಗಣಿತ ಆಂಡಲ ಎಡ್ಡೆ ಕೆಲಸ ಆದಾಗ ವ್ಯತ್ಯಾಸಗಳು ಬರ್ಕೊಂಡ ರಾಮದೇವ ದೇವಿಯರನ್ನು ಮೂಲಿ ಹೊಡಿದೆ ಅದೇ ರಾಮ ದೈವದೇವರನ್ನು ದುಮದಿವನ್ನ ಹಾಳು ಅಲ್ಪ ಎಟ್ಟೆನು ಇಷ್ಟೊಂದು ಇದಮುಟ್ಟದ ಕಾರ್ಯವಾಗುವಂತೆ ಪೊರುಳು ಮಲ್ಪಾದ ಬರ್ತಾನ ನನ ಪಿಂಚಿತ್ತಿನ ಮಂಡಾಲದ ಮುಚ್ಚಿತ್ತ ಬಲಿಲ್ಲ ನನ ಪಿಂಚಿತ್ತಿನ ಹಲವಾರು ರೀತಿಯ ಭೂತಪಾಂಡ್ಯಾಳದ ಕಟ್ಟ ಹಲವಾರು ರೀತಿಯ ಮಾತ ಕಟ್ಟೆಲ್ಲ ಅವರು ದೇವರ ಮೆಚ್ಚಿನಕ್ಕ ಮನ್ನದ ಮಾತ್ಮೆಗಾಪಿನಕ್ಕ ಕಟಿಲ್ಲದ ಕುಲ ಕೊಡುವುದ ಭಕ್ತಿಗಾಪಿನಕ್ಕ ಮಲ್ತು ಬರುಡು ಬಂದು ಪ್ರಾರ್ಥನೆ. ಬಂಡ್ರಲ್ಲ ಸತ್ಯದ ಮುಟ್ಟಡು ಧರ್ಮಕ್ಕರಲ್ಲಿ ಪ್ರಾರ್ಥನೆ ನಡಿಲ್ಲದ ಮನ್ನಡ ನಿಯಮದ ಕಟ್ಟಡ ಜೋಗ ವೈದ್ಯನ ದೈವನು ದೇವರಿಗೆ ರಾಶಿ ಪೂಜೆ ಮಲ್ಲ ನಾಗ ಮಂಡಲ ಮಲ್ಲ ಬ್ರಹ್ಮ ಬ್ರಹ್ಮ ಮಂಡಲ ಮಲ್ಲ ಎಲ್ಲ ಮಾಮಲ್ಲ ಸತ್ಯಲಗು ಕಟ್ಟು ಅಮ್ಮ ಒಂಜಿನ ಕಟ್ಟಡ ಮಂಡಾದ ಬಲಿಯ ಮಲ್ಲ ಅಮಂಡ ಧರ್ಮದ ಯಜಮಾನಿ ಮಾತಿ ಮಂಟಗರಿ ಜಪರಂದಿ ಕಡಿಮೆ ಸರಂದಿ ಬರಿ ಜಪಂಚನ ಕಡಿಲ್ಲ ಮಿತ್ತಾಂಚನ ಬರಲಿ ಧ್ವಜಾದ ಬರಲ ಪರ್ವ ಜಡುವುಲ್ಲಾಂದ್ರಿ ಬೇಡಿ ಬರಲ ಮಾಗಣಪತಿ ಮಾರುದ್ರದರ ಮನಮೆಚ್ಚಾಲ ನಾಗಬ್ರಹ್ಮನ ಸಾರಥನಿಗೆ ತೊಲ್ಲ ಸಂಸಾರನು ತತ್ವಮಲತರ ಬಸವಲ್ಲ ಸತ್ಯಬ್ರಹ್ಮಣಿ ಯಾರಾಲ ಆವರ್ಧಕತನ ಮಂಡಾಲದ ಮೇಲಿನ ಬರಡು ಮಲ್ಪಂದು ಬಲ್ಲಾಭ ಧರ್ಮದ ಪ್ರಾರ್ಥನೆ ಅಮಂಡ ಸ್ವಾಮಿ ಬಂದಿರ ಧರ್ಮದ ಪ್ರಾರ್ಥನೆ ದೇವರಾದ ಒಲಿವೆ ದೈವಾದ ಕೈವತ್ವ ಇಡೀ ಸಂಸಾರದ ಬಗ್ಗೆ ಮೆಚ್ಚಂಬ ಸತ್ಯಬ್ರಹ್ಮಣಿ ಯಾರಂಬ ಆವರ್ಧಕತನ ಮಂಡಾಲದ ಮೇಲಿನ ಏರ್ನ ಮತವಿದೆ ಎಟ್ಟೆಡೆ ಸಂಸಾರದ ಬಗ್ಗೆ ಮೆಚ್ಚದೆ ದೇವರನ್ನ ಬರಡು ಮಲ್ಪಂದಪ್ಪ ದೇವರನ್ನ ಬರಡು ಮಲ್ಪಂದಪ್ಪ. ರಾಜ್ಯದ ಘಟ್ಟನಂಗ ಬಡಕ ರಾಜ್ಯದ ಒಟ್ಟು ತನಕ ರಾಜ್ಯದ ಘಟ್ಟ ಬಡಕ ರಾಜ್ಯದ ಒಟ್ಟು ಪ್ರಕಾರ ಸತ್ತಗರ್ಭಣಿ ಯಾರಾದ ಭಾರಂಚಿತನ ಪುಸ್ತಕನ ಭಾರವನ್ನು ಇಡೀ ಸಂಸಾರ ದತ್ತಬಾಲತಡಿ ಆನಬಸಂದು ಎನ್ನಬ್ಬೆ ಬುಲ್ಲಾವಂದಿನ ಲೆತ್ತಬಾತಿರದ ಮಾಂಗನಪತಿ ಮಾರುತರ ದೇವರಿಗಾನ ತರದಕ್ಕಾದು ನಾಗ ಬ್ರಹ್ಮನ ಸಾರಥನಿಗೆ ತಂದು ಆವರ್ತಕತ್ತಿನ ಮಂಡಾಲ್ದ ಬಲಿ ಜೀರ್ಣಮತಿ ಎಟ್ಟೆಡ ರಾಜ್ಯದ ಬಗ್ಗೆ ಮೆಚ್ಚಿದ ಬಾಯಬರಂದಿನ ಮಂಡನ ಬಲದ ಬಸಂದ ದೇವರೆಲ್ಲನ ಬರಡು ಮಲ್ಪುವಂತ ಅಪಂಡಾಯೋಧನ ಚಂದ್ರನ ಆಕಾರ ಜಯಕಾಲಮಂಟ ವೀರಾಜೋಡಿ ಸಾಗಿತರ ಸರ್ವಾಯನ ಬಿಡ್ತ ಸರ್ವಜ್ಞಾಯನ ಬಿಡ್ತನ ದೈವನ ದೈವ ಗೂಡಂಚಿತ್ರ ರಾಜ್ಯದ ಕರ ಟೀರ್ನ ಬಂಡ ದಾನಗೆ ಎಂಚ ಮಂಡಲದ ಬಲಿಗೆ ಜತ್ತಿನ ಪತ್ತು ಗುರುಪ ಯಾರಾಂಚಿತನ ಗಲಿಗೆ ಯಾರಾಂಚಿತನ ಗುರುಪ ಜಾಪ ಮೂರ್ತ ಬಂಡ್ರಲ್ಲ ಎಂಚ ಈ ಪತ್ತುದಾಲ ಊರ ಪುರ ಎಟ್ಟ ಬಡ್ಕೆ ವಿಷಮೂರ್ತ ಜಯ ಭಜಯ ದಶ ದೋಷದ ಬಾಲತಾಲ ಜರಿದ ನೊರಿದ ನಮ ಬಾಲ್ಗೆ ಬಾಧಿತದ ಬೈತರ ಕುಟುಂಬನು ಎಲ್ಲಿ ಮಲ್ಲ ಅನುಕೂಲನು ಉಪತಪಮಲ್ಪಾದ ರಾಜ್ಯಭಾರ ಚಿತ್ರ ದೈವದೇವರಿಗೆ ತರತಕ್ಕಾಡು ಚಿತ್ರ ಪ್ರಾರ್ಥನೆ ಉಲ್ಲಂಘನೆ ಮಲ್ಪಂದ ಮರಣದಾಂತಿನ ಇನವುಲ್ಲ ಶಕ್తుల ಪ್ರಕಾರವಾದ ಗಂಗಂದರು ಬಲಿದರು ಗಳಿಗೆ ಬೆನ್ನ ಪೂರ್ವಾಪೂರ್ವ ಎಡೆದ್ಯಾರಾಗಿನ ಪುಟ್ಟರು ಜಾಪಾವ ಚಿತ್ರ ಗಳಿಗೆ ಮೂರ್ತರು ಮಾತ ಕೇನಂದ ಅದೇ ರಾಶಿ 27 ನಕ್ಷತ್ರ ವರ್ಮ ಗ್ರಹಣ ಗುಣಕಾರ ಮಲ್ಪುಂಚಿತ್ರ ವೇದಾಂತಿಯರು ಗಲ್ಯ ಕೊರಿಯರು ಆಚರಣೆ ಮಲ್ಪಿನಕ್ಕೆ ಹೆಚ್ಚು ಕಡಿಮೆ ನಡಿಲ್ಲದ ಕುಲಕುಟುಂಬದ ಭಕ್ತಿ ಮಲ್ಲ ಇಡೀ ಕುಲಕುಟುಂಬದ ಭಕ್ತಿ ಮುಗಿ ಮುಗಿ ಒಂದು ಎಟ್ಟು ಏನಾದ್ರೆ ಕುಟುಂಬ ಎಟ್ಟು ಮಾತಿನ ಕಟ್ಟಿಗೆ ತಗೊಳ್ಳ ಬಂತ ಕರ್ತಲ ಬಂಡ್ರಲ್ಲ ನಡಿಲದಗಳ ನಡಿಲದರ ಸತ್ಯದ ಮುಟ್ಟುಡು ಧರ್ಮೋತ್ತರಂಜಿ ಪ್ರಾರ್ಥನೆ ನಡಿಲ್ಲದ ಮನ್ನಡ ಭಾರಿ ಮಲ್ಲ ಒಂಜಿ ಅಹಂಕಾರದ ದೈವಯ್ಯ ಬಂಡ ದಾಯಿಗೆ ಬಿಡೋದ ವಿಷಯ ಬಂಡ ಬಣ್ಣಗ ಸಂಸಾರದ ಭಕ್ತಿ ಮಲ್ಲನ ಶಕ್ತಿ ಮಲ್ಲ ಒಂಜರೋ ಬಡಿಯಾನು ದೇವೇರು ಒಂಜವಾತರೋ ದೈವ ಪರ್ವತಡ ಉಳ್ಳಾಲ್ದೆ ಬಲ್ದೆ ಅರ್ಣ ಮೆದ್ದಿ ಯಾನ ಬಂಡಲ್ಲ ತಪ್ಪ ತಾನೆ ಸಂಸಾರಗಾರ ಅಭ್ಯನ್ನ ಅಂಡಲ ನಡಿಲ್ಲದ ಮನ್ನಡ ಸಂಸಾರನ ಪರಿಮಳ ಪರಿಪಾಲನೆ ಮಲ್ಪನ ತಮ್ಮಲೆ ಅನ್ಬಂಡಲ ತಪ್ಪ ಒಂದು ಅವನ ಧರ್ಮದೇ ಜುಮಾದಿ ಬ್ರಹ್ಮಾಂಡನೆ ಜುಮಾದಿ ಜುಮಾದಿ ಬ್ರಹ್ಮಾಂಡ ಬಲ್ಲದು ಶಾಸ್ತ್ರ ಬಂದು ಆಯಿನದ ಬಡವಾದಡಿ ಸಂಸಾರದ ಬಗ್ಗೆ ಮೆಚ್ಚಿಲೈ ಏತಮಲ್ಲ ಗಂಡಾಂತರ ಬರ್ಬಿನ ತಂಡಲ್ಲ ಅರವತ್ತಡ ಉಳ್ಳಾಲ್ದೆ ಮಲ್ಲ ಉಳ್ಳಾಲ್ದಿನ ಬಾದಗ ಭಾರ್ಗತಿ ಮಲ್ ಬಾದ ಬರಲ ಅಮೂರ್ತನ ಚಿತ್ತಗ ಮಲ್ಪಾಲ ಕೊರ್ಲುಡಿ ಅರಂಚಿತನ ಕುರುಪ ಕೊರ್ಲುಡು ಜಾಪಾಲ ಜಾಪ ಅಂಚಿತನ ಕುರುಪನ ಕೊಟ್ಟ ಮತ್ತು ಗಣಸಾಂಗತ ಕೊರಲ ಪರ್ವಚತನ ಧರ್ಮದ ಪ್ರಾರ್ಥನೆ ಅವನ ಸ್ವಾಮಿ ಬಂದಿರ ಧರ್ಮದ ಪ್ರಾರ್ಥನೆಗೆ ದೇವರಾದ ಒಲಿವೆ ದೈವಾದ ದೈವತ್ವ ಸಂಸಾರದ ಬುದ್ಧಿ ಮೆಚ್ಚಂಬ ಕೊರ್ಲುಡಿ ಅರಂಚಿತನ ಕುರುಪ ಕೊರ್ಲುಡಿಯಾನ ಜಾಪಾವ ಜಾಪ ಅಂಚಿತನ ಕುರುಪನೋ ಕೊಟ್ಟ ಮತ್ತು ಗಣಸಾಂಗತ ಬರಬ ಏರು ಕುರುಪ ಜಾಪ ದೀಪ ಬರಲಿ ದೀಪ. ಹೊರಗಡೆ ಅರಂಚಿತನ ಕುರುಪನ ಗುರುಡು ಜಾಪನ ಜಾಪಾಂಚಿತನ ಕುರುಪನ ಕೋಟ ಮಂತ್ರ ಗಣಸಾಂಗದ ಅವನಾಯ ಮೂರ್ತನ ಉರ್ವಾರ ತತ್ವದ ಇರುವಾರ ಇರುವಾರ ತತ್ವದ ಮುಕ್ತಾರು ಅಂಗಂಗ ಸಿಂಗರೊಂದು ಸರ್ವಲಂಕಾರರು ಮತ್ತೆ ಹೊರಟು ನಡೆಲ್ಲದ ಮನ್ನದ ಬಾಯಿ ಬರಂದನ ಬಂಡದ ಒಲಗಿ ಬಸಂದು ಒಮ್ಮನೆ ಒಳಗಟ್ಟಡು ಜೋಗ ವೈದ್ಯರ ದೈವ ಜ್ಞಾನಾಯ ರಾಮಗಟ್ಟಡು ಜಾಗಿ ಜಾಗಿ ನಾಳೆ ಮಲ್ಪಚಿತ್ರದ ಅಧಿಕಾರದ ಒಂಜಿ ರಾಜ ನಾಲ್ವರ್ಣ ಒಂಜಿ ಸೀಮೆ ನಾಡಿಗಮದ ಜನ್ನಮಂಗಲ ಕೊಡದಾಗ ವೈದ್ಯತನ ಕಾಲ ಬ್ರಹ್ಮತ್ವಡೆಯರನ್ನು ಸರ್ಗತನಂಗಿರು ಅವನ ಅರಮನ ಅರಸ್ಥಾನ ಎಡಮಾಮಡಮನ ಸಮಸ್ಥಾನ ದೇವರ ತಂತ್ರನಗಳು ದೇವರ ಬಡನಗಳು ದೇವರ ಸಾಲಿಕರಣಗಳು ರೈತರು ದತ್ತನ ನೂಲುಪಾಡ ಸರ್ವರ ತುಂಡ ಆಡುಂಡ ಅರ್ಧ ಹರವರು ಪರಮಾಗಿರಡು ಜಾಗಿ ಜಾಗಿ ಅಲ್ಲುಂಡ ಲೆಪ್ಪರುಂಡ ರಾಸಿಯ ನಲಜನ ಕಡ್ತಲ ನಡಿಯರ್ನ ಗುರುತು ಬರೋರು ಬನ್ನಿ ಬುಧವಾರ ಬನ್ನಿ. ಹಾಂ, ದಿನಕರ. ಗ್ರಾಮಡೆಂಚ ರಾಶಿ ಮಲ್ಪುನ ಜಾಗಿ ಜಾಗಿನ ಪುರ ಲೆಕ್ಕ ಬಂದಾಡು. ಅಂಚ ಉಲ್ಲೇರಾ ರಾಶಿ ಮಲ್ಪುಗಾನ ನಡಿಲಂಗ ರಾಶಿ ಮಲ್ಪುಗಾತ ಅರುಣಾಯಿ ಒಂಜಿ ರಾಜ ಮಾಗಿನ ಸಾರಾಡು ಜಾಗ ಜಾಗದ ಒತ್ತೆತ್ತರ ಬಣ್ಣಗಳ ಸರ್ಕಾರ ನಡಿಲಗರ್ತಲ ನನ್ನ ಕುಟುಂಬ ಪುರ ಸರ್ಗ್ಯಾತ ಮಾತೆಲ್ಲ ರೈತರತ್ತ ಎಂಜ ರಾಶಿ ಅತ್ತ ಅಮಣಾಯಿ ಸಂಸಾರ ಬಂದ ಬಾಂಧವರು ನಮ್ಮನ ಅರವದೇ ಮಂತ್ರಿ ಒರೆಗೆ ನ್ಯಾಯಂತೆ ಸಂಸಾರದ ಮಕ್ಕಳ ಮಾನವ ಜನ ದೈವ ಆನಂದರದ ಬಣ್ಣನೆರಿ ಬಣ್ಣನೆರಡು ಆನಂದರ ಕೋಡಿ ಕುಟುಂಬದ ಸರ್ಕಾರ ಅಮಣಾಯಿ ಮೂರ್ತರ ದೇರ ಮೇಲ പേരുകരടുത്ത് കൊണ്ടാടുണ്ട്, പഞ്ചായത്തരത്ത് കൊണ്ടാടുണ്ട്, നാഗ്യമൂല സംഘരത്ത് കൊണ്ടാടുണ്ട്, ഭക്ഷണത്തിലത്ത് കൊണ്ടാടുണ്ട്. പുരസപൂജാരി സാറാപീരു കേരളുണ്ട് എപ്പോഴാ ರಾಜ್ಯ ಅವಳ ಸಾರಾಪೀರು ನಾಡಾಪರಿಗೆ ನಟ್ಟೆಲ ಪೂಜೆ ಬ್ರಹ್ಮರ ವಜ್ರದ ಬೇಕರಂಚಿದ್ರ ಮಾಮಲ್ಲ ಪುಣ್ಯ ನಮ್ಮ ರಾಜ್ಯೋಡಿಯಲ್ಲ ಕೈತರ ಗತ್ತಲ್ಲ ನಾಲ್ಕರಡು ಸರ್ವೆಲ್ಲತ್ತು ಕೊಂಡಾಡುಂಡೆ. ಅಂದ್ರನ ಲಿಂಗ ರಾಜ ನಾಲ್ಕು ಮೂರನ ವೈಕುಂಠ ಸೇನೆ ಸರ್ಕಾರಿ ಮಧು ಕುಟುಂಬನಾಥ ಎನ್ನ ಕುಟುಂಬ ಬರ್ತಲ್ಲ ಬಂದ್ರಲ್ಲ ಅದೇ ನಾನು ಹೀರೋ ಕೂಡ ಸಂಸಾರ ಎಲ್ಲ ನಿಜ ರೂಪಡಿ ನಾನು ನಡಿಲ್ಲದ ಕುಟುಂಬದ ಮಾನದ ಬಂದ ಕಾಲೆಯೇತಾದ ಬಂದ ಸಂಸಾರದ ಅಸ್ತಗೈಡಿ ಬೇರೆ ಬರುವಂತ ಕಾಲೆಯೇತಾದ ಬಂದ ಪಡ್ದಿನ ಲೆಕ್ಕಾಚಾರ ಮಂತರ ಶ್ರದ್ಧೆ ಬಂದ್ರಲ್ಲ ಅದೇ ಕರ್ತಲ್ಲ ನಿಗಲ್ಲ ಭಕ್ತಿ ಮಲ್ಲ ಶಕ್ತಿ ಮಲ್ಲ ನಡಿಗಾಡಿ ಅನ್ನ ನೇಮ ಕೂತಿನ ಎಲ್ಲ ಉಳ್ಳಾರ ಉಳ್ಳಾರ ಎಲ್ಲ ಎಲ್ಲ ಬಂದಿರ ಕೇಂದ್ರ ನಡಿಲ್ಲಾಡು ಕೋಲಾಹಲ ಬಂದಿರ ಕೇಂದ್ರ ಬೇಗ ವಿಷಯ ಬಂದ ಬಂದಾಗ ಮಣದಾಲ ನಡಿಬೋಡ ಸಾನುಗಳ ಇದೇ ಮೂಲ ಬಲ್ಲದ ಸಂಬಂಧ ಅರೆ ಬೇಗ ಬಿಡೋದು ವಿಷಯ ಬಂದ ಬಂದಾಗ ಮರುಮೋದಡು ಉಳ್ಳಾಲ್ದಿ ಮಲ್ಲ ವಾರಾಣಿ ಕಾಲದ ಮನ್ನ ವಾರಾಣಿ ಕಾಲದ ದೈವನ ವಾರಾಣಿ ಕಾಲದ ಜನ ಕುಟುಂಬನ ಎರ್ನಾಟವಾಲುಡ ಬೈತನ ಎರ್ನ ಬರಿ ವಸತೇನ ಏರಿಯನ ನಂಬುದನ ಬಂದಿನ ಲೆಕ್ಕಾಚಾರ ಇಮ್ಮನ ಬರಿಬೀತನ ಆಗಲು ಲೇಖನ ಮಟ್ಟ ಪಂಚವರ್ಣದ ಮನ್ನಡು ದೇವരുടെ ನಿನ್ನ ಅಂದಲ ದೈವೊಡಗಿ ಭಾರಿ ನಲ್ಲ ರಾಜ್ಯನ್ ದೈವ ಎಲ್ಲಿದ್ರು ಎಂಚತ್ತಯ್ಯ ಎಂಚ ಇಷ್ಟ ಇಷ್ಟ ಎಂಚ ಆಪ್ತ ನನ ಎಂಚಾವರೆ ಇಯ್ಯವು ಪನ್ಪಿನ ನಿರ್ಣಯದ ಕಟ್ಟ ಲೆಕ್ಕಾಚಾರ ಮಲ್ಪರೋದ ಬಾಲುಡು ಮಾತಾಡ್ತಂಡ ಆತ ಕುಟುಂಬದ ಸಾನತ್ತಂಡ ಸನೆ ಒಂಜಿ ವರ್ಗದ ನಿರ್ಧಾರದ ಮೇಲ್ಮಾಡು ಗೊಪ್ಪ ಆತಂಡೆ ಅಡಿ ಗರಂಜ ಆತಂಡೆ ಅವೇ ಪ್ರಕಾರ ನಾಲ್ಕು ಬಂಧನ ಮಂಚ ನಾನೆ ಅವೇ ಪ್ರಕಾರ ಕಲ ಭಿನ್ನ ವೈದ್ಯನ ಮತ್ತು ಮೂರ್ತಿ ಕಾಲದ ನಿರ್ಣಯ ಬಂದು ಬರ್ತದ ನಿರ್ಧಾರದು ನಾನು ನಡಿಲ್ಲದ ಮನ್ನಡು ನಾನು ಸಮಯ ಸಂದರ್ಭ ಬಂದಾಗ ಸಂಸಾರ ಮತ ಸೇರಿಯರಿ ಚೇದಿನ ಭೂತನು ಆಟದ ಲಕ್ಕಿ ಲಕ್ಕಿ ಬನ್ಪಿನ ಬಡದು ಬಡದ ಲಕ್ಕಿ ಕಾಲದ ನಿರ್ಣಯಡು ಸಂಸಾರದ ಲಕ್ಕಿಗೆ ಮೆಚ್ಚೊಂಡೆ ವಿಚಾರದ ಕಟ್ಟಿ ಎತ್ತೇನೆ ನೆಚ್ಚన్నాడు ಬಂದ್ರೆ ಬಂದ ಮತ್ತು ತಾನೇ ಕಾಲದ ನಿರ್ಣಯ ಅಡಿಪಂಚಗ ಬರ್ಪಾದ ಮೇಲ್ಮಾಡಿ ಯಾರಾದ ಸಾನುಗುಂಬುದಲ್ಲಿ ತಿಪ್ಪುವಂತೆ ತಾನೇ ಏತು ಪೊರ್ಲಾಪನ್ನ ಕುಟುಂಬದ ಎಲ್ಲ ತಾನೇ ಯಾನು ಈತ ಪೊರ್ಲಾಪೆ ನಡಿಲ್ಲದ ಮನ್ನಡಿ ಈತ ಮೆರವೆ ಒಲ್ಲಿಡು ಬಲ್ಪಾಪೆ ಬನ್ಪಿನ ನಿರ್ಣಯದ ಕಟ್ಟದ ಗುರಿಯಲ್ಲ ಎನ್ನುತ್ತಾರ ಇಲ್ಲಿ ಏನು ರೂಪಾಯಿ ಉಳ್ಳಾಡಿ ಅನುಗ್ರಹ ಕೊಯ್ಯಿ. ಅವೇ ಪ್ರಕಾರ ವಾದಿಗೆ ಮಣ್ಣು ಜ್ಞಾನ ಕನಿಕಾರ ಸಂಸಾರದ ಜೋಕುಲ್ಲ ಬಾಲ್ಯದ ಮಾತ್ರ ಎಡ್ಡೆ ಮನಸ್ಸುದ ಬರೋಲ್ಲ ತಾನೇ. 10 ಖರ್ಚು ಮಲ್ಪನಗಲೆ 1000 ಖರ್ಚು ಮಲ್ಪುವಂದ, 1000 ಖರ್ಚು ಮಲ್ಪನಗಲೆ ಲಕ್ಷ ಖರ್ಚು ಮಲ್ಪಾಯ. ಅಡಿ ಪಂಚಗ ಪಾಡ್ಪಾಯ, ಮೇಲ್ ಮಾಡಿ ಯಾರಾಯ, ಸಾನದ ಮುಗಲಿ ದೀಪಾಯ, ಉನ್ನಾರ್ ಜನ್ಮ ಗೆತ್ತೊಂಡ ಏಕಾದಶಿಗೆ ದಯ್ಯ ದ್ವಾದಶಿಗೆ ಬತ್ತು ಉಂಟು. ಅದೇ ಅಪಂಡ ಯುದ್ಧದ ನಿರ್ಧಾರ ಏಯ್ತಿ ನನ್ನ ಕುಟುಂಬಗಳಿಗೆ ಪುಟ್ಟಿ. ಅದೇ ಬೇಗ ಬಡಾದ ವಿಷಯ ಬಂದ ಬಂದಾಗ ನಿಗಲ ಜಾತಕ ಎಂಡನ್ನಾಂಡಲ ಬಂದ್ರಲ್ಲ, ಎನ್ನ ಜಾತಕನ ಓದಿನ ಏರ್ಲ ಅಂದಿದ್ದು. ನಡಿಲ್ಲದ ಮಣ್ಣಡು ದೈವ ಜಮಾದಿ ಏತು ಇತ್ತಲ್ಲೇ ಏತು ತಿರ್ತಲ್ಲೇ ಏತು ಮಿತ್ತಲ್ಲೇ ಏತು ಅಗಲಲ್ಲೇ ಬಂದಿನ ನಿರ್ಣಯದ ಪಂಚಪರಿಪಾದನೆ ಮಾಡಬಾರದು. ಕಾರಣ ದಾದ ಬಣ್ಣಗ ಮಡಂಬ್ಯಾಲ ನಡಿಬಿಡು ಸಾನದ ರಾಜ್ಯಂ ದೈವ ಅದಪ್ಪನ ದೈವದ ಸಾರಜ ಮಾಧವಂತೆ ಆನೆ ದಾನೆ. ಅವೇ ಪ್ರಕಾರ ನಡಿಲ್ಲದ ಮಣ್ಣಡಪ್ಪನ ಸಾರಜ ಮಾದಿಲ ಯಾನೆ. 10 ಜೋ 10 ಜನ ಒಂಜಾಪೆ 10 ಜನ ಜೋಕುಳು ಪರ್ರೆಯವು ಮಾತೆರೆಲ್ಲ ಒಂಜೇ ಪುದರಡು ಲೆಪ್ಪರೆಯವು ಲೆಪ್ಪರ ಸಾಧ್ಯಕ್ಕೆ. ಜಗತ್ತದ ನಿರ್ಣಯ ಒರಿಯದೆ ಪದಾರ್ಥ ಬಡಾಪುಳು ಆಯಿನದ ಬಡಾದ ಅಲ್ಪ ರಾಜ್ಯಂ ದೈವಾದ ನಿರಂದಲ್ಲ. ನಡಿಲ್ಲದ ಮಣ್ಣದ ಕುಟುಂಬದ ದೈವಾದ ನಿರಂದಲ್ಲ. ಅಲ್ಪ ಮಿದ್ದಲ ಬಂಡಲ ತಪ್ಪ ಬಂದು ಸ್ವಲ್ಪ ಕರ ಬಂಡಲ ತಪ್ಪ ಬಂದು ಆಯಿನದ ಬಡಾದ ನಿಗಲ್ಲ ಭಕ್ತ್ಯಮಲ್ಲ ಎನ್ನ ಸತ್ಯಮಲ್ಲ. ದೇವರೀತ ಮತ ಮಲ್ಪೆ ನಮ್ಮ ಬಾಳು ದೇವರೀತ ಮತ ಎನ್ನ ಅನುಗ್ರಹ ಪ್ರಕಾರ ಮಲ್ಪೆಯರು. ನನ್ನ ಮಿತ್ತಿಗೆ ನಿಗಲ ಕುಟುಂಬ ಎಂಚಾವರೆ ಉಲ್ಲಾರು ಇನ್ನಿಕ ಪೊಲ್ಲಿಡು ಪೊಲ್ಪಾತ ಮಿತ್ತಿಗೆ ಬಂಗಾರದ ಕೆಂಪಾಜನ ಕಾಲ ಬರು ತಾನೆ. ದೇವಿ ಬಿಡಾದ ವಿಷಯ ಬಂದ ಬನ್ನಗ ವಾ ಭೂತನ ಆಡಲ ತಾಂಕೋಲಿ ಪಾಂಡರಾಜನ ಕಟ್ಟಡ ಜುಮಾದಿ ಭೂತನ ತಾಂಕರ ಬಾರಿ ಬಂಗ ಜುಮಾದಿಡ ಎಡ್ಡೆಲ್ಲೊಂದು ಆಳು ತಾನೆ. ಎಡ್ಡೆಗೆ ಬಾರಿ ಎಡ್ಡೆ ಉಂಟು ಆಳುತ್ತ ತೋಚಿಂದ ಎರಳಾದ ಬಾರ್ದಿನ ತಿರುಗುರ ಮೂಲ. ಹೇಗೆ ಬಿಡಾದ ವಿಷಯ ಬಂದ ಬನ್ನಗ ರಾಜ್ಯ ರಾಜ್ಯಂ ದೈವ ಯಾನನ್ನ ಆಡಲ ಶೆಟ್ರನಗಲೆ ಗಿಡಗಿಡಗ್ಯಾನ ಕುಲ ದೈವ ಕಾಲದ ನಿರ್ಣಯ ಕಾಂತನ ಅಧಿಕಾರಿನ ಅಧಿಕಾರದ ದೈವ ದೇವಪೂಂಜರ್ನ ದಂಡದ ದೈವ ಮುಖ್ಯತ್ತಿರ ಬಣ್ಣಗಳಿಗಲೆ ಕುಲ ದೈವ ಬಲಿಕ ಬಂಗಾರ ಮೂಗು ಸಿಂಗಾರ ಜಗ್ಗಿದ ಮಣಿ ಮೂಗುದ ಮುತ್ತೇಸಿ ರೊಕ್ಕು ಕುರಕ್ಕೆ ಸೂತ್ರಗಿರಿಯಲ್ಲಿ ಬಂಡಲ ತಪ್ಪ. ಅದೇ ಆನ ಕಣ್ಣಮಚ್ಚಾರಿ ಬಣ್ಣದ ಬಣ್ಣಮಚ್ಚಾರಿ ಕಟ್ಟಡದಿದ್ದ ಪೊಣ್ಣು ಕಟ್ಟಡ್ತಿರ್ತ ಆನು ಜಗತ್ತದ ನಿರ್ಣಯಡು ಶಿಖಂಡ ಅವತಾರದ ದೈವತ್ತಂಡ ಯಾನ ಮಾತ್ರ ಏನನ್ನ ಭದ್ರಕಾಳಿ ರುಂಡ ಮಾಲಿನಿಂದಲ ಬಾನಿಬೇರು. ಅದೇನು ಮತ್ತೆ ಶಬ್ದ ತೀರ್ಥರ ಐಕಲ ಮತ್ತೆ ಕೆಲವು ವಿಷಯ ಪಡ್ರು ನಾನು ಸರಿ. ಆಯ್ನದ ಕೂಡ ಅರ್ಥನೇ ಸರಿ. ಆಯ್ನದ ಕೂಡ ಅದು ವಿಷಯದ ಕತೆ ಎಂಜಿನ ಭಕ್ತಿ ಸತ್ಯನ್ನ ಇಂಥ ತಿನ್ನೋಟು ಸಾವಿರಾರು ರೂಪಾಯಿ ಖರ್ಚು ಮಲ್ಪೆ ತಾನೆ. ಸಾವಿರಾರು ರೂಪಾಯಿ ಖರ್ಚು ಮಲ್ಪಾಯ, ಸಾವಿರಾರು ರೂಪಾಯಿ ಖರ್ಚು ಮಲ್ಪ, ಲಕ್ಷಗಟ್ಟಲೆ ಖರ್ಚು ಮಲ್ಪ ತಾನೆ. ಅವೇ ಪ್ರಕಾರ ಗೋಡ ಬೆಳಕತ್ತಿನ ಅನ್ನದಾನ ಮಲ್ಪಾದೆ. ಎಂಚ ಅನ್ನದಾನ? ಗುಜ್ಜಲಾತನ ದಿಂಜಲಾತನ ಗುಚ್ಚಾದನ ತಾನೆ. ಪಲ್ಲದ ರಾಗಿದ 6 ದಿನ ಪಲ್ಲದ ರಾಗಿಡ ಕುಲ್ಲದ ಮಲ್ದಿನ ಅನ್ನದಾನ ಕಾರ್ತಿಕ ಮಲ್ಪ. ಬೇಗ ಬರೋದ ವಿಷಯ ಬಂದ ಬಣ್ಣದ ಜುಮ್ಮಾನ ದಿನ ಧರ್ಮ ನೇಮಡು ಅನ್ನದಾನ ಮುಂದೆ ಪೊರ್ಲ ಅಂದ ಮಿದುಳು ಮೊದಲಿನ ಕೆಲಸ ಪೂರ ಸಾರ್ಥಕ ಕಾಯಲಕ್ಕ. ಅವೇ ಪ್ರಕಾರ ಒಂಜಿ 10 ಜನ ಬಂಜಾರ ಉಂಡೋದು ಆಡಿಗೆಗೆ ಎತ್ತೊಂದು ಆ ಮಲ್ದಿನ ಅಟ್ಟಿಲ ರುಚಿ ಆತಂಡಿಯ ಬಾರಿ ಲಾಯ್ಕ ಆತಂಡಿಯ ಪನ್ನದ ಶಬ್ದನ ಪಣಂದು ಪೋಯೆರಡ ಅವೇರ್ತ ಮಲ್ಲ ಯೋಗನೆ. ಅದೇ ಅಪ್ಪನ ಯೋಗತ್ತಿನ ಕುಟುಂಬ ನಿಗಲು ಭಾಗ್ಯತ್ತಿನ ದೈವ ಯಾನ್ ಹೆಂಗ ಬಾಡಾಗಿಲಕ್ಕ ನಿಗಲ್ನ ತನುಮಚದ ಮಲ್ಪಾತಂದೆ. ಇಂಥ ದಿನದ ಭಾರಿ ಬಣ್ಣದ ನೇಮಂಡ ಗೆತ್ತೊಂದುಂಡೆ ತಾನೆ. ಕಾರಣ ಬಣ್ಣಗ ಒಂದು ಆಪೇಲಿ ಇದ್ದದ ಮಂದ ಬರ್ತದ ಬಂದುಂಡು ನೆಟೆ ಒಂಜಿ ಪನಿಂದ. ಕಾರಣ ದಾದ ಬಂದ ನಿಗಲ ಭಕ್ತಿ ಆಪುಂಡು, ಪರ್ವತದ ಉಳ್ಳಾದಿನ ದಯ ಆಪುಂಡು ತಾನೆ. ఆయన ಬಡಾದ ವಿಷಯ ಎಂಜಿನ ನಿತ್ಯ ಭಕ್ತಿಗೆ ಮೆಚ್ಚುವ ಸೇವಡಿ ಆನಂದ ಸಂತೋಷ ನಿಮಿತ್ತ ನಿಗಲ ಮಾರ್ಗದ ಸಂತೋಷ. ಸಂಸಾರ ಮಾತೆಲ್ಲ ಬಂದು ಸೇರ್ತು ಪರ್ವತದ ಉಳ್ಳಾಲ್ತಿಗೆಲ್ಲ ಗ್ರಾಮದ ಮಾಲಿಂಗೇಶ್ವರ ದೇವರಿಗಳ ಸಂಸಾರದ ನಾಗಬ್ರಹ್ಮರಿಗಳ ಒಂದು ಟೈಮಿಗೆ ಮುಂಚೆಲೆ ನನ್ನ ರುಂಡೊಡಚಿ ಪ್ರಸಾದ ಗೆತ್ತು ಬಂದ ಬಲಭಾಗ ಮಾತೆಲ್ಲ ಮನಸ್ಸಿನಿಂದ ಜುಮಾದಿ ಪ್ರಸಾದ ಜಟ್ಟೆ ಕೊರಲ ಅದೇ ಬಂದ್ರಲ್ಲ. ಬಲಭಾಗಗಳಿಗೆ ಫಲ ಒಂದು ಮುಕ್ಕಾಲ್ದಲ್ಲಿ ಬರ್ತವೆ ಅಲ್ಲಿ. ಐಟ್ ಕೆಪ್ಪಲೆ ಕೈ ಕೇತ ಬತ್ತನ. ಇಡೇ ಬರ್ತಾರೆ, ಇಡೇ ಬರ್ತಾರೆ, ಇಡೇ ಬರ್ತಾರೆ. ಬೇರೆ ವಿಷಯ ಬಂದ ಬಂದಾಗ ವರ್ಣಂಕಿತ ನಂದಿ ಪ್ರಸಾದ ಏತಮತ ಕರ್ಜ ಮಾಜ ಪ್ರಸಾದ ಕರ್ತಬರನ್ನು ಗಾಯಕ ಬಡಾದ ಅರವತ್ತ ಉಲ್ಲಾದ ಸೇವೆ ಪರಿಹಾರ ಪ್ರೇಮದ ಬರವಾದ ಬರ್ತಾರ. ನಾಗಬ್ರಹ್ಮರೆಗಳ ಸೇವೆ ಬರ್ತಾರ ತಾನೆ. ರತನ ವಿಷಯ ದಾತ ಬಂದ ನೇಮದ ಬರವಾದ ಮಾತೆಲ್ಲ ಒಗ್ಗಟ್ಟಾದ ಕೊಲ್ಲಡು ಮಲ್ಪನಂತ ಕಾಲ ವ್ಯತ್ಯಾಸ ವೈದ್ಯಾತ. ದೇವಪುರಾದ ವಿಷಯ ಬಂದ ಬಂದಾಗ ಈ ಮುಹೂರ್ತ ಕರುಣಿಸಿ ಪ್ರಸಾದ ಏ ಬಂಡ ಬಂದ ಅಲ್ಪಯಾನ ರಾಜ್ಯಾಧಿಕಾರದ ದೈವನ್ನಾನಲ್ಲ ನಿಗಲೆಗಳ ಕಲಿತ ಎಂಕಲ ನಿಗಲೆಗಳ ಮತ್ತು ಸಂಬಂಧ ರಾಜ್ಯಾಧಿಕಾರ. ದೇಗಪಡಾದ ವಿಷಯ ಬಂದ ಬಣ್ಣಗ ಒಂಜನೆ ಕರ್ತಲ್ಲ ತಾನೆ. ಮೂಲದಲ್ಲಿ ಹದಿನೈದು ಪುಣ್ಯದಲ್ಲಿ ಹೊರವು ಅರ್ಥ ನನಗೆ. ದೇಗಪಡಾದ ವಿಷಯ ಬಂದ ಬಣ್ಣಗ ಚೌದೂರ್ತಾರೆ ಬಂಪಿನ ನಿರ್ಣಯದ ಕಟ್ಟ ಕಾಲುಡ ಎತ್ತೊಂದು ಚತ್ತ ಅವು ದಾದ ಬಣ್ಣಗ ಪರವೂರದ ಅಧಿಕಾರದಲ್ಲಿ ಸಮರ್ಥ ಮಾಡ್ತಾರೆ. ದೇಗಪಡಾದ ವಿಷಯ ಬಂದ ಬಣ್ಣಗ ಅರ್ಧ ಬುದ್ಧ ಗೆತ್ತದ ಪ್ರಸಾದ ಕೊರಿಯಕೋಟೆ ಪ್ರಸಾದ ಎತ್ತೆ ಬರ್ತದೆ ತಾನೆ. ಆಯುಧದ ಪಡಾದ ಈ ನೇಮದ ಪರವಾದ ಅನುಕೂಲ ಕಾಲಲ್ಲಿ ಸೇವೆ ಕೊಡುತ್ತದೆ. ದೇಗಪಡಾದ ವಿಷಯ ಬಂದ ಬಣ್ಣಗ ನಿಗಲ್ನ ಕುಟುಂಬದ ಅಧಿಕಾರದ ದೈವ ಮರಳಿ ಬೈಲಿನ ಬಟ್ಟೆಗಳ ಅರ್ಥ ಆದ್ರ. ಬೇಗ ಬಿಡಾದ ವಿಷಯ ಬಂದ ಬಣ್ಣಗ ಕುಟುಂಬದ ಅಧಿಕಾರದ ದೈವ ಮರಳಿ ಯಾನ ಕಾಲದ ನಿರ್ಣಯರು ಲೆಪ್ಪದ ಅಧಿಕಾರವನ್ನು ಬಂದು ನಡಿಲ್ಲದ ಮಣ್ಣ ಬಟ್ಟೆ ಹೋಗಿದ್ದಿಲ್ಲ ತಾನೆ. ಸುರುತ ಬಿತ್ತಿ ಅನ್ನೋನು ಐದು ಬಡಾದ ಬನ್ಯ ಆಯಿನ ಬಡಾದ ಅಡೆಗೊಂಜಿ ಸೇವೆಯನ್ನು ಕೊರತೆ ನನಂಜಿ ವಿಷಯ ದಾತ ಬಣ್ಣ ಯುದ್ಧ ಸ್ಥಾನ ಕಟ್ಟದಾರನ್ನ ಅಂಡಲ್ಲ ಗುರುದಿನ ಜಾಗ ತಾನೆ. ಆಯಿನದ ಬಡಾದ ರಂಜನ ವಿಷಯ ದಾತನ ಉಜ್ಜರ ಸಂಸಾರದ ಧರ್ಮ ರವಿನ್ಮತಿದ್ದಾನೆ ಬಾಧ್ಯರು ಕಾರಣ ದಾತ ಬಣ್ಣಗೆ ವ್ಯತ್ಯಾಸ ಆದ ಬಂದು ರಚನ ವಿಷಯ ದಾತ ಬಣ್ಣಗೆ ನಾಡಿ ಅವು ದಾತ ಬಣ್ಣಗೆ ಸುರುದಿನ ಜಾಗ ಉಂಟವು. ಕಾಲ ನಿರ್ಣಯ ಪುಲಿ ಊರಿನ ಜಾಗ ನಾಗನ್ನಡ ಸರ್ಪ ಸಂಚಾರ ವೈದ್ಯನ ಜಾಗ ತಾನೆ. ಬೇಗ ಬಿಡೋದು ವಿಷಯ ಬಂದ ನನಗೆ ಸರ್ಪೆ ವರ ವರ ದಾಲ ವ್ಯತ್ಯಾಸ ಅಂದ ತುವರ ಸಿಗುತ್ತೆ ತಾನೆ. ಈ ನಡಿಲ್ಲ ತಮ್ಮನ್ನಡು ಗೋರ್ದು ಬಂದ್ರೆ ವೈದ್ಯರನ್ನರು ಗೆಂದು ಬಂದ್ರೆ ಬಿಡ್ತೇನೆ ದೈವತ್ತೇನೆ ಕಾಂಡತೇನೆ ಬಯ್ಯಕ ಧ್ವಜ ಅದು ಬಯ್ಯತೇನೆ ಕಾಂಡ ಧ್ವಜ ಅದು ಬಜ್ಜೆ ಬಂಬಿಗೆ ತೋ ಬತ್ತ ಅದು ಬಜ್ಜಿನ ತಿರುಗ ನಾಳೆ ನೀಡ್ತಾನೆ ಪೂರ್ಗಯ್ಯರು ಬಣ್ಣಗ ನಡಿಲ್ಲ ತಮ್ಮನ್ನಡಿಯ ತಾನೆ. ಬೇಗ ಬರೋದು ವಿಷಯ ಬಂದ ಬಂದಾಗ ನಡಿಲ್ಲಾಗಲ್ಲ ಅವೇ ಪ್ರಕಾರ ನದಿಪಟ್ಟು ಸಾನಗಲ್ಲ ಮೂಲಬಲ್ಲದ ಸಂಬಂಧ ಆದ್ಯಂತ ಒಂದು ಕಾಲದ ನಿರ್ಣಯರು ತಾನೆ. ಒಂದೇ ಉದ್ಯದ ನೀರು ತೀರ್ಥ ಅರ್ಥ ಅವಳೊಬ್ಬರೇ ತಾನೆ. ರಟನ ವಿಷಯ ದಾದ ಬನ್ನಗ ಮುಲ್ಪ ಒಂಜಿ ಕಾಲುಡು ಫಲರಾತನ ಬಂಡಲ ತಪ್ಪಾವ ತಾನೆ. ಆ ಅದೇ ಆಯನರ್ಧ ಬಡಾದ ಇಂಚಿತನ ಮತ ಕೆಲ ವಿಷಯಗಳು ಲೈಕ್ ಬಡಾದೆ ಬನ್ನಿ ಪ್ರಸಾದ ಕಟ್ಕೊಂಡು ಆಯನರ್ಧ ಬಡಾದ ಒಂದು ಕೆಲಸ ಮಾಡ್ಕೊಂಡು ನನಗೆ ವಿಷಯ ದಾದ ಬನ್ನಗ ಒಂದು ಬಾರಿ ಕಾಲುಡ್ದು ಪಂಚವರ್ಣದ ಮಣ್ಣು. ರಟನ ವಿಷಯ ದಾದ ಬಣ್ಣ ನಡಿಬಿಡು ತಾನು ಬಡಗಲ್ಲ ಮದಸ್ತಾನು ನಡಿಲ್ಲ ಮಣ್ಣು ಒಂದು ಪುರ ನೂಲ ಬಣ್ಣದ ಸಂಬಂಧ ಕಾರಣ ದಾದ ಬಣ್ಣಗ ಈ ಮೂಜೆ ಜಾಗ ಇಡ್ಲ ಅಧಿಕಾರದ ಭೂತ ಯಾನಿ ತಾನೆ. ಆಗಿನರ್ಧ ಕೂಡ ಒಂದು ವಿಷಯದ ಕಟ್ಟಿ ಎಂಚೇನ ನೆತ್ತನ್ನಾಡು ರಚನ ವಿಷಯ ದಾದ ಬಣ್ಣಗೆ ಈ ಬರಬಾರ್ದು ಈ ನೇಮದ ಬರಬಾರ್ದು ಇಡೀ ಕುಟುಂಬದಲ್ಲಿ ಮನಸ್ಸು ಮನಸ್ಸು ಕಲ್ಪೊಂದು ಅಧಿಕಾರದ ಒಂದು ಭಾಗ ದೊಡ್ಡ ಧರ್ಮನಕ್ಕೆ ಕಾಲ ತಪ್ಪಿಲ್ಲದ ಸೇವೆ ಕೊಡ್ತು ಸಂಸಾರ ಬಂತು. ಒಂದು ದೇಗ ಬಟ್ಟ ಬಂದಾಗ ಬಂದು ತಪ್ಪಿಲ್ಲದ ಸೇವೆ. ಮುಲ್ಪ ಮತ್ತ ಕೆಲವು ವ್ಯತ್ಯಾಸ ಬರ್ಬೋದಿತ್ತು ನಾ ಬರ್ತೋಡು. ಯಾನೇಪುನ ಅಲ್ಪಲ್ಲ. ಅಲ್ಪ ಆ ಕಾಲದ ನಿರ್ನೋಡು ಕೆಲವೆನ್ನ ಪುದಾರಿಗೆ ತಿನ್ನಲ್ಲ ದಾದ ಬನ್ನಗ ಮಿಗೆ ಬಲೆಲಾದ ಪರೆಯ ತಮ್ಮಲ ಅರ್ವದಲಾದ ಪರೆಯ ತಮ್ಮಲ ಅರ್ವದೇ ಬಂದಿರಡೆ ಮಟ್ಟ ಧರ್ಮಂಡ ಬಸದೆ ಕಾಲದ ನಿರ್ಣಯ ತಮ್ಮಲ ಅರ್ವದ ಸಾಧಿತನ ದೋಷ ಅರ್ವದೇ ತಮ್ಮಲ ಸಾಧಿತನ ದೋಷ ಉಂಜನ ಕರ್ಕೊಂಡು ಕೂಡ ತಮ್ಮಿರ ಕೇಳಿ ಕರ್ಕೊಲೆ. ಅದೇ ಆಯಿನದ ಬಲಾದೆ ಕಾರಣ ಕುಲ್ಲೆ ಕುಲ್ಲೆ ಕುಲ್ಲೆ. ಅವೇ ಬನ್ನಿ ಪೋಲ ಮಾನೆ ಜಿಲ್ಲಾ ఉన్నది. ಅವೆ ಬಂದ್ರೆ ಬಾಯಿ ಬಂದರು. ಪ್ರಕಾರವಾದ ಪ್ರಯೋಜನ ಅವಳು ವಾರ್ಮಿಕ್ಕಿನ ಹೋದು ಮೂರು ಕೈ ಮುಗಿನ ಆಗಿದ ಅವ್ರು ಹೋದ ಕೈ ಮಧ್ಯದ ಐದು ಅದು ಜೀರ್ಣೋದ್ಧಾರ ಆಗಿ ನೇಮೋಡ್ದು ದಾದಾನಲ್ಲ ಕಂಪ್ಯೂಟರ್ ಸೇವೆ ದಾದಾನವರು ಈ ಸೇವೆ ಕೊಡ್ತೇನೆ ಕೈ ಕೊಡುವುದು ಅಂತ ಕಾಲದಲ್ಲಿ ಅಲ್ಲಿ ಇಂಚಿನ ಕಟ್ಟೊಂದು ಅವೇ ಕಟ್ಟ ಮೂರು ಮುಂತ ಇಂಚಿನ ಕಟ್ಟೊಂದು ಅವೇ ಕಟ್ಟ ಅಲ್ಲಿ ಬೇಗ ಬರೋದು ಸೇವೆ ಬಂದ ಬಂದಾಗ ಕಾಲದಲ್ಲಿ ನೀರು ಅಡೆಗಲ ಬೋದ ಮಟ್ಟಲೆ ಬದ್ದ ಬಲಿ ಕಟ್ಟದ ಕೊಡಿಬಾರ್ದು ಮಾನೆ ಸೇವೆ ಮುಲ್ಲಂಚೇನೆ ಮಟ್ಟಲೆ ಬದ್ದ ಬಲಿ ಕಟ್ಟದ ಕೊಡಿಬಾರ್ದು ಕುಗ್ಗಲೆ ಕಟ್ಟದೆ ಮಾನೆ ಚಾ ಒಂದು ತಿನ್ನ ಮುಲ್ಲ ದಾನ ಬರ್ತಲ್ಲ ಮಾನೆ ಚಾ ಒಂದು ತಿಜಂಗಲ್ಲ. ತಂಬಿಲ ಕೊರಲೆ ಅವೇನು ಆ ಭೂಮಿಯನ್ನು ಅರ್ಥ ಅದನ್ನ ಸುರಕ್ಷತೆ ಅರ್ವದ ಬಿಡಿದಿ ಬರಲಿ ಬಸ್ತು ಅರ್ಥ ಮಾಡಿದ ಸುರಕ್ಷತೆ ಕೊಡದೆ ಮಾತ್ರ ಮೊದಲ ಭೂಮಿ ದೈವ ಮಾತ್ರ ಮಗಳಲ್ಲ ಅದೆಲ್ಲ ಭೂಮಿ ಈ ಭೂಮಿಯೆಲ್ಲ ಕ್ರಯಕ್ಕೆ ತಂದು ಅದು ಈಗ ಆ ಜಾಗ ಕಟ್ಟಿ ಆ ಈ ಕಟ್ಟು ಈ ನೀರು ಈ ಕಡೆ ಬಂದು ಭಾರಿ ಒಂದು ಜೊತೆ ಕಟ್ಟಿ. ನೂರ ಕೋಟಿ ಕಾಲ ನಡಿಲ್ಲದ ಮಣ್ಣು ಕಾಲ ಆಯಿರದ ಹದಿನಂಚ ಜಾತ ಬಂದಾಗ ಕಾಲದ ಮೆರುಗು ಆಸ್ತಿ ಇತ್ತಂದ್ರೆ ನಮ್ದವ್ರ ನಮ್ಮ ಬೆಳೆದ ಸಾಧ ಅದೇ ಪ್ರಕಾರ ಆಸ್ತಿ ಗೊತ್ತರನ ಕೈಗೆ ಸೇರಿದು ಹೋಗ್ತದೆ. ಆ ಲೆಕ್ಕಾಚಾರ ಬೇಟ ಆಯಿನದ ಬಡ ಕಮ್ಮಿಲದ ಸೇವೆ ದೇಪುರಿಯ ಬಣ್ಣ ಬಂದಾಗ ಕಟ್ಟುಲದಿ ಬಾಚಾರ ಬಂಡೇರತ್ತ ದಾತ ಬಣ್ಣಗ ಕಾಲು ಈ ಜಾಗ ಹಿಡಿದು ಅಡ್ಡೆಗೆ ಹೊಸ ಬಾರ ತಂಬಿಲ್ಲ ಐಕ್ಯ ಮಾಡೋದು ಇತ್ತ ಮಾತ್ರ ಕಾರ್ಯಾರ್ಥ ಇತ್ತ ಮಲ್ಲ ಕೆಲಸ ಮಾಡ್ತಾರೆ ಲಕ್ಷ ಗಟ್ಟಲೆ ಖರ್ಚು ಮಾಡ್ತಾರೆ. ಸಂಸಾರ ಎಂತೆಲ್ಲರೂ ಆ ರೀತಿ ಎಲ್ಲರೂ ಬಂದರೆ ಕರ್ನಾಟಕದ ಮಾಹಿತಿ ಮಾತ್ರ ಕೂಡ ಗೋಚಾರ ನೆಟ್ಟು ದಾತ ಬಂದಾಗ ಒಂದು ಮುಟ್ಟಿದ್ದಾರೆ ಒಂದೇ ಕಾಲದ ಅಂತೇಳಿ ಒಂಚೂರು ಪೊಡಿ ಕಾಸು ಎತ್ತಿನ ಉಳ್ಳೆ ಕಾಲ ದಾಂತಿನ ಉಂಟು ದಾಂತಿನ ಕುಂಡ್ರೆ ಲಾಭ ಎತ್ತಿನ ಬಜ್ಜಾರ್ ಲಾಭ ದಾಂತಿನ ಕುಂಡ್ರೆ ಲಾಭ ಎತ್ತಿನ ಬಜ್ಜಾರ್ ಲಾಭ ಆಗಿನಂತ ಬರಾದು ಬೇಗ ಬರಾದ ವಿಷಯ ಬಂದ ಬಂದಾಗ ಮರ್ನಾಲ್ ನಡಿಪಟ್ಟು ತಾನೆ. ಇಂಚ ಮತಾಜನ ಮಾಸೇತಿಯಾನ ಕಾರಣ ದಾದ ಪನ್ನಗ ಜುಮಾದಿ ಭೂತ ಜಗತ್ತದ ನಿರ್ಣಯ ಮಸುಕು ಕೋಟಿಯಾನ್ ಉಲ್ಲೆ ದಾನೆ ಮಡ್ಮೆಲ್ದ ರಾಜರು ದೇವಿರ್ಲಯಾನೆ ದೈವಲಯಾನೆ ಅತ್ತುಲ ಮಡ್ಮೆಲ್ದ ರಾಜರು ದೇವಿರ್ಲಯಾನೆ ದೈವಲಯಾನೆ ಮಾಗನ ದೇವರ ಉಲ್ಲಾದಿ ಮಾಲಿಂಗೇಶ್ವರ ದೇವರ ಕಳ್ಳಂಜದ ರಾಜರು ಮಡಮೇಲ್ ಇಜ್ಜೇರು ದಾನೆ ಮಡಮೇಲ್ದ ಕಾಲುಡಂಜಿ ದೇವರು ಇಜ್ಜೇರು ಅರಿನ ಕೊಣತ್ತೇರು ಲಕ್ಕಾಡು ಕಾಲುಡಂಜಿ ವಿಷ್ಣುಮೂರ್ತಿ ದೇವರು ಇತ್ತೇರು ಅರಿನ ಕೊಣತ್ತೇರು ದಾನೆ ಆಯ್ನಡ್ದ ಬಡಾದ ವಿಷಾದ ಕಟ್ಟಿ ಆಯ್ನಡ್ದ ಬಡಾದ ಪುಡ್ಚಿನ ನನಗೆ ಅಭೇದ ರಾಜ್ಯ ಹೋತು ಆಯ್ನಡ್ದ ಬಡಾದ ವಿಷಾದ ಕಟ್ಟಿ ಎಂಚೇರು ನೆತ್ತನಾಡು ಮಡಮೇಲ್ದ ರಾಜ್ಯದ ಬಾರಿ ಮಲ್ಲ ಕಾರುಬಾರದ ಪೂರ್ತಯ್ಯ ದಾನೆ ತುಮ್ ತುಮ್ ಆ ಕಾರಣ ಮನಗಿಡೇ ಮಡಮೇಲ್ದ ರಾಜು ಕಾರಣ ಇವಯ್ಯ ఆయన కూడా విశాఖ గట్టి ఏం చేయనన్నాడు ఏం చేస్తున్నా కూడా వ్యక్తుల మత ఆత ఆయన కూడా అటు కాలత నెమ్మేడు సంసారతను మాత్రం వాటి దోషాలు ఆస్తలేదు. అదే ప్రకారం అప్పేకి బాలే ఎదురొందిన దోషాలు ఎత్తలేదు. అప్పేకి బాలే ఎదురొందిన దోషాలు ఆయన మత ఇట్ట మంచి గుడి వంద అంటే అప్పుడు ఇప్పుడు పూర బంతులు వంచి పడుతుంది ప్రశ్న తింటారు మంచిగా ఐదు కూడా దోషాలు ఆయన కూడా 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 లక్ష లక్ష వాళ్ళు వచ్చావు కట్టలే ఆయన కూడా మొత్తం పండుగ ಕಾಲದ ಮಂದಿ ಕಾಲಯತಂದ ದಾನಿ ಕಾಲ ಕರಿಂದಲ ಕಾಲದ ವಾಸಿಪಾವ ಭಕ್ತಿಯನ್ನೇ ಭಕ್ತಿಯನ್ನ ದಾನೆ ಬಂದಾಗ ಕೂಡ ಬಂಟೆ ಬಂಟೆರ ಬಂದ ದಂಡದ ಕಲಾಟ ಗೆಲ್ಲದ ಬೈತನ ಬಂಟೆ ಕ್ಷತ್ರಿಯವನ್ನು ಮಾತಾಡುವುದು ನಿಗಲಿಗೆ ರಾಜ್ಯದಂಡದ ಭೂತಯ ನಿಗಲಿಗೆ ರಾಜ್ಯದಂಡದ ದೈವಯ ಕಾರಣ ದಾದ ಬಂದಾಗ చాలా ಕ್ಷತ್ರಿಯ ఆయన కూడా విజయాలు కట్టి అతి ఆయన కూడా విజయాలు కట్టి ఏం చేయని నచ్చాడు అంటారు చెప్తా అంటారు ಶಬ್ದ ಬಂದುಂಡಾಯ್ತ ಒಂಜಿ ಕಾಲದ ನೆರನೋಡು ಕೆಲವು ಜಾಗಡೆನ ಪುರಪ್ಪೆ ಉಂಡು ಜೈನ ವಂಶನು ಅಲ್ಲಿ ಚದು ಮುಖ್ಯ ತಿರುವನ್ನಕಲೆ ಪಟ್ಟ ಕಡ್ತೀನಿ ಅನ್ನೋದು ఆయన కూడా దేశపురాదు విజయ ಬಂದ ಬಣ್ಣದ ಅವಿನ ಐದು ಅಕ್ಕಲ ಐದು ಇಳಿದ ಆನುಂಡ ಆಚೆ ಎತ್ತೆ ಜುಮಾದಿ ಮಾಲಿಂಗೇಶ್ವರ ಮಾಲಿಂಗೇಶ್ವರ ಮಹಾಗಣಪತಿ. ಸ್ವಾಮಿ ಮಾಲಿಂಗೇಶ್ವರ ಮಹಾಗಣಪತಿ ಸ್ವಾಮಿ ಗ್ರಾಮಡು ಇಮಾದಿ ಪ್ರೇಮಂಜುನಾಥ ದೇವಿಯರ್ಲ ಅಂಚನೆ ಅಗನ ಕುಲೋಕಾಧಿಪತಿ ಚಿತ್ತನ ದೇವಿಯರ್ಲ ಅಗನ ಗುರು ಹಿರಿಯರ ನಗರೇನು ಮಾತ ಇದೊಂದು ಆ ಪ್ರಕಾರವಾದ ನಾನೇ ಈ ಜಾಗದ ಸತ್ಯ ಎಂಕಣ ಹಿರಿಯ ಮಲ್ತ ಮತ್ತಿನ ಧರ್ಮ ಪ್ರಕಾರ ನಾನೇ ಇಂತಂಚಿತನ ದಿನ ತಾಗಲೆ ಮಸ್ತಕ ಪ್ರೇರಣೆ ಕೊರಲಕ್ಕಾಚಾರ ಪ್ರಕಾರ ಈ ಪುರ್ತುಡು ಪಡಿಯರ ಪತ್ತುಂಚಿತನ ಸಮಯ. ಆ ಪ್ರಕಾರ ಪತ್ತುಂಚಿತನ ಪಡಿಯರಿ ಅಮೃತ ಗಳಿಗೆ ಮಲ್ಪೊಂದು ಈ ಗ್ರಾಮ ದೇವರಿಗೆ ಆಪ್ಲಕಲ ಅಂಚನೆ ಈ ಜಾಗದ ಸತ್ಯ ಆಪ್ಲಕಲ ಶ್ರೀನಿವಾಸ ದೇವರೇ ಅಂಚನೆ ಈ ಕುಟುಂಬ ಕಾಪಲಕಲ ಪೊರುಳುಡು ನಿಗುಳು ಚಾಕ್ರಿ ಮಲ್ಪೊಂದು ಅಮೃತ ಗಳಿಗೆ ಒದಗಾದ ಕೊಡುವೇರೆ ಪಡಿಯರ ಬಕ್ಲೆ ಅಲ್ಲ ಪಡಿಯರ ಬಕ್ಲೆ ಇಲ್ಲ ಪಡಿಯರ ಪುರ್ಲುಗು. ಎಣ್ಣೆ I ಕೆಂಚು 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 ಮೂರು. ಕೆಂಚು ಕೆಂಚು. ಆವಡ ಗಣಸ್ಥಾನ ಕರ್ತಲೇಡ ಗ್ರಾಮ ದೇವಿರಂದು ಮುಡಿ ಒಂದು ಭೂಮಿ ಸರ್ಕಾರದ ನಾಗದೇವಿರಂದು ಮುಡಿ ಒಂದು ಕುಲೋಕಾಧಿಪತಿ ನಾವು ತೀರ್ಮಾನ ಪ್ರಕಾರ ಮಂಜುನಾಥ ದೇವಿಯನ್ನು ನಾನಿದ್ದ ಆ ಪ್ರಕಾರ ಹೊರತ ಬಂದಿದ್ದ ಕೋಲೊಂದು ಎಣ್ಣೆ ಬಲ ಮತ್ತು ಎಣ್ಣೆ ಬಲ. ಆಯ್ತು ನಿಮಿಷ ಪೂರ ಬರ. ಆರಾಧನ ಮಲ್ಲ ಆರಾಧನ ಮಲ್ಲ ಮಾರಪಾಲ ಮಲ್ಲ ರಮಂದಿ ಅಗನೆ ಸರ್ವಜಾತ ಸರ್ವಜಾತ ಭಕ್ತ ಮರದ ಅವೆಯ ಪ್ರಕಾರ ಜಾಗ ಜಾಗರ ಮಧ್ಯದಾದ ನಾಲ್ಕು ರಾಜ್ಯದ ಪ್ರಜೆಯನ್ನು ಧ್ಯಾನಪಾದ ಅದೇ ನಿಮ್ಮ ಪ್ರಜರ ಬಂದು ಅವರ ವಿಷಯ ಏನು ಅಂತ ತಾನೆ ಅದೇ ಸತ್ಯ ಎಂತೆಲ್ಲ ಜ್ಞಾನದ ವ್ಯಾಪಾರ ವಾಡಲ ಅವೆಯ ಪ್ರಕಾರ ಏನು ಬಾಲ ಮಧ್ಯೆ ಮೆಟ್ಟಿಲ ಅವರ ಮಧ್ಯೆ ಮೆಚ್ಚುವ ರಸಿಕರು ಬರ್ಪಿನ ದೋಷತ್ತನ್ನ ಮಾರ್ಗಕ್ಕೆ ಮಲ್ಪಾದ್ ಕನಕಾರು ಕರಗ ತಂಬಲ ಕರಗ ಅಪ್ರಾದ್ ವಾಲ್ತಾರ ತಲ ದೋಷ ಬರಗುಡಂದ ಸೇರನ ಪೊನ್ಪಾದ್ ಸೇರನ ಮಧ್ಯೆ ಮೆಚ್ಚಿದ ಜನ್ಮ ಮಲ್ಪಾದ್ ಉಲ್ಲಾದಿಲ್ಲ ಅವರ ಸಮಯ ಗರಿಬುಜಿ Thank ಆ ದೇವಸ್ಥಾನದ ಕರ್ತವ್ಯ ಎಲ್ಲ ನಡಿಲ್ಲದ ಕುಲಾ ಕುಟುಂಬ ಪಾಪದ ಒಂದು ಕಾಶಿ ರಾಮೇಶ್ವರ ಸಾನ್ನಿಧ್ಯನೇ ಉಂಟಾಯಿತು ತೀರ್ಮಾನ ಸಂಸಾರದ ನಿರ್ಮಾಣ ಮಂತ್ರನ ಯಾವನು ಪಂಡ ಎತ್ತದ ಕಾರ್ಯ ನನದೊಂದು ನಡಿಲ್ಲ ಸಂಸಾರದ ಕಡೆಗೆ ಹೋಗಿ ಚಪ್ಪಡೊಲ್ಪ ಚಪ್ಪಡು ಕಡೆ ಚಪ್ಪಡ ಹಾಕೊಂಡು ನಿತಾರ್ಪಣ ನಿತಾರ್ಪ ಹಾಕೊಂಡು ಹೋಗಿ ಪೂರ್ಣಗತವಾಗಿ ಸಮಯದ ನಮಸ್ಕಾರ ಸರ್ವ ಕಾರ್ಯವಾಗುಲ್ಲ ಏನು ಅವನ್ನ ಕಠಿಣ ಮಾಡೋದು ತೀರ್ಮಾನ ಪತ್ಮಾನ ತೀರ್ಮಾನ ಸಾವಿರದ ವಾಮ ಬಂಕುಚಿತ್ರ ಬಾರಿ ಮಲ್ಲ ಸರ್ವಸಾವರದ ಮಂದಿರ ಹೋದು ಒಂಜು ಕೊಂಡದ ತೇರು ಅಭಯವಾಸ್ತು ಪರ್ಲು ಒಂಜಿ ರಡ್ಡ್ ಬೊಂಡ ಕಾಯಿ ಬೊಂಡ ಬೊಕ್ಕ ಒಂಜಿ ಐನ್ ಐನ್ ರಡ್ಡ್ ಒಂಜಿ ರಡ್ಡ್ ಬೊಂಡ ಎತ್ತಂಜಿನ ಎತ್ತಂಜಿನ ಅಲ್ಲೇ ಕಟ್ಟಿಟ್ಟು ಕೆತ್ತಂದಿನ. ಕೊಡಿ ಕೊಡಿ ಬೊಂಡ. ಮಂಡಿ. నా పేరు జాగ్రత్త బోర్డు ఆ బ్యాగ్ నుంచి పోరి. ಯಾವ ಶತಮಾನ ಕಾಲಡು ಕುಂಜಾರುಲಾದಿನ ಅಪ್ಪನಿದೆ ತಂದು ಬಡಕಾಯಿಲ್ಲದ ಸಮಸ್ಥಾನ ಮಡ ಮದ ಮಾನ್ಯಾನು ಮಡಸ್ಥಾನ ದೀಪ ಒಂದು ಮಡಮೈಲ್ನಾಡಿ ಕೊಟ್ಟು ಸ್ಥಾನ ತೀರ್ಮಾನ ಎರಕ್ಲ ಗೋಚಾರಕ್ಕೂ ಬರಲ್ಲ. ಮಡಮೈಲ್ನಾಡಿ ಕೊಟ್ಟು ಸ್ಥಾನ ಪಾತನ ಬಡಕಾಯಿಲ್ಲದ ಮಣ್ಣಿಯ ಪಾತನ ಬಂತಿನ ತೀರ್ಮಾನ ಎರಕ್ಲ ಗೋಚಾರ ಬರೋದು ಅಂತಂದು ನಡಿಲ್ಲದೊಂದು ಮಣ್ಣಿಗೆ ದೃಷ್ಟಿ ಇದು ಯಾನು ಈ ಮಣ್ಣು ಬರ್ತದೊಂದು ನೆಲೆ ಊರ್ದಿರ ಚಿತ್ರ ಜುಮಾದಿ ಇಡೀ ಗ್ರಾಮ ಮಡಸ್ಥಾನ ಏನೋ ತೂಪಿ ಲೆಕ್ಕ ತೂಪಿ ನೆಕ್ಕು ಬೋಡಾದು ಎಲ್ಲ ಸಂಸಾರ ಭಾರಿ ಕಷ್ಟ ನಷ್ಟ ಬಿಡುದು ಹಂಗೈತಾತು ಜಾಗದ ನಾಳಲ ಎಂಕಲ್ನ ಜುಮಾದಿಗೆ ಪುದರಡೊಂಜಿ ಉಪ್ಪೋಡು ಬಂಟು ತೀರ್ಮಾನ ಪ್ರಕಾರವಾದ ಜತ್ತದು ಕಾಲಡು ಆತಿಪೋತಿ ನೆಕ್ಕ ವಿಚಾರತ್ತು ನನ್ನ ಭವಿಷ್ಯತ್ ಕಾಲಗು ಭವಿಷ್ಯತ್ತಿಗೆ ಈ ಕುಟುಂಬಗೊಂದೊಂದು ಸೊತ್ತಾದು ಪರಿಣಾಮ ಉಪ್ಪೋಡು ಬಂಟು ಲೆಕ್ಕ ಏನನು ಒಲ್ಪ ಇಷ್ಟ ನನ್ನ ಕಂತು ಮೂಲು ಕುಲ್ಲ ಅಪಂಡ ಅಪ್ಪೆನ ಕಾಲಿ ಕುಲ್ಲಾಂಡ ಯಾವ ಗ್ರಾಗಿತಿ ಮಲ್ತಂಡ ಯಾವ ಇಂದದ ಪೇರುಂಜಿ ಸನ್ನಿಧಾನಡು ಕೊರ್ನು ನಾನು ಜನ್ಮ ಸಾರ್ಥಕ ಬಂತಿನ ಮಲ್ಲ ಒಂಜಿ ಆಶೆ ಒಂದು ಇಂಥ ನೋಡಿ ಜೈತಿನ ಒಂದು ಸಾಲ ಮಲ್ಲ ಗಂಟುಂಡು ಒಂದು ಎಂಕಲ್ದ ಉಂಡು ಬಂಡ ತೋಜಾರೆ ಮಲ್ದಿನ ಕಾರ್ಯ ಬಗತ್ತು ಕರ್ತುಲೆ ಕಂಡ್ರೆ ಸಂಸಾರ ಭಯ ಭಕ್ತಿ ಯಾಕೆಂದ್ರೆ ಇನ್ನಿತ ದಿನ ಒಂಜಿ ಅನ್ನದಾನ ಮಲ್ದರ ಅನ್ನದಾನದ ಒಂಜಿ ಪರಿಮಾಣನೇ ಇಡೀ ಜಗತ್ತಿಗೊಂಜಿ ಸಾರಲ ಬಾತಿ ಪೊರ್ಲುದು ಇನಿ ಬತ್ತಿನಕುಲು ಪೋಯಿನಕುಲು ಅವೇನೊಂಜಿ ಸ್ವೀಕಾರ ಮಲ್ತದ ಒಂಜಿ ಜುಮಾದಿನ ಪ್ರಸಾದ ಅನ್ಪಿ ಲೆಕ್ಕ ಉಳ್ಳಾಲ್ದಿನ ಒಂಜಿ ಪ್ರಸಾದ ಅನ್ಪಿ ಲೆಕ್ಕ ಅವೇನು ಮಾತೆರ ಸ್ವೀಕಾರ ಮಲ್ತಿರ ಐದು ಮಲ್ಲ ದಾನ ನಿಗಲದಾದ ಅಂಚಾದು ಮಾತೆಲ್ಲ ನಿಕುಲು ಸಮಾಧಾನ ಇಷ್ಟೊಂದು ನೇನು ಮಾತ ಪೊರ್ಲು ನಡಪಾಯರು ಮನುಷ್ಯಗೆ ಕರಿದು ಪೋಯಿ ನೆತ್ತ ನ್ಯಾಯ ಮುಖ್ಯತ್ತು ಬಂದ್ರಲ್ಲ ಭವಿಷ್ಯತ್ತದು ನ್ಯಾಯ ಸಾಧಿ ನಡಪುಣನೇ ಬಾರಿ ಪ್ರಾಮುಖ್ಯ. ಯಾಕೆಂದ್ರೆ ಒಕ್ಕೆತ್ತಿರುವನ್ನಾಕು ನಿಕುಲು ಅಂಚಿತ್ರ ನ್ಯಾಯದ ಸಾಧಿನ ಬಾಕಿ ದಕ್ಕಲಿಗೆ ತೋಜಾದು ಕೊಡ್ತಿನ ಗಣಸ್ತಿಕೆಂಡು ನಿಕಲ್ದ. ಅಂಚಿತ್ರ ಗಣತಿಕದಿ ನಡಿಲ್ಲದ ಮಣ್ಣಡು ಇನಿ ಒಂಜಿಕೊಂಡ ಪೇರ್ದೆ ತೊನ್ಯಾನ್ ಲೆಕ್ಕ ಸಾವಿರ ಕೊಂಡದ ಉತ್ಪತ್ತಿದ ಫಲನು ಇಡೀ ಕುಲಾಕುಟುಂಬ ಆಣ ನೀಡಿದ ಪೊನ್ನ ಒರಿಸಿರು ಮುಟ್ಟ ಮಾಯೆಯಾನು ಕೊರ್ದು ವಾಪೊರ್ತಿನ ಇಂಚಿನ ಕಷ್ಟ ಬರ್ಪುಂಡು ನನ್ನ ಈ ಮಣ್ಣು ನಿಕಲ್ ಲೆಪ್ಪುನ ಸತ್ಯ ಉಲ್ಲೆ ಸತ್ತು ಪೋಡು ತಾಂಡ ರಾಜ್ಯದ ಸಮಕ್ಷೆ ಮೊದಲ ಒಂಜಿ ಅಧಿಕಾರದ ಪಟ್ಟೊನಿಯನ್ನು ಕೊಡ್ತೆ ನಡಿರುವ ಸಂಸಾರದಲ್ಲಿ ಆ ಅಧಿಕಾರ ಪಟ್ಟ ಮಾತ ಪೊರ್ಲು ನಡತೊಲ್ಲೆ ವಾ ಕಷ್ಟ ಬತ್ತನೆನ್ನ ಬರೆವಾಕಲಿ ಉಂಟುಲೆ ಒಂಜಿರ ಗಂಧ ಬತ್ತೊಲ್ಲೆ ಪತ್ತೊಂದು ಪೋಯಿನ ನಿಕಲಿಗೆ ಮಾತ ಕ್ಷೇಮ ಕೊಡ್ದು ಜುಮಾದಿ ನಿಡ್ದು ಮಲ್ಲ ಸೇವೆ ನಿಕಲ ಕೆತ್ತೊಂದುಲ್ಲೆಗೆ ಅಂತ ಮಾಡ್ತಾರೆ ಸೇರಿದೆ ಸಂತೋಷ. ಕರ್ತಲೆ ಪಾತೆರ ಸ್ವೀಕಾರ ಮಾಡ್ತೀವಿ ಅಲಗೇನು ಗಿಡ ಉಮಾದೇ ಗೆತ್ತು ಎಂಕಲ್ಲ ಕಾಲುಡುಂದನ್ ತೂಕಿನ ಯೋಗ ಬತ್ತು ಎಂಕಲಿಗೆ ಹಿರಿಯರೆಗ್ಲ ಈ ಯೋಗ ಇತ್ತಿಸಿ ಅಂಚಾದ ಪೊರ್ಲುಡು ಸ್ವೀಕಾರ ಮಲ್ಪುಲ ಕುಟುಂಬ ರಕ್ಷಣೆ ಮಲ್ಪುಲ ಅಂತ ಸಂತೋಷದ ತೊನೆ ಅನ್ಪಿಯರು. ನೀರು ಪಾಡ್ಲಿ ಚೊಂಬುಂಡು. ಊರ ಒಟ್ಟುಗ ಒಂಜಿ ತೆರಂಗ್ ಮುಚ್ಚೇಸಿ ಕೊಡುಂದು. ಆರಾಧನೆಗೆ ಮೇರು ನಮ್ಮ ಮೇರು ಮೇರು ಮೇರು. ಎಂಕ್ ಮುರ ಧರ್ಮಸ್ಥಳದ ಪೆರ್ಗಡೆ ಕೊಡ್ತೀನಿ ಬಡಕೈಲ್ಲದ ಪೆರ್ಗಡೆ ಬಾರಿ ಮಲ್ಲೆ ಇರಣ ಯಜಮಾನ ಸ್ಥಾನ ಬೀದು ಮಲ್ಪೆ ಆಸಕ್ತನ ಕಲೆಗೆ ಮಲ್ತೇರಿ ಪಟ ಸಂತೋಷಡು ಉಲ್ಲಾಲ್ದಿನ ಅಪ್ಪನ ಪ್ರಕಾರ ಬೇಕ ನಿನ್ಯಾನ ಉಲ್ಲಾಲ್ದಿಗೆ ಮೋನೆ ಪಡೆದು ಗಿತ್ತ ನುಂಜಿಕೊಂಡ ಪೀರ್ ಅದೇ ಬಂದ್ರಲ್ಲ ನೆತ್ತ ಪರಿಣಾಮ ಶಾಶ್ವತ ಮೊಗನ ಬಿರುಕು ಉಪ್ಪು ಲೆಕ್ಕ ಮಾಯ ಮಲ್ಪಾರು ಕೊಡ್ತೆ ಆ ಕಷ್ಟ ನಷ್ಟವು ಸಂಸಾರ ಪೂರಂದಿ ಲೆಕ್ಕ ಇಷ್ಟದ ಸಾಧಿದ ಕಲೆ ತೋಜಾದ ಕೊಡ್ತು ಇದ ಮುಟ್ಟ ವಾರೀತಿದ ತಾಪತ್ರಗಳು ವಾರೀತಿದ ಹಿರಿಯರ ಮಂದಿರ ದೋಷವಾದ ಇತ್ತಂದಳ ಇನ್ನಿರ್ದು ಬಕಾಯ್ತು ಪರಿಹಾರ ಆಂಡಿಗೆ ಜುಮಾದೇವಿನ ಮಾತು ಸರಿ ಮಲ್ತಿತ್ತು ಕೊರಿಯೋಲ್ಗೆ ಮಿತ್ತುಗಿಡಿ ಕುಟುಂಬನು ಬೆಳಗಾದ ಕೊರಿಯೋಲ್ಗೆ ಅಂತ ಅಂತ. ಪೂರ ಕುಟುಂಬದವರು ಪೋದು ಅಡ್ಡ ಫಿಂಗರ್ ಫಿಂಗರ್ ಮಾತಿರ್ಲ ಎಡ್ಡೆ ಅವರು. ನಡೆ ಬಿಡ್ಲೆ ಆಫೀಸ್. ಸರಿಯಿಲ್ಲದ ಹೊಸ ಸದಾಕಾಲ ಜಿಂಗೆಲ್ ಉರ್ಕಾರ್ದೊಂದಿಗೆ. ಆತಂಕಿಕಾರರ ಪುರಾತಿದ್ದ ಒಂದು ಕಾಂತೇರಮಾದಿ ಸರವಂಜಮಾದಿ ಅಂತೋ ಪ್ರಕಾರವಾಗಿ ಮೋನಜೋ ವೈಪೂಜಿಗೆ ವನಜೋವಾದಿ ಪಂಚ ಹಲವಾರು ಕೆಲವಾರು ಕೋಟಿ ಕೆಲವಾರು ಹೋಗು ಈ ಗ್ರಾಮ ದೇವರ ಬಲ ಪ್ರಯತ್ನ ಮಾಡ್ತೀವಿ ಸತ ಪ್ರಯತ್ನ ಮಾಡ್ಬಾರ್ದು ಏನು ಅಡಿಲ್ಲದ ಕುಲ ಕುಟುಂಬ ಸೇವೆಯನ್ನು ಸಂದಾಯತ ಮಾಡ್ತಂದ ಮನಂತ ಶಕ್ತಿಗೆ ಸುಖ ಉಂಟು ವಿಶ್ವಾಸ ಅದೇ ಪ್ರಕಾರ ಬಡವೆ ಬಲ್ಲಿದೆ ಚಿತ್ರ ಭೇದ ಭಾವನೆ ಜೀವನದ ಮಾತ ಒಂದು ಮಲ್ಲ ಅನುಕೂಲ ಒಪ್ಪದಪ್ಪ ಅದು ಗತಿದಾರಿಯಲ್ಲಿ ಒಳಗೆ ತಿರುಗುವ ಪ್ರಕಾರ ಮಾಡ್ತಿನ ಪ್ರಾರ್ಥನೆ ಉಲ್ಲಂಘನೆ ಮಾಡ್ಕೊಂಡ ಬಾಡಾದಿನ ಜಗಂಬೈರಾಜಿನ ತಪ್ಪೊಳಗು ಪರಿವಾರ ಸಮೇತವಾದ ಬುದ್ಧಿ ಮೂಲಮೈಸೈನ್ಯದ ಸೇವೆಯಲ್ಲಿ ಸ್ವೀಕಾರ ಮಾಡ್ಕೊಂಡು ಸರಳದಿವಾದಿನ ಸೇವೆಯಲ್ಲಿ ಸ್ವೀಕಾರ ಮಾಡ್ಕೊಂಡು ಸುಮಾರು ಪ್ರಕಾರವಾದ ಸರಳದಿವಾದಿವಾದಿ ಪ್ರಕಾರವಾದ ಸೇವೆಗೂ ಕೂಡ ರಾಜ್ಯದ ಕಲಕ ಬರ್ತಿದ್ದ ಒಂದು ಕಾಲ ಜೋಡಿ ಚಿತ್ರ ಜೋಡಿನ ಅನೇಕ ಸಲ ಹೆಚ್ಚು ಕಡಿಮೆ ಏರು ಮೇರು ಪಡೆಯುವ ಪದಪದಲ್ಲೇ ಪುನಃ ಯುಗ ಕೊಟ್ಟು ಪರ್ಪೇನ್ ಗಾಲುಡು ಕೊತ್ತಿನ ಚಿತ್ರೊಂದು ಭಾಷೆ ಗಾಲುಡು ಕೊತ್ತಿನ ಭಾಷೆಯನ್ನು ಜಗತ್ತಿಗೆ ರಾಜ್ಯಭಾರ ಚಿತ್ರ ದೈವ ದೇವರಿಗೆ ಜಗತ್ಕಾರ ಪ್ರಾರ್ಥನೆ ಜಗತ್ಕಾತ್ಮಕ ಪ್ರಾರ್ಥನೆ ಉಲ್ಲಂಘನೆ ಮಾಡಿಕೊಂಡ ಏಕಲಕ್ಷಣ ಮಾನವ ಅನಾದಿ ಕಾಲದ ಕಟ್ಟಿ ಎಂಕಲ ಪೂರ್ವಕಾಲದ ಪದ್ಧತಿ ಧರ್ಮಚ್ಚಿನ ಮಣ್ಣು ಪುಣ್ಯತ್ತಿನ ಸ್ಥಳ ನಾಗನಡ ಸರ್ಪಜಿಡ ನಿನ್ನಿದ ಸ್ಥಳ ಅಹಂಕಾರದ ಮಣ್ಣು ಯಾವ ರಾಣಿ ಕಾಲುಡಿಯನ್ನ ಪಾಪದ ಸಂಸಾರ ನೀರಿಯಾಗಿನ ಬಿರಿ ಬಂತು ಈ ಜಾವರದ ಮಣ್ಣು ಬಂತ ಬಲತ ಕಾರು ಮುಟ್ಟು ನೀನು ಗಜ ಬುಡ್ದು ನಿಜ ಅಂತ ಮಿತ್ತು ಸ್ವಾಮಿ ಪೇಗ್ಲ ದಿತ್ತು ಭೂಮಿ ಪೇಗ್ಲ ಮದಿಪೆಲ ಸತ್ಯ ಅದು ಸಾಧನೆ ಈ ಪಾಪದ ಸಂಸಾರದ ಹಿರಿಯಾಗಲ್ಲ ಭಕ್ತಿ ದಂಚಿಕೊಂಡು ಭಕ್ತಿ ಶಕ್ತಿ ಗುಟ್ಟ ಒಂದು ಅಗೋಚರ ಸಂಸಾರದ ಗೋಚರದ ಗುಟ್ಟ ಒಂದು ಯಾವ ಮನಸ್ಸಿನ ಮರುವಾದನ ಕೊಡ್ತೀವಿ ಯಾವ ಮತ್ತು ಯಾವ ನಾಡು ಸಾಧನ ಪಾಪದ ಸಂಸಾರ ನಿತಾಸುವಿನ ಎಡಬಲ ಉಂಟ ಒಂದೇ ಸಂಸಾರದ ಯಾವ ಒಂದು ಮತ್ತೆ ಎಡಬಲ ಸಂಸಾರದ ಅಧಿಕಾರ ತಾನು ಬೀಡನು ವರಿ ಮೂಲ ವೈತಂದೆ ಉಂಡಾಪುನಂಚಿನ ಕೊಡ್ತದೆ ಯಾನುಲ್ಲೆಂದ ಬಂಪುನಂಚಿನ ಬಲವಾದನ ಕೊರತು ಮತ್ತೆ ಉಂಡಾಪುನಂಚಿನ ನನ್ನ ಅಧಿಕಾರ ತಾನು ಬೀಡನು ಸರೋಜ ಮಾದಿ ಸರೋಜ ಮಾದಿ ಬಂದೆ ಉಂಡಾಪುನಂಚಿನ ಕೊಡ್ತದೆ ಇದೇ ನಿಜ ಮನುಷ್ಯ ಮಾತ್ರ ಬಾಲ್ಯ ಯೌವನ ಮುಕ್ಕೊಂದು ಬಂಪುನಂಚಿನ ಮುಗಿತಾರ ವಾಕ್ಯ ಬಾಲ್ಯದಲ್ಲಿ ಕೊಡುವಂತಂದೆ ಗಂಗಾರದ ಮೆಚ್ಚಿನ ಬರ್ಪುನಂಚಿನ ಕೊಡ್ತದೆ ಆನಂದ ಅಂತರ ನವೀನ ನಂತರ ಬಿಟ್ಟದ ಕೊಡ್ತದೆ ಗೊಬ್ಬ ಒಂದು ಬಂದು ಕೊಂಡದಂತೆ ಕೊಂಡ ಪುಟ್ಟದಂತೆ ಪುಟ್ಟ ಅಗ್ನಿದಂತೆ ಅಗ್ನಿಗಳು ಯಾರುಲ್ಲೆಂದು ಬಂಪುನಂಚಿನ ಕಜ್ಜ ಬಾತ ಪುಟ್ಟದಂತೆ ಬಾಧ್ಯನು ಕೊರಂದು ಬತ್ತಲಕ ನಾವು ತಪ್ಪುನಗ ನನ್ನ ಬಾಧ್ಯ ರೂಪನು ಬಿಡೊಂದೇನು ಯೌವನದ ರೂಪ ಬಸ್ಮಾನಕ್ಕೆ ಬಂದೊಂದು ಶಾಂತಿಯಿಂದ ಬಂದು ಆಯುಧ ಕೈಗೊಳ್ಳೊಂದು ಅವು ತಪ್ಪುನಗ ನನ್ನ ಮುಕ್ತಾರಡು ಬರ್ಪುನ ಹಚ್ಚಿನ ಕೊಟ್ಟು ಅನಿಯಂತೆ ರೈತ ಸುರಿದು ಚಿಂತಾರ ಅಂಗಾಂಗದ ಚಿನ್ನಾವರಣ ಧಾರಣೆ ಮಲ್ಪ ಒಂದು ಯಾನುಲ್ಲ ಅಂತ ಬಂದು ಮಜ್ಜಿದ ಸದುತಾರಣ ಮಲ್ಪ ಒಂದು ಬಂದು ಕೂಡ ಪೂಜೆ ಸಮುದಾಯಕ್ಕೆ ಗುಟ್ಟು ಮಾಡಂತ ಕೊಂಡಾಗಲಕ್ಕ ಅವು ತಪ್ಪುನಗ ಮುಖ್ಯ ಗೊಂಡೆಂದ್ರ ಒಂಜಿಗಿದ್ದ ಪ್ರೇರಣ ಬಳಸಿ ಯಾನುಲ್ಲ ಅಂತ ಬಂದು ನಂತರ ಬಲವಾಗಿ ಒಂದು ಬತ್ತಲಕ್ಕ ನಾವು ತಪ್ಪುನಗ ರಾತ್ರಿ ರಾಷ್ಟ್ರ ಬರಲು ನಾವು ಕುಂತು ಆಕ್ಲ ಬರಲು ಸಂಸಾರ ತುಪ್ಪನಂಚಿ ಯೋಗ ಭಾಗ್ಯ ಲೆತ್ತಾದ ಗುರಿ ಅದು ತಪ್ಪನಗ ನನ್ನ ಇಲ್ಲಿ ತಾತುನಂಚಿ ಯಾನು ಉಂಟಾಪನಂಚಿನ ಕೊಟ್ಟು ಎಜ್ಜಾಮದ ಬಂದ್ರಲ್ಲ ಜ್ಞಾನ ಉಂಡಾಯನಂತೆ ಕಲಿಗೆ ವಿಷನ ಅಮೃತನ ಪಾಪನ ಪುಣ್ಯನ ಎರ್ತನ ಜಪ್ಪಳ ಕೊಲ್ತು ಪೋವ ತಿಕ್ಕಂತು ಪೋವ ಸಂಸಾರ ಗುರುತಾದ್ಯನ ಪೋವ ಮಾಯಾನ ಇಳಜಾವರದ ಮಾಮಕ ನಿವಾಸ ಬತ್ತು ಪೋವರ ಕುತ್ತರ ವಾಸನಿಗೆ ಬದುಕು ಬರುಡಿಯ. ಕುಟುಂಬದ ಪ್ರಕಾರವಾದ ಸರಜುಮಾದಿ ವಲ್ಲ ವೈತಂದೆ ವಲ್ಲ ಮನುಜುಮಾದಿಯಲ್ಲಿ ಬಂದಿನ ದೇಶ ಭಾವನೆ ಒಂದು ಸರ್ವ ಶಕ್ತಿಗಳ ಉಂಟಿನ ಕೊಂಚ ಒಂದು ಸೇವೆ ಔಷಧಿ ನಮ್ಮ ವಿಶ್ವಾಸ ಒಂದು ಬರ್ತಿದ್ರು ಸೇವೆ ಬದುಕಿನ ಮದಿಪುನವರು ಅದಕ್ಕೆ ಈ ಗ್ರಾಮಗಳು ಕಲ್ಪಲು ಅನ್ನ ಪರಮ ದೊರಕ ಅದರ ಕಟ್ಟುವ ಪರವಾದ ಬದುಕಿನ ಮನುಷ್ಯರು ಉಲ್ಲಂಘನೆ ಆವರ ಬಿಡಂದೆ ರಾಜನ ಕಾಲಕ್ಕೆ ಬಂದು ಕಟ್ಟೇರಿ ಕಟ್ಟೊಂದು ರುಂಡದ ಮುಚ್ಚು ರುಂಡೋನು ಏರೊಂದು ರಾಜನ ಕಾಲಕ್ಕೆ ಗಲಿಗೆ ಜನರು ಗಲಿಗೆ ಮದಿಪುನಾತ್ಮಲ್ಲ ಗುಡಿ ಹಿರಿಯರು ಕಲ್ಪ ದಿನ ಕಲ್ಲು ಎಂತೆಲ್ಲ ಭಕ್ತಿ ದಾದಾನಂದಲು ವ್ಯತ್ಯಾಸ ಇದ್ದೊಂದ ಕುಲ ಕುಟುಂಬದ ವರ್ಷ ಗೋಚರಿಸಿಲ್ಲ ಅಂತ ಉಲ್ಲಾದಿನ ಮಾಲಿಂಗೇಶ್ವರ ದೇವರನ್ನ ಪಾದ ಬಂದನೆ ನಾಗದೇವರ ಆಧಾರಗೊಂಡು ಆರು ಅಲ್ಪುಡು ಎಚ್ಚರು ಒತ್ತೊಂದು ಕೋಲ ಕೊಡು ಎಪ್ಪಡು ಎದ್ದೇಸ ಅನುಪತ್ಪಾಲೆ. ಮರಣಗಾಂತಿನ ತಿರುಗೋದು ಮಲಿನ ಕಾಂತಿನ ಮನೆ ಪೂಜೆ ಬಂದಂತಾವ ತಪ್ಪ ಒಂದು ಈ ತಾತುದಿನ ಸ್ವಾಮಿ ಮಾತು ಮಾಡಿ ಕೆಲ ಜನ ಅಮೃತನ ಪಾಪನ ಪುಣ್ಯ ಇಂದ್ರ ಕಾರ್ಯಕ್ರಮ ಮನುಷ್ಯ ಮಾತಿರು ಬಂಜಿರಿಕರಣ ಬಿರುಕಮರಣ ಎದುರುಗರಣ ಪುಣ್ಯದಲ್ಲಿ ಇಂದ್ರ ವಿಷನ ಅಮೃತನ ನನ್ನ ದಾನಾಂದ ಮದಿಪ ವಿಗತ ಪಾದ ನಿನ್ನ ಕೈಕೊಂಡು ಅಮೃತದ ಪಾದ ನಿನ್ನ ಕೈಕೊಂಡು ನೆವನಕ್ಕೆ ಬೋಡಾದು ಏನಂತ ಅವಗನ್ನದ ವಿಷದ ಪಾದ ತಲ ಜರಿಜರದ ಪೂರ್ವ ವಿಷ್ಣುದೇವರ ವಾಹನ ವಯನಂಚಿನ ಗರುಡನ ಬಾಯಿಗೆ ಪಾದಾದು ಕೊಲ್ಲಾದ ಬಂತು ಬಸ್ಸಿನ ಮದಿಪತಿ ಅವಡಿ ಈ ಈ ಚಾವರದ ಮಂದಿಗೆ ವಿಜತ ಬಾಲದಾಲ ಜರಿಜರದ ಪೂರ್ವ ವಿಷ್ಣುದೇವರ ವಾಹನ ವಯನಂಚಿನ ಗರುಡನ ಬಾಯಿಗೆ ಪಾದಾದು ಕೊಟ್ಟ ಅವೇ ಪ್ರಕಾರ ಅಮೃತದ ಪಾಡಿನ ಈ ಗ್ರಾಮದವಡಿಯನ್ನ ಕುಟುಂಬದವಡಿ ಈ ಚಾವರದ ಮಣ್ಣು ನಮ್ಮಿಂಚಿಟ್ಟು ಬಂಚರ ಇದು ಸಾತ್ವಿಕದ ಮಾಯ ಉಂಟಾಪನಂಚಿನ ಗುಂಪುಡು ಆಯ್ನಿ ಒಂತೆ ಆಯರಿಗೆ ಅವರ ತಕ್ಕಂದ ಕಾರ್ಯ ಬದలని ದೇವರ ಕೇಳಿದು ಮಣ್ಣು ಕಾಪಲಕ ಮತ್ತೊಂದು ಬರ್ಕತ್ತು ಅವಾಗ ಏರಿರುಂಡ ಜಾವಂದು ಬರ್ಕ ಮರಳು ಮಕ್ಕಳು. ಬೇರೆ ಮಾತಾಡಲ್ಲ ಕುಟುಂಬದವರು. ಲಕ್ಷ್ಮೀ ಆದಿ ಚಾವರದ ಗಳಿಗೆ పేరు నుంచి కొరకు ఇది దాచిన పేరు ఇంటి పడుతుంది పేరు పడుతుంది తను పావులు పడుతుంది అవే ప్రకారం పేరు ఉందే అనుకున్నావు. కల్ప వృక్ష కామధేను ఐరావత చింతామణి పంచదంజు ఐదు సొత్తులు అయితే అరకవారు రాముడు నాగదేవికి తను తంపావున్నాను వంచింది పేరు వైతున్నాను నాగదేవి తను తంపావేరు పంచి ఏతుజి మళ్ళీ వాక్యాన్ని అవే ప్రకారం భూమి తను తంపావున్నారు భూమి తంపావుతుంది అనుకున్నాను. ಅವು ತಪ್ಪುನಾಗ ನಾನು ಇಲ್ಲಿ ತಾತನೋಡು ಸಾವಿರಾರು ತಾರರು ಈಗ ಕಷ್ಟ ಮಾಡ್ತಾರ ಇಡ್ಲಿ ಕೊಟ್ಟು పేరు ಮಾತ್ರ. ಈ ತಾತನೋಡು ಸಾವಿರಾರು ತಾರರು ಈಗ ಕಷ್ಟ ಮಾಡ್ತಾರೆ ಇಡ್ಲಿ ఈ తాతను ఇంత పేరు పడితే తన తమ బాగుంది తప్పన అవే ప్రకారం కొన్న సంసారం కావడు ఆన సంసారం కావడు ముగ్గుత ముత్తేశాల కంటల కరిమణి ఒలిపాదు కొడుకు భాగ్యలక్ష్మి అది ఓలిది ఈ తాతిద కావర్ద బొమ్మడు కొరినేంచి ఒంజికింద పేరు పడిన తరుణవారుడు పల్లజి మాది కొరియకి అంద పనిపాదు కొడుకు పేరు తెస్తున్నా పేరు తెస్తున్నా పేరు తెస్తున్నా. పేరు గన్నులు పాడవచ్చి ఎక్కడంచ జీతారు అంతే చూడు కాండ పుల్లన పూర కోల బుద్ధి మాತೆರಲ್ಲಿ ಇದೆ ಸಂಸಾರದಿಂದ ಸಂತೋಷ ಗುರಿಯ ಈ ನೋಡಿ ಆತು ಇಜ್ಜಿಡ ಪಜಬಾರ್ದು ಜೊಪ್ಪು ಕೋಲ ಬರ್ತೀನಿ ದುಡ್ಡು ಖರ್ಚು ಮಾಡ್ಬೋದು ಪಜಬಾರ್ದು ಜೊಪ್ಪು ಒಂದು ಅಂಚತ್ತು ಪಾಪ ದೈವರು ಪೂರ ಬಂದಂಗೆಲ್ಲ ಇದೊಂದು ದೇವನನ್ನ ಬಂದಿಯಾಲೆ ಈ ತಾತನ ಸೇವೆಗಳು ನನ್ನ ಏತು ಕಷ್ಟ ಭಯ ಭಕ್ತಿ ಏತು ಕಷ್ಟ ಬರ್ತದೆ ಕೊಟ್ಟೆಲ್ಲ ಮಂಚಿನ ಅಕ್ಲೆಗ್ಲೆ ಅಂತ ಮಾತಾಡೋದು ಅಪ್ಪನ ಗುಟ್ಟು ಬಾಲ ಅಪ್ಪಗೆ ಈ ತಾತನ ಮಾಯ ಆನಂದತ್ತಿನೊಟ್ಟು ಎಂಗ್ಲೇ ಕೊಡ್ತೀನಿ ಅಂತ ಮಾತ್ರ ಬಾರದು ಪೂಜೆ ಪುಷ್ಪಗೋರು ಬಾರದು ಪೂಜೆ ರಡ್ಡು ತಾರದು ವಾಸನೆ ಮರಿತ ನಾನು ರಡ್ಡು ಅವಾಗಂದ್ರೆ ಇಲ್ಲಿ ತಾತ ಮಾಯ ಕೊಟ್ಟು ರಾಷ್ಟ್ರವನ್ನು ರಾಷ್ಟ್ರೀಯ ಬಂದು ನಡುವಿರೋದ ಸಂಸಾರವನ್ನು ಮಾಡ್ಕೊಂಡು ಪಾವಡಿಸಿನ ಸಂಸಾರ ಸೇರುಗಳ ಸೇರುಗಳ ಕಲಸಗಳ ಈ ತಾತಿನೊಡ್ಡಿಯನ್ನು ಮುಡಿತಕ್ಕನ ಸಂಸಾರವನ್ನು ಬಂದು ಇದವರೆ ಮುಟ್ಟ ಒಂಜಿ ಅಪ್ಪಗೆ ಒಂಜಿ ಒಂಜಿ ಅಪ್ಪಗೆ ಒರ್ಮ ಜೋಗುಲು ಇತ್ತು ನಾನು ಈ ತಾತದ ಎಂಟು ಸಾವಿರಾರು ಜೋಗುಲು ಈ ತಾತನ ಅಪ್ಪನ ಮನೆ ಜೋಗುಲು ಇದು ಮನೆ ಯಾಕೆ ಒಂದು ಸಂತೋಷ ಈ ತಾತನ ಮಂಜ ಗಂಧ ಕಾಸಿಡು ಒಂದು ಕಾಸಿಯ ಒಂದು ಎಂಟೆ ಒಂದು ಕುಂದೆಲ್ ವರಂಗತ ಮಾನ ಪ್ರಾಣ ಮರ್ಯಾದೆನೂ ಒರಿಪಾದು ಕೊಡ್ತು ಮುಗ್ಗದ ಮುದ್ದೆ ಜಲ ಕಷ್ಟದ ತರೆ ಮನೆಗೆ ಒರಿಪಾದು ಕೊಡ್ತು ಕಾಣ ದರಕಾವಡು ಕೊನ್ನ ದರಕಾವಡು ಈ ಶಾವರದ ಮನೆ ಕುಂದ ಗುಣವನ್ನು ಬಾಗಿ ಜಿ ಈ ಜಗನ್ನು ಮಲ್ಲದು ಮಾರಿ ಬಂದು ಸಾವಿರದ ಬಾಬು ಬರ್ತೀನಿ ಮನವನ್ನು ಜಗತ್ತಿನ ಅಧಿಕಾರ ಚಾವಡಿಗೆ ಬರ್ತದೆ ಬೇರೆಯವರಿಗೆ ವರ್ಷ ಬಂದಿಲ್ಲ ನಿಕ್ಕ ಅಧಿಕಾರ. ಈ ಚಾವಡಿ ಕೊಟ್ಟಿನ ವಾಕ್ಯ ಫಲಿತ ಬೇರೆ ತರ ತಗೊಂಡು ಕೋಲ ಕೊರ್ಪಿನ ಕಿಸೋಟು ಕಾಸು ಒಂದು ಕೋಲ ಕೊರ್ದು ಕುದಾರ ಸೇರಿಲ್ಲ ಕೊರ್ಪಿನ ಅಂತ ದೇವನ ಪೂರ ಜೋಕು ಬಾಲ್ ಪ್ರಕಾರ ಬೆಂಪಿನೇಟು ತಿಂಪಿನೇಟು ಮಾತ ದೀದ್ ಸಾನ್ನಿಧ್ಯೋಡು ತಿಂಚಿತ್ರ ಶಕ್ತಿಲೆಗ್ ಸೇವೆ ಕೊಂಡ ನಮ್ಮ ಜೋಕುಲ್ ಬಾಲ್ ಎಡ್ಡೆಯಪ್ಪ. ಆ ಲಗ್ನಗ ವಿದ್ಯೆಗ ಉದ್ಯೋಗಗ ಆರೋಗ್ಯಗ ಸುಖಗ ಸಂಪತ್ಗ ಜ್ಞಾನಗ ಈ ದೈವದೇವಿ ಕೊಟ್ಪೇರು ನಂಗೆ ಬಂದು ಬೆಂಪಿನೆಟ್ಟು ಖರ್ಚು ಮಾಡ್ತು. ಈ ಚಾವರ್ದ ಬಾಬುಡು ಕೊರ್ನೆ ವಾಕ್ಯ ಫಲಿತವರು ದಾದ ಕುಟುಂಬಕ್ಕೆ ಮಾತ ಆವರೆ ಉಂಡ ಲಗ್ನಲ ನನಲ ಏದೋ ಅವರೆ ಪರೆವು ಕಡದಿನ ಮಾಂಗಲ್ಯ ಪರೆವು ಎದೋ ಬೇಲೆಲು ಪರೆವು ಅಥವಾ ಜ್ಞಾನ ಸಂಪತ್ತು ಕಮ್ಮಿ ಪರೆವು ವಿದ್ಯೆ ಬುದ್ಧಿ ಕಮ್ಮಿ ಪರೆವು ಏನಿದ್ದ ಈ ಕೋಲ ಕೊರಿಬಕ್ಕ ಈ ಕುಟುಂಬವು ಜಕಳ್ಳ ಬಂಡೆ ಕೋಲ ಕೊರ್ತು ನಮ್ಮ ಪುರ ಬೇಲೆ ಆವೊಂದುಂಡು ನಮ್ಮ ಎಡ್ಡಾಯ ನನಲೇ ಬರ್ಕ ನಮ್ಮ ಮಂದಿರ. ಮೋನೆ ಕಪ್ಪಿನಟ್ಟು ಪಾಪದ ಸಂಸಾರಕ್ಕೆ ದತ್ತ ಕೈ ಕೊರಿಯದನ್ನ ಬಲದ ಕೈ ಕೊಲಿಕೊಂದು ಬೈದಿನ ಮಾಯ ಎತ್ತ ಕಪ್ಪ ಅಂಡಲ പേര് ಅಂಚಿನ ಶಕ್ತಿ ಪೊನ್ನ ಸಂಸಾರ ಸ್ವಾಮೀಂದ ಬಂದದ್ದು ವಿಶ್ವಾಸ ಪುಡುಪುನ ಜೀವ ಕೊಡ್ತು ತೂನಾಗ ತೋಜನ್ನು ಬೈತ ಬೆಂಕನಾಗ ಹೋಗ್ಕೊಂಡು ಬೈತ ಅಗ್ನಿ ಆಧಾರವನ್ನು ಬೈತ ನೀನಾದ ಬರತೊಂದು ಬೈತ ಸ್ವಾಮೀನು ಬಂದ ಸಂಸಾರದ ವಾಸನೆ ಈ ಚಾವರ್ದ ಮಂದಿಗೆ ಬಂದು ಶರಣೂಂದು ಬಂದದ್ದು ಕಲೆ ಯಾನು ಎನ್ನನೆ ಎನ್ನಾರ್ದೆಂದು ಬನ್ಪುನಂಚಿನ ಅಹಂಕಾರ ಜೀವನ ಬರಡೆ ನಮ ನಮ್ಮ ಬನ್ಪುನಂಚಿನ ಬಾಳ್ವಿಕೆ ಜೀವನ ಬಲೆ ಈ ಚಾವರ್ದ ಮನಗೆ ಶರಣೊಂದು ಬಲೆ ಮರಣ ಬಲೆ ರಿದವರಿ ಮುಟ್ಟ ಮುಟ್ಟಿನಂಚಿನ ಮಾಯ ಇಂಗುಳು ಖಂಡಿತವಾದಲ್ಲ ದಯವಿಗೆ ನಾನು ಈ ಚಾವರ್ದ ಮನಡು ಉಮ್ಮೆಲೆ ಬರ್ತೊಂದು ಈ ಚಾವರ್ದ ಮನಗೆ ಬರ್ತದೆ ಮಣ್ಣು ಬಾರ್ದು ಪೋಣ ನಾನು ಮರ್ದಾದ ಬಲಿ ಬದ್ರಂಚಿನ ಮಾರದೆಂಕು ಆನಿದ ಕಾಲು ನಿಕ್ನ ಹಿರಿಯಾಕು ಧರ್ಮ ಇತ್ತಿನಗು ಆ ಧರ್ಮದ ಫಲಕ್ಕೆ ಇದ್ದವರಿ ಮುಟ್ಟ ಈ ಸಂಸಾರ ಏಳಿಗೆದ ಸಾಧಿ ಮುಂತಾದ ಕೊರ್ತ ಈ ಚಾವರದ ಮನ್ನಡಿ ಇನಿಕೊರ್ನಂಚಿನ ವಾಕ್ಯನ ಗ್ರಾಮ ದೇವರ ಸಾಕ್ಷಿ, ಗ್ರಾಮ ದೇವ ಸಾಕ್ಷಿ, ಅನ್ನ ಜುಮಾದಿ ಸಾಕ್ಷಿ, ಅವರ ಪ್ರಕಾರ ನಾಗದೇವ ಸಾಕ್ಷಿ ಇನಿತಾದ ವಾಕ್ಯ ಫಲಿತ ಭಕ್ತರಿಗೆ ಸಂಸಾರ ಏಳಿಗೆದ ಸಾಧಿ ಮುಂತಾಗಿ ಎಂದು ಎಡ್ಡಾಗಿ ವಾಕ್ಯ ಖಂಡಿತವಾದ ನಮ್ಮ ಅವರು ಅವರು ಅವರಿಗೆ ಅಮ್ಮ ಕುತ್ವಾಡು ಕುದುರೆ ಮಲ್ಲ ಸಂಸಾರದಲ್ಲ ಈತ ನನ್ನ ಪಾಪದ ಸಂಸಾರದ ದುನ್ನನ್ನು ನನ್ನ ಪಾಪದ ಸಂಸಾರದ ದುನ್ನ ಈತೆಗೆ ಅವಾಗ ಇದ ಬಾರಿ ಮುಟ್ಟಿದೆ ದುನ್ನನ್ನು ಮಾಜ ಒಂದು ಬಂದ ಇನಿ ತಾತಿನ ಏತ್ ಮಲ್ಲ ದುನ್ನ ಬಂದಾನೆ ಇನಿ ತಾತಿನ ಮಂದಡಿ ಮಾದಿ ಮಂದಡಿ ಮಾದಿ ಬಂಟೆ ನಿಕ್ಲ ದುನ್ನಲೇನು ಪಾದು ಕೊಡುದು ಭೂತ ಪರಿಮಳ ನಾವು ಭೂತ ಭೂತ ನಿಕ್ಲೆ ಬಾಡದ ಗುರಿ ಬಾಬಾ ಗೋಲಿ ಬಾಬಾ. ಮೊಬೈಲ್ ಮಲ್ಲ ಮೌರಿ ಮಲ್ಲ. ಬಲೆ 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 ಬರ್ರೆ ಮುಖ್ಯ. ಓಪನ್ ಅವ್ರು ಬಂದಾರೆ ಭಾರಿ ಗೌಜಿ ಸಂತೋಷ ಸಂತೋಷ. ಆತನ ದೇವರು ಕೊರ್ಪಾದ ಬಾರಿ ಪೊಳ್ಳುಡ. ಉದಾರ್ ಕೇಳ್ರೆ ಗೊತ್ತಿರೋದು. ಆಯುಷ್ಮಾನ ಕಾಲ ಉಂಟಲ್ಲ ಅನ್ನಾದ ಕೊಟ್ಟೆಗೆ ಅಮೃತದ ಬಳಿಕ ಕನ್ನಾನ ಬರಲಿ ಆವರ ಆವರ ನಿನ್ನೆ. ಆ ತಮ್ಮ. ಆಯ್ತು ನಮಸ್ಕಾರ ಬನ್ನಿ. ಅದೇ ಅದೇ ಸ್ಟೆಪ್ ತಗೊಂಡು. ಬರ್ತಾ ಬಂದಿದ್ದೀವಿ ಅವ್ರ ಅಡ್ಡ ಮಾಡ್ಬಾರ್ದು. ಕೇಪಲ ಉಂಟದ ಕೇಪಲ. ಕುಟುಂಬದ ಜಾಗಿನಳಿಪಾದ ಧರ್ಮದ ಜಾಗ ಧರ್ಮಸ್ಥಳ ಮಲ್ಪಾವುದು ಲಿಂಗಸ್ಥಾಪನೆ ಜೋಗೋಡು ಪಂಜಿ ಮಾಯೋಡು ಭೂತ ಗಣಮಣಿ ವರಹಿ ಸಂಚಿನ ಪುರಾತನ ಜೀವನ ಆತ ಮಾತ್ರ ತಾಳಪಾಪು ನೂಲಕೈ ಸಂಘ ಐಸದ ಪಟ್ಟ ಜಪತ್ತಮಾಲ ಹೊರಡು ತ್ರಿಮೂರ್ತಿಗಳ ಮನಸ್ಸಿನ ವೆಚ್ಚಾದ ಜಗತ್ತಿಗೆ ಸತ್ಯ ಮಾಯೋಡು ಹಲವಾರು ಗಟ್ಟಿ ಹಲವಾರು ಮೂಟೆ ತರಡಲ ಅದಿಲ್ಲದವನು ದೂರವಾದ ಕುಲ ಕುಟುಂಬದ ತರುಮಚ್ಚುನು ಎಲ್ಲಿ ಮಲ್ಲ ಅಬಲರು ಕಲಿಸರು ಬಂದಿನ ಭೇದ ಭಾವನೆ ವರ್ಷ ಮಾಯ ಮಾಯ ಪಪ್ಪ ತಪ್ಪ ಅದು ದಿಗಂಡಿ ಕಡೆಗೆ ಗೋಡ ಸ್ಥಾನಮಾನವನ್ನು ನಡಿಲದ ಕುಲ ಕುಟುಂಬದ ಮಲ್ಪವನ್ನು ಮತ್ತು ಅದೇ ಜೀವನದ ಮಲ್ಪಾದು ಈ ಕಾಲಡು ಗಿಂಡದ ಪೇರು ನರ್ತನ ನಾಗಮಂಡಲದು ಸಮಾನವಾಗಿ ಚಿಕ್ಕಿನ ದೇವರಿಗೆ ರಥೋತ್ಸವ, ದೇವರಿಗೆ ನೇಮೋತ್ಸವ. ಆ ನೇಮೋತ್ಸವಕ್ಕೆ ಬೋಡ ರಾಜನಗರ ಬರ್ತಾರೆ ಗುರುತು ಜೋಡಿಂಚಿತ್ತಿನ ಜೋಡಣೆಗಳು ಅನೇಕ ಥರದ ಹೆಚ್ಚು ಕಡಿಮೆ ಹೇರು ಬೇರು ವಿಷಗಳಿಗೆ ತಂದ ವಿಶ್ವಹನ ಗರುಡಬಾಯಿ ಕೊಟ್ಟು ಕಾಳುಗಂಟು ಎಟ್ಟಿ ನೋಡಿದ ಗ್ರಾಮ ಮನಸ್ಥನ ಕುಟುಂಬ ಪ್ರಾರ್ಥನೆ ಉಲ್ಲಂಘನೆ ಕೊಂಡ ಎಂಕಲ್ಲ ಕಟ್ಟಿನ ಮಾನವ ಭಕ್ತಾದಿಗಳ పేరు बता పేరు ಿ. ಸ್ವಾಮಿ ಮರಗಜ್ಜಿ ಸ್ವಾಮಿ ರಾಜಭಾರವನ್ನು ಚಿತ್ರ ದೇವ ದೇವಿಯರಿಗೆ ಕರೆದಾಗ ಪುಣ್ಯತ್ತಿನ ಮನುವಿನ ನೆಲೆ ಉರುತ್ತಿನ ಶಕ್ತಿನ ಪ್ರಕಾರವಾದ ಸಕಲಕಲ ದೇವಿ ಸಕಲಕಲೆ ಸಂದಾಯತ ಮಾಪಾದ ಕಡೆಯ ತಗೊಂಡ ಪ್ರಕಾರವಾದ ಅತ್ಯಂತ ತದನಂತರ ಪ್ರಕಾರವಾದ ಅಕಲ ಸೇವನ ಸ್ವೀಕಾರ ಮಾಡಿದ್ದು ಈ ಕುಲ ಕುಟುಂಬದ ಕಾಲೋಣ ಕಾಲ ಕಲು ಕಾಲ ಸಾವಿರ ಕಾಲ ಶತಮಾನ ಕಾಲ ದೇವಿಯರು ಕೊತ್ತಿನ ಐಶಾನ ಕಾಲ ಮುಟ್ಟಲಿ ಕಡೆಯಿಲ್ಲ ಬಂದು ಚಿತ್ರ ಮರವಸೆ ಮತ್ತು ಗಿಂಡದ ಸೇರಿದ್ದು ಗದ್ದಿನ ಸೇರಿರುವ ಕಡೆಯ ತಗೊಂಡ ಪ್ರಕಾರವಾದ ರಾಜರ ಕಲ ನರ್ತನ ಕೊಡ್ತೀನಿ ಜೋಡಿ ಚಿತ್ರ ಜೋಡಿರುವ ಅನೇಕ ತರದ ಹೆಚ್ಚು ಕಡಿಮೆ ಹೇರ್ ಬೇರೆ ಪರವು ವಿಷಗಳಿಗೆ ತುಂಡ ವಿಷ್ಣು ಹನುಮೈನ ಕರುಣಮಯ ಕೊಡ್ದು ಆರು ದೇವ್ತಿ ಮತ್ತು ಗ್ರಾಮ ಪ್ರಸ್ಥಾನ ಮಂತ್ರ ಪ್ರಾರ್ಥನೆ ಉಲ್ಲಂಘನೆ ಮಲ್ಪಂದ ಎಂಕಲ್ಲ ಕತ್ತಿನ ಮಾನವೆಚ್ಚು. ಕಡಿಲ್ಲದ ಮಂದಿರ ನಿಯಮಸ್ಸಿನ ನೇಮದ ಮೋಡ ಗರ್ಭಗುಡಿ ಪ್ರಾರ್ಥನೆ ಮಲ್ಪನಾಗ ರಾಜನ ಕಾಲಕ್ಕೆ ಬರ್ತದೆ. ಎಸ್ಟೇಟ್ ಬಿದಾಡುವ ಎಸ್ಟೇಟ್ ಕಾಡಾದಿನ ಗದ್ದಕಂಬು ಕುಗ್ಗುವ ಮೊದಲದ ಬೇರೆ ಮಾತ ಎಟ್ಟೇಡು ಮಲ್ಪುವ ಮತ್ತು ಎಟ್ಟೇಡು ಬಂದು ಕುಟುಂಬದ ರಕ್ಷಣೆ ಮಲ್ಪುವ ಅನ್ಕೊಳ್ತೀವಿ. ಆ ಭಾಷೆಗೆ ಪ್ರಕಾರವಾದ ಲೋಕ ಲೆಕ್ಕ, ಆ ಭಾಷೆ ಫಲಿತಕ್ಕೂ ಬರ್ತದೆ ಲೆಕ್ಕ. ವ್ಯತ್ಯಾಸ ಪ್ರಕಾರವಾದ ಗ್ರಾಮದೇವರನ್ನ ಕುಟುಂಬಕ್ಕೂ ಬೋರ್ಡ್ ಪಾದ ಬರ್ತದೆ. ಆಡು ಅನ್ಸಿಕೆ ಮತ್ತೊಂದು ಆಗ್ತದೆ ಕಟ್ಟೆ ಮಲ್ಪ ಎಲ್ಲಿ ಮಲ್ಲ ನಮ್ಮನ್ನು ಊರು ಪರವ ಒರೇ ತುಂಬ್ತಾರೆ. ಅದೇ. ಬಲೆ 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 ಒಂದು ಗಂಟೆ ಬೇರೆ ತಂಪಾಯನ ಒಂದು ಗಂಟೆ ಬೇರೆ ಸಾವಿರ ಗಂಟೆ ಬೇರೆ ಸಂಸಾರದ ಬಾರಿ ನಿತ್ಯ ಸಂಸಾರ ದಶಕ ಬರಿಬಿನ ದೋಷತ್ತನ ಭಾಗತಿ ಮಲ್ಪಾದ ಪೂರ್ಣ ಅನುಗ್ರಹ ಪೂರ್ಣ ಕನಿಕಾರ ಇಡೀ ಸಂಸಾರ ಆದರ ಸಂಸಾರ ಮಟ್ಟದ ಅಪ್ಪದ ಮನೆಗೆ ಸರಿಸಮಾನವಾದ ಕುಟುಂಬದ ಕಾತದು ಮೆತ್ತಿಗಲ ಇನಿ ಸಂಸಾರ ಸಾರಾಜಿರ ಕತ್ತಿ ಮಂದಿರ ಪತ್ರಿಕೆ ಬದನಾಜಿದ ಜಾತ ಭಕ್ತರಿಂದ ಸಾವಿರ ಸಾವಿರ ರಾಜ್ಯಬಂದ ಇಡೀ ಸಂಸಾರಕ್ಕೆ ಪ್ರೇರಣ ಪಡಿಸಿದ ನಡಿಲ್ಲದ ಕುಟುಂಬ ಕೈಗೂಡ ಹಾಕೊಟ್ಟು ಮೆತ್ತಿಗಳ ಒಂದೆರಡು ಮಲಮಲ ಸೇವೆ ಮಲ್ಪುನ ಯೋಗ ಭಾಗ್ಯ ಇಡೀ ಸಂಸಾರಕ್ಕೆ ಸಂಸಾರದ ಬಗ್ಗೆ ಮೆತ್ತಿದಿ ಪಂಚವರ್ಗದ ಮನ್ನಡು ಕೈಗೂಡ ಹಾಕುವ ಪಂಚದನ ಬಹುಬಾರಾನೆ ನಮ್ಮ ಸ್ವಾಮಿ ಧರ್ಮದಿ ನಿರಂತರವಾದ ಜಾತಿ ಜಾತಿ ಸರ್ ಸರ್ ಒಂದು ಪ್ಯಾಕೆಟ್ ಊದುಬತ್ತಿ ಕೊರಲೆ ಮಾರೆ ಬಲೆ ಬಲೆ ಇದೆ ಬಲೆ ಊದುಬತ್ತಿ ಚಿಕ್ಕ ನೆತ್ತ ಮುಕ್ಕಲ್ಲಿ ಒಳ್ಳೆ ಲೆಫ್ಟ್ ಲೈನ್ Thank you. ಚಾವಡದ ಬಾಮಳು ಬದಲು ನೆಲ ಉಂಟು ಆಗ ಮುಗ ಪಂಚಪತ್ವ ಮಲ್ಪಾದ ಇದರಲ್ಲ ತಾತನ ಗಿಡ್ಡದ ಮೇಲೆ ನರ್ತನದ ಸೇವೆ ಕೊರಡು ಪಂಪಿಂಚಿನ ಪ್ರಕಾರ ಯೋಗ ಕುಟುಂಬ ಬಂತನು. ಆ ಯೋಗ ಪ್ರಕಾರವಾದ ಇಂಚಿನ ಸಂದಾಯದ ಮಂತ್ರಿ ಸಂದಾಯ ಅಕಲ ಸೇವೆ ನಮ್ಮ ಸ್ವೀಕಾರ ಮಂತೊಂದು ಇರುವಾರ ಪ್ರಕಾರವಾದ ತಗತಂಗಡಿ ಮೇಟುಗುಡಿನ ಮೇಯಾರಿದ ವರ್ತ ಪದ್ಯಗಳ ಪ್ರಕಾರವಾದ ಕಾಳಗಿದ ಗಿಡ್ಡದ ಮೇಲೆ ನರ್ತನ ಸೇವೆ ಕೊರಡು ಪಂಪಿಂಚಿನ ಅಪೇಕ್ಷೆ ಪ್ರಕಾರವಾದ ಜತೆಬಿದಾಡು ರಾಜದ ಕಲಕ್ ಈ ಪೊರ್ತುಡು ಸಂದರ್ಶನ ಚಿತ್ತಿನ ಪ್ರಕಾರ ಸಂಪ್ರದಾಯ ದಾತೆ ಪೊಂಡಲ ಮೂಚಿಕಣ್ಣ ಪ್ರಕಾರವಾದ ಬಸರೂಪ ಪಾಪ ನಿಜರೂಪ ಬಿಮ್ಮನ ಬಸೊಂದು ಪಾಡಾದಿನ ಗಜಗಂಬ ಏರಾದಿನ ಚಪ್ಪರುಗು ಬೊಕ್ಕುಡು ನರ್ತನದ ಸೇವೆಯ ಸ್ವೀಕಾರ ಮಂತೊಂದು ಗೆಂಡದ ಬೇರ್ನ ಸ್ವೀಕಾರ ಮಂತೊಂದು ಇಡೀ ಕುಲ ಕುಟುಂಬವನ್ನು ರಕ್ಷಣೆ ಮಲ್ಪಾದ ಭವಿಷ್ಯತ್ತು ಇಂಚಿನ ಎಡ್ಡೆಡ್ಡೆ ಕೆಲಸ ಆಪಿಂಚಿತ್ತಿನ ಯೋಗ ಭಾಗ್ಯನ್ನ ಕುಲ ಕುಟುಂಬಕ್ಕೆ ವರ್ಪಿಂಚಿತ್ತಿನ ಆಪತ್ತು ತಾಪತ್ರೆಯನ್ನ ಕುಲ ಕುಟುಂಬಕ್ಕೆ ನೆನೆತಿರಿಕೆ ನೆಲಗತ್ತಿ ಎತ್ತಿರಿಕೆ ಹೋಗ್ತೊಂದು ಮಾನವನ್ನ ಪ್ರಾಣವನ್ನ ಮರ್ಯಾದೆ ಹೊರ್ತೊಂದು ಈ ಜಾಗಡು ಸದಾ ಕುಲ ಕುಟುಂಬದ ರಕ್ಷಣೆ ಬರಲು ಒಂದು ಪ್ರಾರ್ಥನಾ ಆರತಿ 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 ಮಲ್ಪುನು ಕೊರತೆನ ಸುರು ಕೊರ್ಪಿ ಪೂಸಿರೆ ಒಂಜಿ ಕೊರ್ಪಿ ಕೊಂಜ ಬೋಡು Thank ಆ ಕನ್ನಡದ ಮನ್ನಡಿ ಚಿಂತಿನ ಸೂರಕ್ಷಿತದ ಪ್ರಕಾರವಾದ ಕುಲಕುಟುಂಬದ ತನುಮಜ್ಜೋಳು ನೆಲವೂರೊಂದು ಮತ್ತೆ ಚಿಂತಿನ ಸ್ವಾಮಿ ತೆಗೆದು ತುಳುನಾಡದ ಪುಣ್ಯಭೂಮಿಡು ನೆಲವೂರಿನ ಚಿಕ್ಕಿನ ದೈವದೇವಿಯರಿಗೆ ತರತಕ್ಕ ಒಂದು ಈ ಗ್ರಾಮಡು ಚಿಕ್ಕಿನ ದೈವದೇವರನ್ನ ಬಲಾವಲಿಕೆಯನ್ನು ಬತ್ತೊಂದು ಈ ಜಾಗೃತಿ ಮೂಲ ಮೈಸಂದೆ ದೈವ ಜುಮಾಜುಮಾಜಿ ಪರಿವಾರ ಶಕ್ತಿಗಳ ಬಲಾವಲಿಕೆ ಮತ್ತೊಂದು ಯಾವ ಶತ ಶತಮಾನ ಕಾಲುವ ತರತರ ಜನ ಊರ್ದರವು ಆವರ್ತಕ್ಕಂತಿನ ಕಾರ್ಯಭಾಗವನ್ನು ನಿಗಲ ನಿತ್ಯ ಪ್ರಕಾರ ಪೊರ್ಲುದ ನೀರಿನ ಪೊರ್ಲುಡು ಮಲ್ಪಾನುಲ್ಲ ಅಜೀರ್ಣ ವಸ್ತು ಕೊಂಚ ಕಾಲೋಡ್ಲ ಕುಲ ಕುಟುಂಬನ ಮಾತ್ರ ಒಪ್ಪತಪ್ಪ ಮಲ್ಪಾದ ಸೇವೆ ಗೊತ್ತಿರಲ್ಲ ಅನಾ ಕುಟುಂಬಕ್ಕೊಂಜಿ ಯೋಗ ಹೆಚ್ಚಿನ ನಮ್ಮ ನಂಬುದು ಹೆಚ್ಚಿನ ದೈವ ದೇವರಿಗೆ ಮಾತ ಹೇಳ್ತಾರೆ. ಇಂತು ಪ್ರಕಾರವಾದ ಚಾವಡಿ ಅವಳು ಇದೇ ಪ್ರಕಾರ ಅಗಲಿ ಗೋಡಾಪಿ ಚಿಕ್ಕುಂಜಿ ಸ್ಥಾನಮಾನ ಬರುಳು ಜಾಗ ಜಿಡ್ಲ ಅಂತು ಪ್ರಕಾರವಾದ ಗೋಡಾಪಿ ಚಿಂತನ ವ್ಯಕ್ತಿಗಳ ಕೈಕಾಲು ಬದಲು ಆ ಜಾಗನ ಮಾತ ಜೊತೊಂದು ಸಾನ್ನಿಧ್ಯೋಡು ಮಾತ ಪ್ರಕಾರವಾದ ಇಂಕಲ್ನ ಬಡಕಲ್ಲದ ಯಜಮಾನನ ಮಾತ ದುಮುದಿ ಒಂದು ಪೂರ ಇದ ಮುಟ್ಟೊಂದು ಮಲ್ಪೋದು ಮತ್ತೆಡಲ ಈ ಕಾಲೋಡು ಪ್ರಕಾರವಾದ ಗೋಯಿನ ಕಾಲೋಡು ಪ್ರತಿಷ್ಠಾಪನೆ ಮಲ್ಪಾದ ಬ್ರಹ್ಮಕಲಶೋತ್ಸವ ಮಲ್ಪುದು ತದನಂತರ ಸೇವೆ ಕೊರ್ಪಿಂಚಿತ್ತನಲ್ಲಿ ಕೊರ್ತು ಬರ್ತಿದ್ದಿಲ್ಲ. ತದನಂತರ ಈ ಕಾಲೋಡು ಪ್ರಕಾರವಾದ ಚಿತ್ರವನ್ನು ಸೇವೆಯನ್ನು ಕೊರ್ಪಿಂಚಿತ್ತನಲ್ಲಿ ಯೋಗನ್ನು ಭಾಗ್ಯನ್ನ ಅಕ್ಕ ಉಲ್ಲಾದಿ ಮಾಲಿಂಗೇಶ್ವರಿ ದೇವಿಯನ್ನು ಕೊರಿಯರುಗೊಂಡಲ ತಪ್ಪಾವಂತ. ತದನಂತರ ಎಟ್ಟ ಕೆಲಸಾನಗ ತಡೆವರ್ತಿನ ಸಂಪ್ರದಾಯ ಗ್ರಾಮದ ದೈವ ದೇವರನ್ನು ಸಿಗುತ್ತಿದ್ದ ಸರ್ವಕಾರ್ಯ ಭಾಗಲ ದೇವರ ಮಲ್ಪಾದ ಕೊರ್ಪೇರು ಬಂತಿನ ನಡಿಲ್ಲದ ಕುಲ ಕುಟುಂಬದ ಗುರು ಹಿರಿಯರನ ನಂಬಿಕೆ. ಗುರು ಹಿರಿಯರನ್ನು ದುಬುದು ಒಂದು ಕಡಕಲದ ಯಜಮಾನಿ ಅಂಚನೆ ಜಾಗ ಜಾಗೆ ಗುತ್ತು ಮನಸ್ತನ ಅಂಚನೆ ಕುಲ ಕುಟುಂಬ ಎಲ್ಲಿ ಮಲ್ಲ ಆನಕೊಂದು ಊರು ಪರ ಊರು ಒಪ್ಪತಪ್ಪಾದ ರಾಜ್ಯಭಾರ ಮಲ್ಪೊಂಚಿತ್ತಿನ ಪರ್ವತೊಡುಕೊಂಡು ಅಪ್ಪ ಬುಲ್ಲ ಅಲ್ಲಿದ್ದ ಕೈ ಮುಟ್ಟಿಯೊಂದು ದೇವೇರ ಮಹಾಲಿಂಗೇಶ್ವರ ಮಹಾಗಣತಿನ ಪಾದಲು ಬತ್ತೊಂದು ಇದೇ ಪ್ರಕಾರವಾದ ಬಡಗಡೆ ತಿರುನಾಗದ ತೆರತಗ್ಗ ಒಂದು ಕರೆತ ಬಬ್ಬುನ ಆದರ ಬತ್ತೊಂದು ಅಂಚನೆ ನಡಿಬಲ್ ಮಾಡಿಬಿಟ್ಟು ಮನ್ನಡ ಪ್ರಕಾರ ನೆಲವನ್ನು ಮತ್ತಿಚ್ಚಿನ ದೈವ ಜುಮಾತಿ ಜುಮಾತಿ ಮಂಟನ ಆಧಾರ ಬತ್ತೊಂದು ಗ್ರಾಮ ಕರೆ ಕಟ್ಟಡು ನಡಿಲ್ಲದ ಕುಲ ಕುಟುಂಬ ನಮ್ಮೊಂದು ಬತ್ತೆಂಚಿತ್ತಿನ ದೈವ ದೇವರಿಗೆ ರಾಜ್ಯ ಕೂಡಿನ ಕಲ ಗ್ರಾಮ ಸೇರಿದಿನ ತನುಮತ್ತುಳು ಇದೇ ಪ್ರಕಾರ ವರ್ತ ಪಂಜಿರ್ಲಿಗೆ ತೆರೆತಕ್ಕ ಸ್ವಾಮಿ ಪರಮಾತ್ಮ ಮಿತ್ತಿ ಮೇಲ್ಮಣ್ಣಾರಡು 33 ಕೋಟಿ ದೇವಾನು ದೇವತೆಗಳು ದೈತ್ಯರನ್ನಾಕ್ಷಿ ಅಲ್ಲೋಲ ಕಲ್ಲೋಲ ಮಲ್ಪಂಚಿತ್ತಿರುವ ಕಾಲ ದೈತ್ಯರನ್ನಾಕ್ಷನ ತಮಲ್ತಂದ ಧರ್ಮ ಧರ್ಮ ಪುಡು ಪಂಚನ ಯೋಚನೆಲೋಚನೆ ಮಲ್ತಿರು ಮುವೇರು ತಿರುಮೂರ್ತಿರು ದಾದ ಮಲ್ಪನು ಕಲೆಯನ್ನು పంపించిన ಯೋಚನೆಲೋಚನೆ ಮಲ್ಪಂಚಿತ್ತಿರುವ ಕಾಲ ಸಮಯ ಸಂದರ್ಭಗಳು ವಿಕಾರವಾಯಿನ ಒಂಜಿ ಶಕ್ತಿನೂ ಉದ್ಭವ ತಾಯಿ ಕೆನೆ ಕೆರಿಯೆ ಎಂತದೇ ಜನ್ಮ ಕೊರಿಯರು ಕೆನ್ನು ಪೊರ್ತುಡು ಒಂಜಿ ಬಿಂದು ರಕ್ತ ಭೂಮಿಗೆ ಊರ್ನ ಸಾವಿರಾರು ದೈತ್ಯ ರಕ್ಕಸರು ಉದ್ಭವ ಆಗ್ತದೆ. ಒಂಜಿ ಬಿಂದು ರಕ್ತ ಭೂಮಿಗೆ ಹೊರಗಣಕ ದೈತ್ಯ ಹಿರಣ್ಯಾಕ್ಷನ ಹತಕ್ಕು ಬೋಡಾದಕ್ಕೆ ಜನ್ಮ ಕೊರಿಯ ಕ್ಷಣಗಳಿಗೆ ದೈತ್ಯರನ್ನಾಕ್ಷನ ಹತಮಲ್ಪಾಯ್ತು ದೈತ್ಯನಕ್ಷನ ರುಂಡುಡು ವಿಷ್ಣು ಪರಮಾತ್ಮನ ಪಾದಾರ್ಪಣ ಮಲ್ಪನ ಪೊರ್ತುಡು ದಾದ ಪಂಜನಿಗೆ ಬರಬಲ ಉಡು ಒಂದು ಪರಪ್ಪನ ಬಿಜನಿಗೆ ಕಾರಣ ಪಕ್ಷಿಗೆ ರಡ್ಡುಗಾರದ ಮಾನವರ್ದು ನಾಲ್ಕಾರದ ಪಶುಮುಟ್ಟకు ವರಬಲ ಕೊಡ್ತಾರೆ. ಐದು ವರಬಲ ಇಂತು ಬೋಡು ಒಂದು ಬಣ್ಣಯ್ಯ ಅಂಚು ಇಚ್ಚಿನ ವರಬಲ ನಿಕ್ಕು ದಾದಾಯ ಅನ್ನಕ್ಕೆ ಎನ್ನಗ 16 ವರ್ಷದ ಐಶ್ವನು ವರಿಪುನಾಲ 16 ವರ್ಷದ ಐಶ್ವನು ಕರ್ಪುನಾಲ ವರಬಲ ಇಂತು ಬೋಡು ಒಂದು ಎನ್ನಗ ಅಂಚು ಇಚ್ಚಿನ ವರಬಲ ನಿಕ್ಕು ಕೊರಡು ದಂಡ ಬ್ರಹ್ಮೆ ವಿಷ್ಣು ಮಹೇಶ್ವರಿ ಕೈಲಾಸೋಡು ಏಕಗದ್ದುಗಳಾಪಿನ ಹುಟ್ಟುಗಾಪಿನ ಸಮಯ ಸಂದರ್ಭಂಡು ಸಮಯ ಸಂದರ್ಭಡು ಕಾತು ಅನ್ಮಂಡಿರಿ ಸಮಯ ಸಂದರ್ಭಣಿ ಕಾತೊಂಡಗೆ ಕೈಲಾಸಗೆ ಜತ್ತೊಂಡಗೆ ವರಬಲನೆ ಪಡತೊಂಡಗೆ ಜೋಗುಡು ಪಂಜಿ ಕಾಯಡು ಭೂತ ಗಣಮಣಿ ವರಹೈ ನಗ್ನ ಪುದರ್ದಿಯರಿಗೆ ಆತ್ಮಾತ್ರತ್ತು ಆಲಪಾಪು ನೂಲ ಕೈಸಂಗ ಐಸದ ಪಟ್ಟ ಜಪತಮಾಲೆ ಹೊರಡುಗೆ ತಂದು ಜಗತ್ತಿಗೆ ಜಪ್ತಿಂಚಿತ್ತಿನ ಮಾಯ ಕುಡುಮದ ಜಾಗಿನ ಅಳಿಪಾದ ಧರ್ಮದ ಜಾಗ ಧರ್ಮಸ್ಥಳ ಮಂತ್ರ ಶಕ್ತಿ ಇಯತ್ತ ಬಂದೇ ಬೇಕಿರ್ಲತ್ತು ಲಿಂಗ ಸ್ಥಾಪಕೆ ಧರ್ಮರಕ್ಷಕ್ಕೆ ಆಪತ್ ಬಾಂಧವಿ ಅಣ್ಣಪ್ಪೇ ಮಂತ್ರ ಪುರಾಪುರಜಿ ಒಂದು ಜಗತ್ತಿಗೆ ಜಪ್ಪು ಚಿತ್ರನಾಗಲ್ಲ ವೆಂಕಟ ಜುಗುತಿ ಶ್ರೀದೀಪಿನ ಚಿತ್ರ ಒಟ್ಟಡು ಕಲ್ಲಪುತ್ತ ಮಾರ್ನಾಡದೆ ಗುಂಡಿ ಸಮಸ್ತನ ನೀಲಮತ್ಯ ವಿಧಿನ ಪುಣ್ಯ ಗರ್ಭೋಡು ಜನನಿಗೆ ವೈದ್ಯನ ಚಿತ್ರನೊಂಜಿ ಬಾಲ ವೇ ಪ್ರಕಾರವಾದ ಎಲ್ಲಿ ಬೋದು ವಲ್ಲೆ ಅದು ಅಂತೂ ಪ್ರಕಾರವಾದ ಜಗ ತಂಗಡಿ ಪ್ರಕಾರ ಕಲ್ಕುಡೆ ಕಲ್ಕುಟ್ಟಿ ವಿವಂತಿಸಿದ ಪುರಾಪುರ ಒಂದು ಸಾಧನಾ ಪ್ರಕಾರವಾದ ತಿರುಪತಿ ಶ್ರೀಮತ್ತಾದ ಬಡುದಾಂತರ ಬೆಟ್ಟು ಬಲದಾಂತರ ಕಟ್ಟುವ ಪ್ರಕಾರ ನಿರ್ಧಾರ ಮಲ್ಪಾದ ಕಾರಣದ ಬೇಂಟೆಯನ್ನು ಸುಳು ಶಿಕಾರಿ ಮಲ್ಪಾದ ಉಪಾರ ಬೈಲದ ಸಾನ ಗಣ್ಣನ ಕಟ್ಟಾದ ಕುഞ്ഞಮೂಲ್ಯ ವಿಷಯ ಕುഞ്ഞಮೂಲ್ಯಡ ಚಿನ್ಪಾದ ಒಮ್ಮರೊಟ್ಟ ಇಂದಾಲ ಪಟ್ಟ ತತ್ತದು ತೆನ್ಕಾರಾಜು ದಿಕ್ಕು ಚಿತ್ರಕಟ್ಟ ಬದ್ಧಗಟ್ಟೆ ರಾಯರ ಚಾವಡಿ ಲೇಖಪ್ಪ ಚಿತ್ರ ಕಾಲ ಆ ಪ್ರಕಾರವಾದ ತೆನ್ಕಾರಾಜು ಶುಚಿ ಚಿತ್ರ ಕೊಟ್ಟು ಶಕ್ತಿ ಬೋಡು ಬಂತರ ಬಲ ಬಲ ಅಮಲರು ಮನುಷ್ಯರು ಬಂತರ ಭೇದ ಭಾವನೆ ಒಂದ ಮಾಯ ಮಾಯ ಒಪ್ಪತಪ್ಪ ಒಂದು ತಗ್ಗ ತಂಗಡಿ ಮಂಚಿನ ಪುರಾಪುನು ದಿವೊಂದು ಬತ್ತಾರಗೆ ತೆಂಕಾಯ ರಾಜರು ಕಲ್ಲುಟ್ಟಿ ಬಂದಿಲ್ಲಿ ಬಡಕ ರಾಜರು ವರ್ತ ಬಂದಿಲ್ಲಿ ಬಂದಿನ ಪುರಾಪುನು ದಿವೊಂದು ಹಲವಾರು ಕರಡಿ ಕೆಲವಾರು ಕೋಡಿ ಕೆಲವಾರು ದುರ್ಜಗು ಬಗ್ಗೊಂದು ಪುಣ್ಯತ್ತಿನ ಬಂದು ಧರ್ಮತ್ತಿನ ಜಾಗ ಯಾವ ಶತಮಾನ ಕಾಲು ಬರ್ತದೆ ಕಡಿಲದ ಮನ್ನಡ ಪ್ರಕಾರವಾದ ಕುಲ ಕುಟುಂಬದ ತನು ಮದ್ಯುಡು ಬರ್ತದೆ ಮೇಯ್ಟು ಕುಟಿನ ಮೇಯ್ಯರ್ಗೆದ ವರ್ತ ಬಂದಿರಲಿ ಮಂಚಿನ ಪುರಾಪುನು ದಿವೊಂದು ಅರದರ ಜಡ ಉದರ ಉಳಿಸ್ತ ಆಪಿನ ಕಟ್ಲೆಗೆ ಲೋಪ ಬರದಿನಕ್ಕ ಪಗುಳು ಮಲ್ಪದಲ್ಲ ಕಾಲಾಟಿದ ಹೋಮ ಕಾಲಾಟಿದ ನೇಮ ಕಾಲಾಟಿದ ಉತ್ಸವ ತನ್ನಲ್ಲ ಹೊರವಾರುಳು ಮದಿತ್ತಿನಕ್ಕನೆ ಪ್ರಕಾರವಾದ ಭಕ್ತಿ ಶ್ರದ್ಧಾ ಪೂರ್ವಕರು ಕರ್ಪಿಂಚಿತ್ತನ ಸೇವೆಗೆ ಓಡಾದ ಅದೇ ಪ್ರಕಾರ ಅಗಲ ಸೇವೆ ನಮ್ಮ ಸ್ವೀಕಾರ ಮಂತ್ರುಂಡಲ ಕಡೇ ತಗೋಟು ಪ್ರಕಾರವಾದ ಕಟ್ಟ ನಡಿರು ಜಾಮಂಡ ಪೊರ್ತುಡು ಪ್ರಕಾರವಾದ ಈ ಕುಲ ಕುಟುಂಬ ಒಪ್ಪ ತಪ್ಪ ಮಲ್ಪಾದ ನಿತ್ಯಂಚಿತ್ತಿನ ಚಾವಡಿಡು ಸಂತಿಂಚಿತ್ತಿನ ಮೂಜಿ ಕಣ್ಣ ಹಸಿರೂಪ ಪಾಪೆ ಉಜಿರೂಪ ಬಿಂಬುಡು ಮಲ್ಚಿನ ಪ್ರಾರ್ಥನೆ ಉಲ್ಲಂಘನೆ ಮಲ್ಪಂದ ರಾಜದ ಕಾಲಕ್ಕೆ ಬರ್ತದೆ ಪುಣ್ಯ ರಾಜರು ದಿಪ್ಪಾನ ಮಾಯ ಮತ ಮಾಯ ಮಾಯ ಒಪ್ಪ ತಪ್ಪಾದ ಆಟಿಕಂಬ ಒರಂಬಕೋಲು ಪದ್ನಾಟಿ ಕೋಲ ಆಯೋಗ ಪರಿವಾರ ಸಮೇತವಾದ ಕೊಟ್ಟುದು ರಾಜನ ಬಂಡಾರನ ಹೆಜ್ಜೆಡಿಗೆರಪ ಒಂದು ತಿರುವಾರನ ಗಗ್ಗರದ ಚಿತ್ರ ಕಾಲ ಜೋಡುಂಚಿಚ್ಚಿನ ಜೋಡನೆ ಪಾಡಾದಿನ ಕಡಗಂಬ ಏರಾದಿನ ತಪ್ಪರ ವೈದ್ಯನ ಕೊಡಿ ಕಠಿಣ ಬಲಲಿ ಚಿತ್ತಾಯಿನ ಮತ್ತಾರ್ಮೆ ಒತ್ತಾಯಿನ ಅನ್ನನೇಮಿದ್ದ ಬಲಪೈನ ಮಂಡಲ ಕೋಪಾಯಿನ ಗಗ್ಗರುಳು ಅನೇಕ ತರದ ಹೆಚ್ಚು ಕಡಿಮೆ ಹೇರು ಮೇಲೆ ಪರವು ವಿಷಗಳಿಗೆ ತಂದ ಹಾಳನ್ನು ಅಲ್ತಿದ್ದು ಎದ್ದೆಯನ್ನು ಹೊರತಂದು ಸಂತೋಷ ಮನಸಿಂಚಿತ್ತಿನ ಅನ್ನದಾನ ಅನ್ನ ಸಂತರ್ಪಣೆ ಪ್ರಕಾರವಾದ ಅನ್ನಪೂರ್ಣೇಶ್ವರನ ಮನಸ್ಸಿನ ಮೆಚ್ಚವಲ್ಲರು ಇಡೀ ಕುಲ ಕುಟುಂಬ ಎಲ್ಲಿ ಮಲ್ಲ ಆನಕೊನ್ನು ಗುಂಪಿನೆಟ್ಟು ಒಂಜಂಶದ ಜೀವೊಂದು ಸಾನ್ನಿಧ್ಯೋಡು ಗರ್ಪಿಂಚಿತ್ತನ ಸೇವೆ ಸಂತೋಷಡು ಸ್ವೀಕಾರ ಮಾಡ್ತಂದು ಇಡೀ ಕುಲ ಕುಟುಂಬವು ಎಲ್ಲಿ ಮಲ್ಲ ಆನುಕೊನ್ನು ಊರು ಪರವೂರು ಆರೋಗ್ಯ ಸುಖ ಸಂಪತ್ತು ಲಗ್ನ ವಿದ್ಯೆ ಉದ್ಯೋಗ ಜ್ಞಾನ ಸಂಪತ್ತಿನ ಮಾತ ಕುಟುಂಬ ಕೊಟ್ಟು ಕಸದಿನ ಮಾಂಗಲ್ಯದಿಂದ ಕಟ್ಟ ಒಂದು ಕಟ್ಟರೆತ್ತಿಂದಲೇ ಕಟ್ಟ ಒಂದು ಅದೇ ಪ್ರಕಾರವಾದ ಇಡೀ ಕುಟುಂಬವನ್ನು ರಕ್ಷಣೆ ಮಲ್ಪಾದು ಎಂತೆಲ್ಲ ಬಡಕಲ್ಲದ ಯಜಮಾನನ ಜಾಗೆ ಜಾಗೆಯನ್ನು ಮಾತ ತುಂಬುದಿ ಒಂದು ಕಲ್ತಿನ ಪ್ರಾರ್ಥನೆಯನ್ನು ಉಲ್ಲಂಘನೆ ಮಲ್ಪಂದ ಎಂತೆಲ್ಲ ಕಟ್ಟಿನ ಮಾನವ. ಆ ಏಕಕಾರ ಬರುವ ಪ್ರಾರ್ಥನೆ ಉಲ್ಲಂಘನೆ ಅದೇ ಪ್ರಕಾರವಾದ ಒರುವಾರು ಗಗ್ಗರಕ್ಕಿನ ಉತ್ತರ ಗಂಡ ಜನಕುಲಕ್ಕೆ ಸದುತ್ತರನು ಮನ್ಪಾದು ಇದೇ ಪ್ರಕಾರ ಇತ್ತರ ಪ್ರಕಾರವಾದ ವಿಶ್ವರೂಪ ಬರ್ತಿರು ಕೊಡ್ತಾ ಅರಿಗೂಟ ಇತ್ತ ಸಿರಿಕೂಟ ಸಿಂಗಾರ ಅಂಗಚ್ಚು ದಾತಗಳನ್ನು ತಂದು ರುಂಡದ ಮುತ್ತು ರುಂಡೊರಿಯದೊಂದು ತಗೆ ತಂಗಡಿ ಪಂಚ ಚಿತ್ರ ಭಾವನಿಂದ ಒಂದು ರಾಜ್ಯ ಕಲಾಕ ಬರ್ತಿರ ಕೊಟ್ಟು ಜೋಡಿ ಚಿತ್ರ ಜೋಡಿಗಳು ಅನೇಕ ತರದ ಹೆಚ್ಚು ಕಡಿಮೆ ಹೇರ್ ಮೇಲೆ ದಿಶಗಳಿಗೆ ತಂದ ವಿಷ್ಣು ಹನುಮೈನ ಗರುಡಬಾಯಿ ಕೊಟ್ಟು ಆಳನ್ನು ಎದ್ದಿರು ಒತ್ತೊಂದು ಗ್ರಾಮ ಮನಸ್ಥರ ನಮ್ಮಿನ ಕುಟುಂಬ ಮಲ್ತಿರ ಪ್ರಾರ್ಥನೆ ಉಲ್ಲಂಘನೆ ಮಲ್ಪಂದೆ ಎಂಕಲ್ ಕಚ್ಚಿನ ಮಾನ ವೆಚ್ಚಿನ ಪದ್ಮಾದಿಗಳ ಪರಿಪೂರ್ಣ ಬರೋಡು. ನಂಬಿಕರ್ತವರೇ, ಅತಿ ಸಂತೋಷದ ಪೂರ್ತಿಯನ್ನು. ಆಹಾ, ವೈಭವನೆ ವೈಭವನೆ ವೈಭವನೆ. ಭಾಗ್ಯಲ ನಂಬಿ ಸಂಸಾರ ಎಡಬಾರದು ಕೂಡ ಒಂದೇ ಅಧಿಕಾರದ ಅಂಚಡು ಅಧಿಕಾರದ ಸೇವೆ ಸೇವೆ ಅಂತಾರೆ. ದೇವರಿಗಾಗ್ತೀನಿ ಯಾರು ಕೊಡಿ ರಥೋತ್ಸವದ ಬಗ್ಗೆ ಎಕ್ಕಡಿಗೆ ದೀಪಿಂದಿರ ತಕ್ಕ ಬಾಳ ಲೆಕ್ಕೋಣ ಆ ಯಾದೀರ ಅಂಗಶುದ್ಧ ಆಭರಣ ಧರಿಸೊಂದು ಆಳುತ್ತ ಮಾಯ ನಿಮಿತ್ತ ಆವೇಶ ಆದ ಬರ್ತಂದೆ. ದೇವರಿಗೆ ರಥದ ಅಮೃತದ ಕಲಸ, ಭೂಲೋಕದ ಇಂಕು ಮನ್ನವತ್ಕಾರದ ಕಲಸ ಚೆನ್ನ ಕಂಡ್ರಲ್ಲರ ಚೆನ್ನ ಚೆನ್ನ ನಂಬಿ ಸಂಸಾರ ಬರ ಮೂರ್ತ ಮತ್ತಂದ್ರೆ ಏರಿ ಪಡಿತಾರ ಮತ್ತಿ ಮೋರೌಡ ಪಿಚ್ಚಿನ ಸಮಯ ಸಂದರ್ಭ ವಿಷಾಮೃತ ಭಿನ್ನ ಬಣ್ಣ ಜಯಾಪಜಯದ ಪಾದಕಾಲ ಒದಗಿದು ಬರುಗೇನ. ಓ. ಧರ್ಮಸ್ಥಳದಲ್ಲಿ ಹಲವಾರು ಜಾಗೃತಿ ದೀಪಗಳ ಪ್ರಕಾರವಾದ ದೇವಿ ಬಲಾಪರಿಸಿದ ಯಾವ ಪಟ್ಟು ಮತ್ತು ನೆಲೆಗೊಂಡು ಆಸಕ್ತಿ ದೇವೋತ್ಸವ ದೇವರಿಗೆ ಕುಡಿಯಲು ರಥೋತ್ಸವ ನಡೆಸುತ್ತಾರೆ. ಆ ದೇವೋತ್ಸವದಲ್ಲಿ ಇದಕ್ಕೆ ಕಷ್ಟ ಕಟ್ಟದ ಪ್ರಕಾರವಾದ ಕಟ್ಟದ ನರ್ತರಿಗೆ ಕೂಡ ರಾಜ್ಯದ ಕಲಕು ಮತ್ತು ಕಲಿಗೆಯಿಂದ ಕಲಿಗೆ ಮುಗಿಯುವ ಬಲಾಪರಿಸಿ ಹಾಲಿನ ಅತಿಥಿಯಲ್ಲಿ ಉಳಿತೊಂದು ಅಮೃತದ ಕಲಸಿನ ಮೋರನ್ನು ಉಳಿತೊಂದು ಇದೇ ಪ್ರಕಾರವಾದ ಬಿತ್ತುಗಾಟಿನ ಕಟ್ಟೆಯನ್ನು ಪೊರ್ಲು. ಯವನಗೂ ಬಾಡಾದ ಕೇಳ ಪರಮಾತ್ಮ ಬಂಜೋಳಿ ವಿಷ ಅಮೃತ ಚಿನ್ನ ಬಣ್ಣ ಜಯ ಅಪಜಯ ಮಂಡಿಸಿದ ವಿಚಾರ ಅಂಚಿತ್ತಿನ ವಿಚಾರಗಳು ಮಾತ್ರ ಇತ್ತನೆನ್ನಾಡ ಗ್ರಾಮುಡು ಜಲತೂತನೆ ಅಂಚಿತನ ಮಾರುದ್ರಡೆ ಮಾಗರ ಪತ್ರ ಭೂಮಿದ ಅಧಿಕಾರದ ಭೂಮುಖೆ ಮೋರೆ ಉಡುಪತಿಯ ಮೋರೆ ಉಡುಪತಿ ಉನಗ ತ್ರಿನೇತ್ರಧಾರಿಗೆ ಸರಿಸ ಮಾಡಿಸಿದ ಸ್ವಾಮಿಗ ಭೂಮಿಗ ಗ್ರಾಮದ ಅವಡೆ ತಿನ್ನಲ ಬೇರೆ ಓ. ಸರಿ. ಕಿಶೋರ್ ರೆಡ್ಡಿ ಗಂಧೇರಿ ಉಂಡದ ಮಿತ್ತುದುಂಡ ಏರೋ ಮತ್ತಿಂಚಿನ ಸಮಯ ಸಂದರ್ಭ ಅಪಂಡ ಯುಗ ಯುಗಟೆ ಬಗೆ ಬಗೆ ತಾವತಾರನು ಪಾಲಂದು ಬತ್ತೆ ಎಂತ ಈ ಪೊರ್ತುಡು ಏರುದುಂಡ ಜಾವೇರ ಅಪ್ಪನ ದಿಕ್ಕುವ ಏರುದುಂಡ ಜಾವೇರ ಏರುದುಂಡ ಏರುದುಂಡ. ಸಂತೋಷದ ಪುಟ್ಟು ಸಮಾರಂಭದ ಅಡಿಗೆ ಅನಾದಿವಾದ ಕಟ್ಟಿಯನ್ನು ಪೂರ್ವಕಾಲದ ದೇವಸ್ಥಾನ ಅಡಿಗೆ ವಿಷ್ಣುಸ್ವಾಮಿನ ಕಟಕ್ಷ ಆಧಾರ. ಈ ಮೂರ್ತ ಗಡಿಯನ್ನು ಸ್ವೀಕಾರ ಗಣಪತಿ ಕುಲೂರು ಮುಖಾಮುಖಿ ಮಾನಿಕತೆ ಮಾತಾಡಿದ ಧರ್ಮದ ಅವರು ಆವರಣ ಅತಿ ಸಂತೋಷದ ಪುತ್ರಿಯನ್ನ ಅತಿ ವಯಮಾದ ದಿನ ಯುಗ ಯುಗಟ್ಟೆ ಬಗೆ ಬಗೆ ತಾವತಾರನು ಧಾರಣೆ ಮಾಡ್ಕೊಂಡು ಮತ್ತೆ ಎನ್ನ ಹುಟ್ಟು ಕಟ್ಟು ಪಂಡ್ರೆ ಪೋಯನ್ನ ಏಳು ಇರ್ಲ ಎರ್ಮ ಬಗೆರ್ಲ ಬಣ್ಣದ ಮುಟ್ಟಾಂತೆ. ಆ ಪ್ರಕಾರವಾದ ನಾನೇ ಎನ್ನೊಂಜಿ ಆ ಒಂಜಿ ಮನತನ ಒಂಜಿ ಪ್ರಾರ್ಥಾನದ ನಾನೇ ದೇವ ಮನ ಮುಟ್ಟ ದೈವ ಎಂದು ಬಿಟ್ಟು ಬಿಟ್ಟ ಲೆಕ್ಕಾಚಾರ ಪ್ರಕಾರ ಇಡೀ ಸಂಸಾರ ಒಪ್ಪ ತಪ್ಪ ಅವತ್ತು ನಾನೇ ಆಕಾರ ಬಂದಾಗ ದೈವಗೊಂಜಿಗಿಂತ ಪೇರು ಕೊರಡು ತಿರುತಿಂಗಾರ ನೇಮದಾವನಿ ಕೊರಡು. ಕಲ್ಲೆ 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 ಪೇರ್ ಬತ್ತಾಲೆ ಪೇರ್ ಬತ್ತಾಲೆ ಸರಕ ಪೇರ್ ಕಾಣ್ರೆ ನೀ ಕಲ್ಕೊಳ್ಳಿ ಕೂತಮಾಲೆ ಕೂತಮಾಲೆ ಅವಳು ಯಾರತ್ತೆ ಅವಳು ಸರಿ ವ್ಯತ್ಯಾಸ ತಡಾಪುಡು ಒಂದು ಅಪ್ಪ ಪಾರ್ದ ಕಲೆ ಅಂದ రెండు ಮಾಲೆ ಹಾ, ಒಟ್ಟೆ ಹಾಕು. ಏನೇ? ಬೇರ್ ಬೇಕು. ಬೇರ್ ಕೊಡು. ಅರೆ ಇವಳು ತೆಗಿಜಾ? ಅಲ್ಲೇ. ಅರೆ ಇವಳು ಜನ ಬತ್ತಾಲ್ ಬತ್ತಾಲ್. ಇವ್ರು ಜವಾನಿ ರೋಜ್ ಬತ್ತಾಲ್. ಕಮಿಟಿ ಅಲ್ದಾರ ಕಮಿಟಿ ಅಧ್ಯಕ್ಷರು. ಜೀರ್ಣೋದ್ಧಾರದ ಕಮಿಟಿ, ಜೀರ್ಣೋದ್ಧಾರದ ಇದು ಬೇರೆ ನಮ್ಮ ಕಾರಕ್ಕ ಏನು ಜಡ ನಡಪೋಡೆ ಒಂದು ನಡಪ ಕೈಬೋದು. ಸರಿ, ಅವು ಏನು ಧರ್ಮ ಅಂತೀನಿ. ದೀಪ ದೀಪ ಬರೋದು ಬಲ್ಲು ಇಚ್ಚಿಡ್ಲ ನೂಕುಂಡಲ ಹೋಗ್ಕೊಂಡು ನೂಕುನ ಜನ ಬೋಡು. ಹಾ ಅಂಚ ಯಾಕಂದ್ರೆ ದೈವ ಬಂತಲ್ಲ ವೈಪುನ ರಥ ದೇವರ ಗುದ್ದುಂಡ ರಥ ಗೋಪುಜಿ ವೈಪೋಡು ಕೊಡ್ಜೋ ಕೊಡ್ಜೋ ಆರಾತಿ ಮಲ್ಪು ಐದು ವರ್ತೇಗಿ. ಆರತಿ ಕರ್ಯಮಾನಿ ಸುರುಡು ಕಟ್ಟುನ ಆರತಿ ಸುರುಡು ಮಲ್ಪುನ ಹಾ ಕರ್ಯಮಾನಿ ಕಟ್ಟುದ ಅದು ಆರತಿ ಮಲ್ಪುನ ಕೂತ ಮೆಲ್ಲ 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 ಪೂರ ಬುಟ್ಟಲೆ ಒರಿಯಾಗೋರಿ ಮುಟ್ಟನ್ನಿ ಸರಿ ಇರತ್ತಿಯೋ ಆಂಟಿ ಹೊಡ್ದೆ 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 ಒರಿಯಾಗೋರಿ ಮುಟ್ಟನ್ನಿ. ಒಂದು ಕೈ ಚೂರು ಐದು ಜನ ಸರಿ ಕುಲಾಯ್ ಕೊನಲೆ ದೀಪ ಪೇರ್ಲ ಅಡಂಜವು ಪಂಜುರ್ಲಿ ಕೊರಡು ಕೊಡಂಜವು ಚರ್ತೆ ಕೊರಡು ತುಲೆ. ಅವೆಲ್ಲ ಒಟ್ಟು ಕೊರಲಿ ಉರಿಯಾಗೋರಿ ಮುಟ್ಟು. ಈ ಅಂಗಡಿ ಪೂರ ಮೊದಲೇ ಬಂಡ್ರಲ್ಲರ ಎಡ್ಡೆ ಪುರ್ತು ಎಡ್ಡೆ ಗಳಿಗೆ ಇಲಿಕ್ ಅಮೃತ ಗಳಿಗೆ ಗಿಂಡದ പേര് ಸ್ವೀಕಾರ ಸಮಯ. ಅದೇ ಆ ಪ್ರಕಾರವಾದ ದಾನೆ ದೇವೇರು ಗುರು ಹಿರಿಯರ್ ನಗುರು ಮಾತ ನಿಗನ್ನ ಕಣ್ಣಿಗೆ ಮದೆ ಆದಿತ್ಯ ಎಂಕನ್ನ ಕಣ್ಣಿಗೆ ಮದೆ ಆವೇಳ ಸಾಧ್ಯ ಇತ್ತು. ಆ ಪ್ರಕಾರವಾದ ಇನಿಕ್ ಒಪ್ಪ ತಪ್ಪ ಒಂದು ದಾನೆ ಇನಿಕೋಡಿರು ಪನ್ಪಿಚಿತ್ರ ವಿಚಾರತ್ತು ಕೊರಡು ಪನ್ಪಿಚಿತ್ರ ಸೇವೆಯನ್ನು ಸೂಸಿ ಓಡು ಪನ್ಪಿಚಿತ್ರ ನಿರ್ಧಾರ ಏತೋ ಕಾಲೋಡು ದಿಕ್ಕಿನ ಮಲ್ತೊಂದು ದಿಕ್ಕಿನ ಒಂದು ಆ ಪ್ರಕಾರ ಸಮಯ ಸಂದರ್ಭ ಮುಹೂರ್ತ ಗಳಿಗೆ ಮಾತ್ರ ಈ ಕಾಲ ಕೂಡುದು ಬರ್ತದೆ ಹಿಂದೆ ತಪ್ಪಿ. ಅದೇ ಯೌವನ್ಯ ಪೂಜೆ ಪುರಸ್ಕಾರ ಅವರ ಶ್ರೇಷ್ಠ ವಂಚಿತನ ಮತ್ತೆ పేరు ಆಯ್ತಾ ವರ್ಣ ಎಂಚಪ್ಪುಡು ವರ್ಣ ಅದೇ ಅಂಚನೆ ಇಡೀ ಎನ್ನ ಮನಸ್ಥಾನಗೂ ನಡೀದ ಮನಸ್ಥಾನಗೂ ನಡೀತದ ಪುದಾರ್ಥ ಹೊರ್ತವೆ. ಅಂಚನೆ ಪೇರ್ದಲ ಕಚ್ಚಿನ ಜ್ಞಾನ ಕೊರ್ಲ ಪಂಜಿರ್ಲಿ ಪೇರ್ದಲ ಕಚ್ಚಿನ ಬುದ್ಧಿ ಪೇರ್ದಲ ಕಚ್ಚಿನ ಜ್ಞಾನ ಪೇರ್ದಲ ಕಚ್ಚಿನ ಬುದ್ಧಿ ಪೇರ್ದಲ ಕಚ್ಚಿನ ಮನಭಾವನೆ ಕೊರ್ಲೆ పండుగలరే పేరు పంపించిన ಒಂದು ಕ್ಷಣ ಮಾತ್ರದ పేರು. ಅದೇ ಆ పేరుದ ಸಮಯ ವ್ಯತ್ಯಾಸ ಆಣಿಂದ పేరు ಹಾಳವರಿಗೆ ಸಾಧ್ಯತೆ ಉಂಟು. ಅಪ್ಪಂಡ ಇಡೀ ಎನ್ನ ಕುಟುಂಬ ಎನನೇ పేರಿಂದ ಎನ್ನುತ್ತಾರೆ. ಅಪ್ಪಂಡ ಈ ಕುಟುಂಬನೇ ಒಂದು ಪಾತ್ರ. ಈ ಶುದ್ಧ ವಾಂಚಿತ್ರ ಪವಿತ್ರ ವಾಂಚಿತ್ರ ಶುದ್ಧ ವಾಂಚಿತ್ರ ಪಾತ್ರಡು ಈ పేరు ಹಾಳಾವೇರೆ ಸಾಧ್ಯತೆ ಉಂಟ ನನ್ನ ಖಂಡಿತ ಚಾವೇರಿಗೆ ಬಂದು ಆ ಪ್ರಕಾರವಾದ ಈ ವಿಚಾರಡು ಈ ಅಧಿಕಾರ ಏರು ಪನ್ಪಿಂಚಿದ್ರ ವಿಚಾರ ಎನ್ನ ಏಳು ಪೋದು ಎರಪ್ಪ ಕರಿನಲ್ಲ ಎಂಕು ಬಾಲೆನೆ ಈ ಬಾಲೆನೆ ಒಂಜಿ ದುಂಬಾದು ಉಂಟವೆ ಯಾನು ದಾಲ ತೆರಿಯಂದಿನ ಬಾಲೆ ಉಂಡು. ಮಾತೆಕಲ ಕೊರ್ತುಡ ಒಡೊಂದು ದುಂಬಾದೊಂತು ಅನ್ನಾಗ ಪೂರ ವಾ ಸೇವೆಲ್ಲ ಒಂಜಿ ಮಾತ ಕುಟುಂಬ ಬನ್ನಾಗ ಕೊರ್ತುಡ ಅವಡು ನೀತಿ ನಿರ್ಮಾಣ ಅವಡು ಗಲ್ಲಿಯ ಪೂರ ದೀದ್ ಈರು ದುಂಬ ಮಲ್ಪಲಿ ಆರೋಗ್ಯದ ವ್ಯತ್ಯಾಸ ಕೊಡ್ತಾರೆ. ಅವೇ ಅಪ್ಪನ ಆದಿನಾರಾಯಣ ಸ್ವಾಮಿ ಕ್ಷೀರಸಾಗರುಡು ಶೇಷಶಯನ ಮತ್ತು ನೆಂಚ ಸಂತೋಷ ತೇಲಾಡಂದೆಲ್ಲರ ಅಂಚಿನೇ ಇಡೀ ಎನ್ನ ಕುಲ ಕುಟುಂಬನು ಸಂತೋಷ ತೇಲಾಡ್ತದೆ. ಸಂತೋಷ ಗಿಂಡೆ പേರಿಗೆ ನೀರು ನೀರು ಬಂಡ್ರಲ್ಲರ ಇನಿಕ್ ಎನ್ನ ಒಡೆಯ ಸಾನ್ನಿಧ್ಯಡು ಅಮ್ಮು ಬಲ್ಲಾಜಿನ ಬೂಡುಗೆ ಸರಿಸಮಾನ ಮತ್ತೊಂದೆ ಅಪಗಂದಾಂಡ ಧರ್ಮ ನಡಪಡಿಂದ ದೇವಿರ ಬಂತಿತ್ತಿದ್ರ ವಿಚಾರ ಆ ಅಮ್ಮು ಬಲ್ಲಾಜಿನ ಜಾಗಡೆ ಧರ್ಮ ನಡಪೊಂದು ಅಣ್ಣಪ್ಪ ಕುಮಾರಿ ಪಲ್ಪ ಮತ್ತಿಂಚಿತನ ಸತ್ಯ. ಅಪ್ಪನ ಈ ಜಾಗಡ್ಲ ಇನ್ನು ಧರ್ಮದ ನಡಪಿಂಚಿತನ ಪದ್ಧತಿ ಬಂತಿತ್ತಿದ್ರ ವಿಚಾರ. రెండు ಮೂರು ಕೂರಲು ಗೊಂಡ ಉಂಡ ಹೆಚ್ಚ ಕಂದಾರ ಕೊಡತಿನ ಗೊಂಡ ಉಂಡು ಹೊಟ್ಟೆ ಮಲ್ತಿನ ನಾನು ದಾಲ ಒಂದು ಹೊಟ್ಟೆ ಮಲ್ಪಂದಿನ ಗೊಂಡ ಉಂಡು ಉದಿರ ಉದಿರ ಬಡಕೈಲ ಕಾಚಿಕೊಂಡಿರಾ ನಮ್ಮ ಪೊದ್ದೇರಿ ಮುಖ್ಯವಾಗಿ ನನ್ನ ಪಕ್ಕ ನಿಮಗೆ ಕೊರ್ಲೆ ನನ್ನ ಕೊರ್ಲೆ ಏರೇನು ಕೊಟ್ಟು ಸರಿ. గురించిస్తున్న తన తప్పును సంతోష శ్రీరాముడు సీతారామను తన తప్పుడు కాలి కుటుంబం కొరకు. ఓ. ಕೈಕ್ ನೀರು. ಅವು ಒಂಜಿ ಪ್ರಸಾದ ಪೂರ ಒಟ್ಟು ಗುಂಡುಲ ಏತ್ ದೀತದವು ಪ್ರಸಾದ ಮಾತೆರೆಗ್ಲ ಒಂಜಿ ಅನೇಟು ಪೂರೋಡು ಅಣೆಟ್ ಪಾಡೋಡು ಬೊಕ್ಕ ಕೋನಾಗ ಅವು ಈಚಿನ ಪ್ರಸಾದ ಉರಿಯರ್ ಒಂಜಿ ನೀರು ಕೊನೊಲಿ ಬೊಕ್ಕ ಕೊರ್ಲಿ. ಆ, ಪೂರ ಒಟ್ಟಿಗೆ ಒಟ್ಟಿಗೆ ರಾಶಿ. ಆ, ಏಳು. ತಾರಕ್ಕ ತಾರಕ್ಕ ಅವ್ರುಂಟು. ಬೋಲೆ. ಮುಟ್ಟುದಂತಲೇ. ಒಂದು ನಿಮಿಷ, ಆ ಪ್ರಾಯದವರು. ಬೆಲೆ ಬೆಲೆ ಕಿಟ್ಟಕ್ಕೆ ಬೆಲೆ. ಚೂರರೆ ತಾದಿ ಬಿಡ್ಲಿ, ತುಂಬರೆ ತಾದಿ ಬಿಡ್ಲಿ. ನಮ್ಮ ಹಿರಿಯ ಆವಡೆ. ಅಂಡ ಬಾರಿ ಹಿರಿಯದು ಎರಡು ದುಂಬುದಿ ಒಂದಿಲ್ಲ ಕಲ್ಲ ಸಣ್ಣ ತೋರಿಕೇಡು ಬಡಕಲ್ಲದ ಒಂಜಿ ಉಚಿನಾರೆಯನ್ನು ದುಂಬುದಿ ಒಂದು ಮಾತ ಬರಂದೊಂಜಿ ನೋಡ್ಲಿ ಒಂಜಿ ಅಡ್ವಾನ್ಸ್ ಅಂತ ಒಂಜಿ ದುಂಬುದ ಕಾಲದ ಗೊತ್ತಿನ ಅವು ಮಾತ ಅಕಲೆ ಮಾತ ಏರಿಯರಿಗೆ ಇಂಚಿ ಇಂಚಿನ ಸಂದಾಯ ತಗೊಂಡ್ರಂಡ ಆ ಯಜಮಾನ ಪಂದ್ಯ ಲೆಕ್ಕ ಮಂತೊಂದಿಲ್ಲ. ಅರೇನು ಮಾಚರ್ನ ಪುಗಾರು ಮೊಕಲ್ನ ಪ್ರತಿನಿಧಿಯ ದುಂಬುಬೋದು ಒಂದು ಬಂದರೆ ಯಾರ್ಲದ್ದೇಡ ಅದ ಅಜ್ಜ ಮಾತ ಈ ಕುಟುಂಬ ಇಂಚ ರಕ್ಷಣೆ ಮಾಡ್ಕೊ ಅರೇಗಿಲ್ಲ ಇದಮುಟ್ಟ ಪ್ರಯತ್ನ ಮಲ್ದೇರು ಕೈಕಾರು ಬಚ್ಚಲು ಉಪ್ಪರೆಯವು ವ್ಯತ್ಯಾಸ ಉಪ್ಪರೆಯವು ಒಂದು ಆರ್ನ.